ಪ್ರದೀಪ ನಾನೇ ಬನ್ನಗನೆ ತಲ್ವಾರ್ ಬರ್ತಾ ಇದ್ದೀನಿ. ಪ್ರದೀಪ ನಾನೇ ಬನ್ನಗನೆ ಪೂರ ತಲ್ವಾರ್ ಬರ್ತಾ ಇದ್ದೀನಿ. ಪೆಟ್ಟ ನಿನ್ನ ಪೆಟ್ಟಯ ಬರ್ಸೆಂಚುಂಡು ಬರ್ಸ ಬರ ಎಂಚುಂಡು ಪಿಲಿಯತೆ ಪೋಡಿಗೆ ಹಾಕ್ ಈ ಐಕ್ ಪಿಲಿಕ್ ಪೋಡಿಗೆ ತಲ್ವಾರ ಆತನ ಪಿಲಿ ಪೋಡಿಡ ಹಾಂ पिली तलवार पोड़ी जाओ गोतना कंट मुट्टा पानी ये क्या पानी है इधर कंकनाडी में एक घर पलटी है एक मार लिए ये प्रादी लाइक हो रिया सेफ्टी आ तलवार बीच वंदे वेदिनिया अरिसे लाइव लाइव उंडा लाइव उड़दीताना वर्ष इज्जेगे वर्षना पिदेवर रैप जेनेटे ಎಂಗ್ಳು ಚಳಿ ಬತ್ತು ಹೋತುನಿಯ ಒಂಜಿ ದಿನಟೆ ಮುರನೆ ಮುರ ಬರ್ಸೆಜ್ಜಿ ಮರ್ಲು ಕಟ್ಟೋದಿತ್ತ ಇತ್ತೆ ಬರ್ಸಡ್ ಪಿದೆ ಬರಬಜಿ ಬತ್ತೇರು ಚಿರತೆ ಚಿರತೆ ಬತ್ತನಾರಿಗೆ ಅವ ಎಡ್ಡಾನು ಚಿರತೆ ಬತ್ತನ ಲೈವ್ ಉಂಡು ಇಪ್ಪಡು 12 ಗಂಟೆ ಮುಟ ಅವು ಇತ್ತದಾದು ಗೊತ್ತುನ ಜನಕ್ಕೆಲ್ಲ ಮಸ್ತ್ ಕಮ್ಮಿ ಆತ ಬರ್ಸ ಕೊಟ್ಟವಾರ ಜೈದೇರಿಯ ಬಕ ಕೆಲವರಿನಿಲ್ಲಾಡು ನೆಟ್ವರ್ಕ್ ಇಜ್ಜಾತ ಅಂಚ చలి పట్టుదు పోతుండు మారే సావు సిమ అందియ కర్మ అసి ఇది చిరత పత్తదేరు ఎడ్డాండి చిరత పత్తున యానత్త మారావు పజ్జు ఏ పజ్జు చిరత పత్తరు పోతాలా ಮೋಹಿನಿ ಹಾಯಕ್ಕ ಎಂಚ ಉಳ್ಳರು ವನಸಾಂಡಿ ದಾದೆ ಕಜ್ಜಿಪು ಬರ್ಸ ಎಂಚ ಉಂಡು ಇರ್ನ ಊರುಡು ಓ ದೇವರಿ ಪೂರ ಇರು ವರಾನಿಕೆ ಇಂಡರು ಅಂಚತೆ ಯಾನಿರಿಗೆ ವರಾನೆ ಪನ್ಪೆ ಯಾನು ಹುಷಾರುಲ್ಲ ಒನ್ನ ಸಾತಿಜಿ ತೆತ್ತಿ ಕಜ್ಜಿಪ್ ಮಂತಿದ್ ಬತ್ತಿನ ಆತಿದೆ ಬರ್ಸ ಅಂತೂ ಮೂಲು ಕಂಡಪಟ್ಟೆ ಬರ್ಸ ಜಲ್ಲಿಕೆ ಬರ್ಸಾಯೆ ನೆಕ್ಸ್ಟ್ ಏರೆಲ್ಲ ಪತ್ತು ಬೇರ್ದೂಲೆ ನಿಶಾಂತ್ ನಮಸ್ತೆ ಭಾರತ್ಯಕ್ಕ ಹರ್ಷಿತಾ ನಮಸ್ತೆ ಹಾಯ್ ವನಸಾಂಡ್ ಆತಿಜಿ ಹನುಮಂತಜಿ ಅಂತ ಎತ್ತಿದ ಕಚ್ ಮಂತಿದ್ ಬತ್ತಿನ ಆತ್ರೆ ನಮಸ್ತೆ ವನಿತಾ ಸಿಸ್ಟರ್ ಹಾಯ್ ನಿಶಾಂತ್ ಜೋರುಂಡ ಬರ್ಸ ಇಂಚು ಬರ್ಸಯ ಬಾಂಬೆಡ್ ಬರ್ಸಾಗೆ ಹಾ ವನಿತಾಕ ಬಾಂಬೆಡ್ ಬರ್ಸಾಗೆ ಅಲ್ಲಿ ಬರ್ಸಜ್ಜಿಂದ ಬನ್ಪ ತೆತ್ತಿ ಒಯ್ತಾ ಕೋರಿದನ ಅತ್ತತ್ತ ಆನೆದ ಆನೆ ರಡ್ಡ ತೆತ್ತಿ ದೀತೀನಿ ಆನೆ ಮೂಲ ಕಾಡಿಡು ಅವೇನ್ಕಂತ ಮಂತಿರಿ ಎತ್ತು ಶೋಕಾಪನ್ ಗೊತ್ತನ ಈ ತೂತಾನೆ ತೆತ್ತಿದ ಆನೆದ ತೆತ್ತಿ ತೂತಾನೆ ತೆತ್ತಿದ ಆನೆಗೆ ನಾಳೆದಾನೆ ಅಡ್ಡ ಕನ್ನೋಡು ಕಂಡೋಡು ಮತ್ತ ಕಪ್ಪೆ ಬೊಬ್ಬದಿಲ್ಲ ಆಯ್ಕೆ ಮರಳು ಇತ್ತೆ ಬರ್ಸೋಂಡು ಜೋರು ಬರ್ಸೋಂಡು ಊಟ ಆಯ್ತಾ ಹರ್ಷಿತಾ ವನಿತಾ ಸಿಸ್ಟರ್ ಹರ್ಷಿತಂದು ವನಿತಂದು ಊಟ ಆಯ್ತಾ ಅಂತೇಳಿ ನಿಶಾಂತ್ ಕೇಳ್ತಿದ್ದಾರೆ ಪಾಪ ನಿನ್ನೆ ನಾ ಕರ್ದು ಹೋಗಿದ್ದಾನೆ ಮಾರ್ರೆ ಅವನು ಇದ್ದಾನೆ ಗೊದ್ದೆ ಬಾತಿರು ಚಳಿ ಆತ ಮಾರೆ ನಾಳ ಇಲ್ಲ ಮರ ಕಟ್ಟದನೆ ಅನ್ನ ನಾಳ ಇಲ್ಲ ದಪ್ಪ ಕಟ್ಟದ ದದ್ದ ಹಾಕೊಂಡು ನಿಶಾಂತ್ ಚಳಿಗೆ ನಾಳ ಇಲ್ಲ ಅಡ್ಡ ಉರುಜಿ ಮರ ಕಟ್ಟ ಹೋಗ್ತಾನೆ ಪಾತ್ಯಾರ ನಾಳೆ ಬಂದು ಜನ ಅತ್ತಿಯ ಅರ್ಸಿ ಎಕಡೆ ಮಲ್ಲ ಮೇಘನ ಲೈವ್ ಪೋತಿರ ಇಟ್ಲ ಹಾಯ್ ಬರ್ಪುನಿ ಅನ್ನ ಮೇಘ ವಿಘ್ನೇಶ್ ಬಂದು ಬರ್ಪಿ ಹಾಯಲ್ಲ ಆಲ್ಡ ಬತ್ತು ಕೇಳೊಂದಿಲ್ಲ ನಿನ್ನ ಹೊಟ್ಟೆಗೆ ನಾನು ಮುತ್ತು ಕೊಡ್ಬೇಕಂದು ಯಾನಾಯಂತ ನೆರ್ದು ñಕ್ಕ ದೊಂಗುದಿಯೇ ಮೋಲು ಓದೊಂದಿಲ್ಲ ಅಲ್ಲ ಎಂತ ಹೊಟ್ಟೆಗೆ ಮುತ್ತು ಬೊಕ ಗೊತ್ತನ್ವೆ ವಾರ ನಿನ್ನ ಅಮ್ಮನಿಗೆ ಕೊಡು ಆರು ನಾನು ಲೈವ್ ಉಳ್ಳೇರ ಅಂದು ಅಸಿ ಇತ್ತೆ ನೀಯರ ಪೋಪೇರು ಬಸ್ಸ ಕೊನರ ಬತ್ತೀನಿ ಬೈರಸ್ ಕೊನರ ಬತ್ತೀನಿಗೆ ಇತ್ತೆ ಓಡಿಗೆ ಚೌಲಿ ನೀರು ಬೆಚ್ಚ ನೀರಾ ಅರ್ಷಿ ಚೌಲಿ ನೀರ ಬೆಚ್ಚ ನೀರಾ ಊಟ ಎಲ್ಲ ಇಲ್ಲ ನಿಂದು ಆಯ್ತಾ ವನಿತಾ ಈ ಆಯ್ತು ಇತ್ತಾನ ಅರುಳ್ಳೇರ ಅಜ್ಜಿ ಆಯ್ತು ಬೆಚ್ಚ ನೀರಾ ದಾದಾ ನಿಕ್ಲಿಗೆ ಮಂಡೇಡ್ ಬೆಚ್ಚ ನೀರು ಕಾಯಿ ಪುನಃ ಗೀಜರ
మన్నెడుగా అయిపోయినా సోలార్ ఉండా గీజర్ ఉన్నాయి పాడుజ గీజర్ కరెంటు పోపుండు గురికేడు ಗುರ್ಕೆ ತಂಚದಕ್ಲೆ ಮತ್ತೆ ಎಡ್ಡೆಯ ಇಲ್ಲಿ ಕಟ್ಟನಗನೆ ಗುರ್ಕೆ ದೀದು ಪಿದಾಡು ಕನಕ ದೀದು ತೂಪಾಡ್ದಿಲ್ಲ ಕೊಪ್ಪುನ್ ಸೋಲರ್ ಓಡಿ ఇంకేంటి దించి బర్స సోలార్ అయితే బెచ్చాపుజి ఉండా సోలార్లా కరెంట్ ద వైర్ పాడు రప్ప బెచ్చాపును ಅಂದ ಯಾನ್ ಇನ್ಸ್ಟಾಡ್ ಮಾತ್ರ ತಗೊಂದಿಲ್ಲ ಕರೆಂಟ್ ವೈರ್ ಬಾರ್ದು ಮೀಪುನ ಖಾಲಿ ನನ್ನ ದಾಲೆಜ್ಜಿ ಪಂಡದ ಎಂಕು ನೆನಪಿಜ್ಜಂದ ಕೈ ಮೀ ಪಾಡಿ ಆಯ ಕರೆಂಟ್ ಪೋದಾಯ ಕೊರಂಟ್ ಆಪೆ ಇಪ್ಪ ಕರೆಂಟ್ ಆಗದಾಯ ಕೊರಂಟ್ ಆಪೆ ಮಾತೆ ವಿಷಯ ಬಕದಾದ ವಿಷಯಪ್ಪ ಈ ಪಾರ್ದು ಮೀಲ ಪ್ರತಿ ಫಸ್ಟ್ ಈ ಪಾರ್ದು ಮೀದು ಬಕ್ಕ ಒರಿದ ಎಂಗ್ಳು ಈ ಬಕ್ಕ ಬತ್ತ ಮೆಸೇಜ್ ಬಂತಾಡ ಎಂಗ್ಳು ಪಾಡುವರ ಸುರುಡು ಪಾಡು మొక్కలు లేరియా ప్రజ్జుల అచ్చుల నోటిఫికేషన్ పోతిజా దానే ತಾನೇ ಹರ್ಷಿ ಜನ ಭಾರಿ ಕಮ್ಮಿ ಇತ್ತ ಜನ ರಪ್ಪ ಬರ್ಪೇರು ಬರ್ಸಾಗ ಜೈದಿನಿಯ ಪೂರ ಪೂರ ಬರ್ಸಾಗ ಜೈದಿನ ಅಂದ ಪಾಜಬಾರ್ದು ಎಂಚಿನ ಈ ನಮ್ಮನೆ ಜಪ್ಪುನು ಅಯ್ಯೋ ಮಲಗಬೇಡಿ ಮಾರ್ರೆ ಬನ್ನಿ ಮಲಗಬೇಡಿ ಯಾನ್ ಚಪ್ಪೆ ಬೀಬಿನಿ ಎಂಕುಲ್ಲಪ್ಪ ಚಪ್ಪೆನೆ ಗಡಿ ಗಡಿ ಲೈವ್ ಮಲ್ಪಿರಾರು ಅಂದು ಬರ್ಸಾಗ ಬರ್ಪುಜಿ ಸೋಲಾರ್ ತಿಕ್ಕುಜಿ ಅಂದು ಸೊಲ್ಮೇಲು ಸೊಲ್ಮೇಲು ಮೊಹಮ್ಮದ್ ಅక్కడ ರೆಡ್ ಜನ ಬಾಜನದ ಕೆರೆ ಹೋತೇರು ಅಡ್ಡಬುರಿಯೇ ಮೆಲ್ಲ ಮೆಲ್ಲ ಲಕೊಲ್ಲೆವೇ ಬಿಲ್ ಕೊರಿಯರಾ ಎಡ್ಡನ್ ಲಕೊನ್ನೆ ಅಡೆ ಲೈವ್ ಪೋದಿತ್ತಾರು ಮೇರ್ಲ ಬೈದೇರು ಮಾರ ಪಾಪ ಮಹಮ್ಮದ್ ಅಲ್ತಪ್ಪಲ ಒಂಜಿ ಪಂಡಿನೆ ಕೊಂಜಿ ಅರ್ನ ಲೈವ್ ಒಂಜಿ ಪೋತೆರು ಮಾತೆರ್ಲ ಅರೆಗ್ ಬೇತೆಕಲ ಲೈವ್ ಪೋಪಿನ ಮಾತ ಗೊತ್ತಿಜ್ಜಿ ಅಂಚ ಯಾರು ಗಡಿ ಗಡಿ ಲೈವ್ ಪೋಪಿನಿ ಅಲಿಯಂಕ ಎವಡೆ ಅಲಿಯಂಕ ದಿಕ್ಕಿಲ್ರ ಮೂಲೆಯಲ್ಲಿ ತೆಚ್ಚಿರ್ಲ ದಿಕ್ಕಿಲ್ಡೋ ಮೂಲೆಯಲ್ಲಿ ತೆಚ್ಚಿರು ಚಳಿಯಲ್ಲಿ ಮಳೆಯಲ್ಲಿ അങ്ങനെ ಕೋಂಟಲ್ ತೆಚ್ಚಿರು ಅಲ್ಲ ಅತ್ಯ ಅಂದ ಹೌದಾಯ ಗಂಚ ಅರ್ಧ ಗಂಟೆ ಬರ್ಪೇರು ಐಕಾರು ಒಂಜೇ ಸರ್ತಿ ಒಂಜ ಟೈಮ್ ಇದು ಎಡ್ಡೆ ಎಂದು ಮನ್ಪೊಡು ಲೈವ್ ಮನ್ಪೊಡು ವಾಚ್ ಅವ್ರು ಕೌಂಟ್ ಆಪುಂಡ ಹರ್ಷಿ ನೂತ ಚಿಲ್ಲರೆ ಅಂತ ತೂಪೇರ್ನ ಲೈವ್ನು ಅವಳು ದಿಕ್ಕೆಲ್ದೆ ಎದುರುಗುಳ್ಳ ಬೆಚ್ಚ ಆಪುಡಿಯ ಪ್ರದೀಪ್ ದಿಕ್ಕೆಲ್ದೆ ಎದುರು ಆಜಿರ್ದಿಂಡ ಅವಂತ ಬೆಚ್ಚ ಆಪುಡು ಯಾನ್ ಪೂರ ಗ್ಯಾಸ್ ಮಾತ ಬೆಚ್ಚಾನ್ಪುನು ಅರೆ ಗೊತ್ತು ಅಪ್ಪುಜಿ ಅಂದ್ ಆವ ಎಂಚ ಕೌಂಟ್ ಆಪುಂಡು ಹೆಂಗೆ ಅರ್ಥ ಅಪ್ಪುಜಿ ದಾಲ ಪ್ರಾಬ್ಲಮ್ ಇಜ್ಜ ಅಂಚ ಮತ್ತೆ ಗಂಟೆ ಬಿಡ್ದು ರೈ ಒಂದು ಅರ್ಧ ಗಂಟೆಗೆ ಒಂಚ ಲವ್ ಮಂತಡ ದಾಲ ಇಜ್ಜ ಅದನ್ನ ವ್ಯೂಸ್ ಲ್ಯಾಕ್ ಮುಟ ಉಂಡು ಎನ್ನ ಅಂದಾಜಿ ಆರು ಫೋನರ್ಕು ಕೈ ತಗಲೇರು ಫೋನು ಆತದು ಓರ ಆಫ್ ಮನ ಆತದ ಐತೆ ದೇವರಾಜದು ಒರ ಸಾಂಡೆ ಇಜ್ಜಿಯೇ ತೆತ್ತಿದ ಗಜ್ಪಂತಿದ್ದು ಬೈದಯಾನು ಬೈ ಒಂಜಿ ಗಂಟೆ ಮಲ್ಪೊಡು ಮಿನಿಮಮ್ ಇತ್ತೆ ಒಂಜಿ ಹೆಂಗೆ ಪಾತೆರ ಸ್ಟಾರ್ಟ್ ಆದಾರು ಒಂಜಿ ಗಂಟೆ ಮನ್ಪೇರತ ಒಂಜಿ ಗಂಟೆ ಮುಟ್ಟ ಮನ್ಪೇರು ಮುಲ್ಪ ತೂನ ಗಂಚುಂಡು ಹಾಯ್ ದೇರು ಅರೋಡ ಕೇನು ಹೊಡಿಯೋರು ಲೈ ಹೊಡಿಯೋರು ವಾಚ ಅವರು ಮುಟ್ಟ ಏತ್ ಮುಟ್ಟ ಆತನು ಒಂದು ಮೊಹಮ್ಮದ್ ಉಲ್ಲೆ ದೇವಪ್ರಸಾದ್ ದಾನೆ ಬರ್ಸ ಕೊಡ್ಲು ಪೋಯರ ಜೇರೆಗೆ ಬರ್ಸಡಿ ಇಲ್ಲಡೆ ಬರ್ಸದ ಚಿತ್ರ ಬಿಡ್ಪವರ ಅಂದ ಕೋಡೆ ಮಣ್ಣು ಬತ್ತು ಲೆತ್ತಿನ ಪೋಯಿನ ಮಾರ ಯಾನಿ ಎಂಚಿನ ಎನ್ನು ಪಾಪ ಆರು ಕೇಂದ್ರಿ ಪೋಯಿರು ಮಾರ ಬೆಚ್ಚಾಂಡ ದಾದನ ಅರ್ಶಿನ ಕಾಂಡೆ ಲಕ್ಕದಾಗ ಲೈವ್ ಇಪ್ಪುಡು ಅಂದ್ ಬಜರ್ ಲಕ್ಕನಾಗ ನಾಲ್ನೇ ತಿಕ್ಕುಡು ಮಾರ
ಆ ಲಕ್ಕ ದೀಪಿನ ನಂದು ಬರ್ಸ ಉಂಡಿಯೇ ನಿಕನ್ನವಲು ಎಬ ಎಂಚಿನಿ ಬರ್ಸಾಡ್ ಮುಲ್ಪ ಚಳಿ ಬರ್ತದ ಮುಲು ನುಂಗಿಲ್ದ ಕನಕಲ ಖಾತ ಹೆಂಗಲು ನುಂಗಿಲ್ದ ಕನಕಲ ಖಾತನು ಎಂಚಿನ ಅವಸ್ಥೆ ಈ ಥರ ಏನೋ ಕುಂಟೆ ನಂಗುದು ಜೂಲೈ ಉಂಡಿ ಅರ್ಧ ವಾಷಿಂಗ್ ಮಿಷಿನ್ ಅರ್ಧ ಇದ್ದೆ ಬರ್ಸಾಗ ಎಂಗುಲು ಜಪ್ಪು ನಮ್ಮ ಬೆಡ್ರೂಮ್ಡು ಫ್ಯಾನ್ ಪಾಡುವತ್ತೆ ಅಪ್ಪ ಗೊತ್ತ ಕುರ್ಸುರು ಉಡುಪ ದೀಪಿನ ತರದ್ ಮಿತ್ತು ಬಕ್ಕಪಿದೆ ಕಡಪನು ನನ್ನ ತೆಲ್ಲ ಮೀನು ದೊಂಬಕಾಯಿನ ಪೂರ ಕಾರದ ಮಿತ್ತು ಪಾರದವರಾಗ ದಕ್ಕದ ಉಡುಪಿದೆ ಹೆಂಚಿ ಓಕೆ ಎಂಚು ವಾನ ಮುಂದೆ ಬರ್ಸ ಮಾರ ಅದು ಮರೆಯಲ್ಲ ಬರ್ಸ ಬರುಡು ಮಾರ ಬರ್ಸ ಬತ್ತಿಚ್ಚು ನಾವಂದು ಮರೆಯಲಾಡು ಇಳಿಚೇರಿ ಇಳಿದಾದ್ರೆ ಏನಿಲ್ಲ ಬೇಜೇರಿ ಮಾರ್ರೆ ದಾದಂದು ಗೊತ್ತಿಜ್ಜಿ ಇದಕ್ಕೆ ಬರ್ಸ ಬುರ್ಚಿ ಬರ್ಸ ಬೋರ್ಡ್ ಮಾರೆ ಇಲ್ಲ ಒಕ್ಕನೂರು ಬರ್ತೀನಿ ಹಾಯ್ ಎಂಚ ಇಜ್ಜು ಒಕ್ಕನೂರು ಇದಕ್ಕೆ ಬರ್ಸ ಬುರ್ಚಿ ಹೆಂಗೆ ಬೋಡಪ್ಪ ಬರ್ಸ ಹಾಯ್ ಗಂಗಾಧರ ಹಾಯ್ ಲೈಕ್ ಏ ಮನು ಕೋಡೆ ಬೇಜಾರು ಮನ್ ಪುರ್ಚಾವೆ ಪಂಡ ಯಾನೊಂಚೂರು ಪಾತೆರಂದಿತ್ತೆ ಇಲ್ಲ ದನಿ ಬತ್ತಿತ್ತೇರದೆ ನಂಚ ಪಾತೆರ್ನಾಗ ಹಿಂಗೆ ಲೈವ್ನ ಆಫ್ ಮಂತ್ ಇದಿತ್ತೆ ಬೇಜಾರು ಮನ್ ಪುರ್ಚೇರ್ಲವೆ ಮರೆಯಲಾಗ ಕರ್ನಾಕ ಅಂದು ಉಲ್ಲ ಉಪ್ಪುಲೆ ಲಿಂಕ್ ಕಡಪಲೆ ಯಾನ್ ಬರ್ಪೆಲ್ಲ ಇವು ಯಾನು ಟುಗೆದರ್ ಮಂತೊಂದಿಜ್ಜಿ ಓ ಗೋಂಕುರ್ ಕಪ್ಪೆ ದೀಪು ಟುಗೆದರ್ ಯಾನ್ ಮಂತೊಂದಿಜ್ಜಿ ಟುಗೆದರ್ ಮನ್ಪನಾಗ ಒಂಜ ಚೂರು ಎಲ್ಲ ಮುಸುನ್ ತೋಚ್ ಫೋನ್ ಬಲಿಪುನು ನಿನ್ನ ನಮ್ಮದು ಟುಗೆದರ್ ಮನ್ಪೋಡು ಎಂಕ ಅಪ್ಪಜಿ ಈ ಮನ್ಪು ಎಂಬರ್ಪೆ ಇಜ್ಜಿ ಹಾಲು ಬಂಡ ಒಂತೆ ಬಿಸಿ ಇಲ್ಲ ಲಂಚ ಬೈಜಾಲ್ ಶೋಭಾ ಒಂಚೂರು ಬಿಸಿ ಅಲ್ಲಂತೆ ಶಾಲೆದ ಹೊಸತ್ತು ಜಾಯಿನ್ ಆಯ್ನಿ ಅಂಚ ಬಿಸಿ ಇಲ್ಲ ಅಲ್ಲಿಗೆಲ್ಲ ಅಂತ ಎಕ್ಸಾಮ್ದ ನೆಟ್ಟು ಗಂಗಾಧರ ಒಂಜಿ ಲೈಕ್ ಕೊರ್ಲಿ ಸುರುಟು ಎನ್ನ ಲೈವ್ ಬರ್ತಂತ ಲೈಕ್ ಕೊರ್ರೆ ಕಲ್ಲು ಬೊಕ್ಕ ದಾದಾ ಹಾಂ ಹಾಂ ಏರ್ ಕಂತೀರಿ ಪಂಜಿ ದೇತ್ನಲ್ಲ ಕಾಕ ಈದಿನ ಬಾರ ಶೋಭಕ್ಕನ ಮಗನ ಮದುವೆ ಯಾಪಗೆ ಶೋಭಕ್ಕನ ಮಗನ ಮದುವೆ ಒಂಜಿ 20 ವರ್ಷ ಬುರ್ದುಗೆ ಒಂಜಿ 20 ವರ್ಷ ಬುರ್ದಕಲ್ಲ ಎಪ್ಪಲವ ಪೋಲ ಇನ್ನು ಯಾನು ಬಜ್ಜಿಪೇಡು ಇತ್ತೆ ಬಜ್ಪೇದ ಅದಕ್ಕೆ ಇಮ್ಮನ ಬತ್ತರ ಗೊತ್ತೀರಾ ಚಳಿ ಅಲ್ಲವಾ ಮದುವೆನಾ ಅಂದಿಗೆ ಮದುವೆ ಪಂದಕೇನು ಮದುವೆ ಪಂದಕ್ಕೆ ಏನಾರ 20 ವರ್ಷ ಬುರ್ದು ಲೆಪ್ಪ ಬಸ್ಪೇದ ಪೋತೀನಿ ಗಂಗಾಧರ ಒಂದು ನಮ್ಮದ ಮೆಸೇಜ್ ಗೊತ್ತಿ ನಮ್ಮ ಮಗಳನ್ನ ಮದುವೆಗೆ ರೇಜ್ ಏನು ಆತಿಜಿ ಮಗಳನ್ನ ಆನಗಲೆಪ್ಪನಿ ನಾನು ನೀ ಬರ್ಪನೈ ಇಲ್ಲಕ್ಕೆಲ್ಲ ಎಲ್ಲ ಐಕ್ ಎಲ್ಲ ಇಲ್ಲಕ್ಕೆಲ್ಲ ನೈಗಿನಿದೆ ಪೋತೀನಿ ಎಲ್ಲನೇ ಪೋತೊಲಿತರದ ಅಚ್ಚು ಓಲಲು ಅಚ್ಚು ರಜ್ಜು ಮಾತ ಮಕ್ಕಳು ಓಡಿಪೋತೀರಿ ಜೈದಿನ ಲಕ್ಕದ ಜರ ಅಂದು ವನಿತಕ್ಕನ ಮಗೆಲ್ಲ ಮದಿಮೆಯಪ್ಪ ಮಿಗಿತ ಮದುವೆ ನಿಕ್ಕ ಸುರುಟಿ ಈ ಮದಿಮೆ ಅಲ್ಲ ಬಕ್ಕ ಆತ ತೆಲಿಯ ಜೋಕಲ್ಲ ಬಂದ್ಬೇಕೇನು ಅಲ್ಲ ಅಲ್ಲ ಮಗನ ಮದಿಮೆ ಅಲ್ಲ ಅಂಚನೆ 20 ವರ್ಷ ಬುರ್ದು ಈ ಇತ್ತಡಲೆಪ್ಪೇರು ಗಂಗಾಧರ ಓಕೆಗೆ ಲೈಕ್ ಕೊಡ ಇನಿ ತುಯ್ಯರೆ ಪೋಯಿನ ಕ್ರ್ಯಾಟಿಂಗ್ ಇನಿ ತುಯ್ಯರೆ ಪೋಯಿನ ಕ್ಯಾಟ್ರಿಂಗ್ ಓ ಇರು ಕ್ಯಾಟ್ರಿಂಗ್ ಬಲಸುನಾರಾ ಮನು ಆನಂದ ಪುಳ್ಳಿನ ಮದಿಮೆ ಯಾಪ ನಿಕ್ ದಾದೆಯ ಜೆತ್ತಿನ ದಾದಾತು ಅಂದೆಯ ದೀಪು ನಿಕ್ ಜೈದಿನ ಲಕ್ಕಿದಿನ ಈ ನಿದ್ರೆ ಇಂಚಿ ಬತ್ತಿನ ಒಂಚೂರು ಸರಿ ಮೋನೆ ನೀರಟ್ಟ ಅವಿಗೆ
ಮದಿಮೆ ದಾಯಕ್ಕ ಏರೇ ಗೊತ್ತು ದಾಯಗೊಂದು ಮದ್ಮೆ ಬರ್ಚಿ ದೀಪು ಸುರು ದೀಪಕ್ನ ಮದಿಮೆ ಆವೋಡು ಅಂದು ಏನ್ ಮೀದು ಬರ್ಪೆ ಪೋ ಮೀದು ಬಲ್ಲ ಬೇಗ ಎಂಕ್ ಎಡ್ಡೆ ಬರ್ಸ ಜೋರು ಬರ್ಸನಾ ಎಂಚ ನಿಕೋಲ ಲೈವ್ದು ಶೋಭನು ದೆತ್ತದು ದಕ್ಕಲಕ್ಕ ಮಲ್ತಿಜ ನಮ್ಮ ಟಾರ್ಗೆಟ್ ಪಾಸ್ ಆಂಡ್ ಒಕ್ಕ ನೂಲು ಸುರೂಟು ನಿನ್ನ ನೂಲು ನಂಚು ಸೊಂಟರ್ದು ಗಟ್ಟಿ ಕಟ್ಟು ಅರ್ಥಾಂಡತ ನಮ್ಮ ಶೋಭನ್ ದಕ್ಕೆರ ಈ ಹತ್ತು ಪೋತಿನಾರ್ಲ ಬರ ಸಾಧ್ಯ ಅವಂದವ ಆರು ಬರ್ಪೇರು ಅಲ್ಲಿ ಬರ್ಪಲ್ಲ ಒಂಚೂರು ಬೇಲಂಡು ಎಂಕ ಅಲ್ಲಿ ವಾಟ್ಸಪ್ ಮೆಸೇಜ್ ಮಂತೊಂದೇ ಇಲ್ಲ ಹಾಂ ಈ ನಿನ್ನ ಟಾರ್ಗೆಟ್ ತೆದ್ದೀವೋಡ ಆತಾಯ ಅರ್ಸಿ ಬರ್ಪಿನಕ್ಲೆ ಬರಂದ್ಲಕ್ಕ ಮನ್ಪೆ ನಾವು ಆಪುಜಿ ಬಿಡು ಆಲ್ ದಾಯಿಗೆ ಬೈಜ್ ಅಲ್ಪ ಇಂಕು ಗೊತ್ತುನು ಕೂಡ ನಿನ್ನದಾದ ಅಲ್ಪ ಲಾಟ್ಪೊಟ್ಟು ಹಾಂ ಪೊಸತ್ ಪತ್ತದು ನಿಕ್ ಮದುವೆ ಮಲ್ಪಾರಂಡು ಫಾಸ್ಟ್ ಒಂದು ಏರ ಗೊತ್ತಿಜ್ಜ ಶೋಭನ್ ಟಾರ್ಗೆಟ್ ಬಂದಿನಿಗೆ ಬರಂದಿಲ್ಲಕ್ಕ ಮಂತಿನಿಗೆ ಬರ್ರೆ ಬಲ್ಲಿ ಪಂಡದು ಆಯನ ಸಕ್ಸಸ್ ಆಂಡಿಗೆ ಆತ ಶೋಭತ್ತಿಜ್ಜಿ ನಂಬೇಕಿದಾದ ಬೇರಿಯ ಬೊರ್ಚಂದಿನ ಐಡಿ ಒಕ್ಕನೂರು ಗೊತ್ತಾನೆ ಎಂಕ್ಲಿಗೆ ಆಯ ಒಂಜಿ ಬರಂದಿತ್ತೆ ಆಯಂತ ತಕ್ಕದೆ ಎಂಕುಲ ಐಕ್ ಮೇಯ್ನ್ ಚಾಲ್ನ ಮಿತ್ತ ಟಾರ್ಗೆಟ್ ದೀತೆ ಆಲು ಎಂಡ ಬಂತಲ್ಲ ಶಾಲೆದ ಒಂಚೂರು ಬಿಸಿ ಇಲ್ಲಕ್ಕ 2 ದಿನ ಬಿಡ್ತು ಬರ್ಪೆ ಬಂತಲ್ಲ ಆಲ್ ಬರೋದಕ್ಕೆ ಬೇರೆ ಈ ಪೋಂಬೆ ಒಕ್ಕನೂಲು ಸೊಂಟದ ನೂಲು ಜಾರ್ದಿನ ಏರ್ನ ನಟನಕಲ್ಲ ಜಾರ್ದಿನ ಆಯ ಒಕ್ಕನೂಲು ಆತೀನಿ ಪೊನ್ನು ತಿಕ್ಕಿ ಜೀವನ ತಕ್ಕ ಇಜಿನಾ ತೊಲಿತನು ಓ ಶೋಭ ಒಳ್ಳೆರಿ ಅಲೆಗ್ ನೆತ್ತ ಅಲೆ ಪೊಸತ್ತು ಅಲ್ಪ ಇಲ್ಲದಲ್ಲಪನೆ ಶಾಲೆಗೆ ಟೀಚರ್ ಸೇರ್ದಲ್ಲತ ಅಂಚವಳು ಅಲೆಗೆ ಒಂಚೂರು ಬಿಸಿಗೆ ಕೋಡೆ ಏನು ಫೋನ್ ಮಂತಿತ್ತೆ ಅಲ್ಲಿಗೆ ಬಕ್ಕ ವಾಟ್ಸಪ್ ಕಡಪ್ರದಲ್ಲ ಪೂರ ಡೀಟೇಲ್ಸ್ ತೂಲೆಕ ಲೈವ್ ಬರ್ಪಿನ ಕತ್ತ ಅಲ್ಲಿ ಪಂಡಲ್ಲ ಯಾನ್ ಲೈವ್ಡು ಇನ್ನ ನೆಟ್ ಉಪ್ಪೇನು ಬತ್ತದ ಉಪ್ಪೆ ಅಲ್ಲ ಈ ಕೊರ್ದು ಫಸ್ಟ್ ಉಪ್ಪೆ ಅಂತ ಒಂದು ಉಪ್ಪೆ ಅಣ್ಣ ಎಂಕ್ ಮೆಸೇಜ್ ಬಾಡ ಎಂಕ್ ಮುಲ್ಪ ಬೇಲೆ ಒಂದುಂಡು ಪಂಡಲ್ಲ ಅಂದ ಫಸ್ಟ್ ದಿಂಚು ಬತ್ತು ಶೋಭಾಗೆ ಟಾರ್ಗೆಟ್ ಒಂದಿತ್ತೆ ಹೊರ ತಿಕ್ಕದ ಪಾಡೊಂದು ಇತ್ತೇಮೆ ಒಕ್ಕನೋಲು ಬತ್ತದು ತಿಕ್ಕದ ಪಾರ್ದು ಎಂಕಲ ಅಲೆಗಳು ತಿಕ್ಕದ ಪಾರ್ದು ವನಿತಾ ತಿಕ್ಕದ ಪಾರ್ದು ದಾದಾದ ಪಂಡದು ಅಲ್ತಬಕ್ಕ ಆಯನೆ ಕುಡೊಂಜಿ ಐಡಿಡ್ ಬತ್ತದು ಬೊರ್ಚಂದಿನ ಪಂಡದು ಆಯನೆ ಸುಮಾರು ಐಡಿಡ್ ಬತ್ತದುಂಡತ ನಮಕ್ ಬೊರ್ಚಂದ ಎಂಕ ಡೌಟ್ ಯಾನಿ ಎಂಕುಲ ಆಯನೊಂಜಿ ಐಡು ಮಂತ ಗೊತ್ತು 2-3 ಸರ್ತಿ ಐಡು ಮಂತ ಅವನಿಗೆ ಗೊತ್ತುಂಡು ಏರ್ ಪಂಡದು ಆಯಲ ಬತ್ತ ಟಾರ್ಗೆಟ್ ಮಂತದೇ ದೀತೀನಿ ಒನಸಗ ದಾದ ಸ್ಪೆಷಲ್ ಏನಿ ತೆತ್ತಿ ಎಂದೀರೆಲ್ಲ ಕ್ಯಾಟ್ರಿಂಗ್ ಬರ್ಬಾರತ್ತ ಒಂಚ ಮೂಲ ಕೊರ್ದು ಪೋಲೇವೆ ಕ್ಯಾಟ್ರಿಂಗ್ದ ಒಂದು ಕೋರಿದ ಕಚ್ಚಪುಲ ನಾಳೆ ಹತ್ರ ಕೊರ್ದು ಪೋಲೇವೆ ಯಾರು ಒಂಜು ವಾರ ನುಪ್ಪು ಕಚ್ಚಿ ಮನ್ಪುಜ ಮಾರ ಬೆಚ್ಚ ಬಂತು ತಿನ್ಪೇನು ಮನು ಸಾದಿರ್ ಪೋನ ಕೊರ್ದು ಪೋಲೇವೇಟೆ ಎಂಕು ಮಸ್ತ್ ಚಲಿಗೆ ದಾದ ತಿನ್ಕಂದ ಒಂದುಂಡು ಮನಸ್ಸು ಆಯ್ ಕರ್ಮಯ್ಯನ ಸರಿ ಸರಿಗೆ ಈ ಜನ ಈರಲ್ಲಿ ಬಲಸು ನಾವು ದಾದೆ ಉಂಡೆ ಅಲ್ಲ ಇಲ್ಲೋ ಕೇಳ್ದಾನ ಗಮ್ಮತ್ತ ಬಸ್ಬೇಡು ಕೆ ದೀಂಚಿನ ಕೆತೆ ಇಲ್ಲೇನಮ್ಮ ಹಾಲನ ನಿಜ ಕೊರ್ವೆ ನಿಜ ಕೊರ್ಲೆ ಸುಳ್ಳು ಬಂತಜಿ ನಿಜ ಕೊರ್ಲೆ ಅಂಬಡಿಗಿಟ್ಟ ನಾಯಿದ ಮಗ ಒಕ್ಕನೂರು ಈ ಒಂಜಿ ಅಮ್ಮೆರಿಗೆ ಪುಟ್ಟಿದ ನಾಯಿ ಮಗೆ ಒರಿಜಿನಲ್ ಅಕೌಂಟ್ ಉಂಟು ಬಲಯ ಸೂಲಮಂಡ ನಿನ್ನ ಅಮ್ಮನ ಕುಡ್ಲದ ಕರುಣಾ ಲಾಡ್ಜಡ್ ಬಯ್ಯ ನಕ್ಲಿಗೆ ಕೊದ್ದು ಈ ಆಯ್ನತ ಸೂಲಮಂಡೆ ಒಕ್ಕನೂರು ಓ ಅಂಬಡಗಿಟ್ಟ ಒಂದು ಅಂಬಡಗಿಟ್ಟ ಓಡಿಬೋದಿತ್ತೀನಿ ಈತ ದಿನ ಒಕ್ಕನೂಲ ಒಕ್ಕನೂಲ 2 ಮಂದಿ ಇತ್ತು ನಾವು ಲಾಸ್ಟ್ ಅಂಚನೆ ಪನ್ಪುನಿ 4 ದಿನ ಬರಂದಿನ ಬಿಸಿದಾಲ ಇಜ್ಜಿ ನನ್ನ ಏಪಲ ಬರ್ಪುಜಲ್ ಅವ್ನಿಕ್ಕೆ ಇಂಚ ಗೊತ್ತಿಯಾ ಅಲ್ಲಿ ಬರ್ಪುಜಲ್ ಪಂಡದು ಲೆಪೊಡೆಯಾನು ಶೋಭಾ ಈ ಐಡಿ ಹಿಡಿತು ಒಂಜಿ ಮೆಸೇಜ್ ಬಾಡಿಯಾ 3 ಬಾರಿ ರಾಪೆ ಒಕ್ಕನೂಲು ಆಯಗಾಯಲ್ ಒಕ್ಕನೂಲು ಇಜ್ಜಂದಿನ ಏಟಾಂಡು ಓ ಎಂಚಿನ 2 ಮಾರ್ರೆ
ಅಂದಿಯ ಮುಲ್ತೂರಾಗೆ ಒಕ್ಕನೂರು ಅಲ್ಲಿ ಶೋಭಾ ಬರ್ಪುಜಲ್ಲಿಗೆ ಐಕಿಗೆ ಅಂಬಡೆ ಕಿಟ್ಟ ದುಮ್ಮುಡ್ಜಿ ಬರೋಂದಿತ್ತೇರು ಗೊತ್ತಾನ. ಒಕ್ಕನೂರು ಮಾತ್ರ ಬ್ಯಾಡು ಆ ಜನ ಸರಿ ಇಜ್ಜಿ ಅದೇನು ಬರೋಂದಿಲ್ಲ ಕಮ್ಮಂತಿನಿಗೆ ಅಂಚಗೆ ಇಂಚಗೆ ಸಾವು ಏರಿ ಒಂದು ಅಂಬಡಿ ಕಿಟ್ಟ ಏರಿ ಪೂರ ಎನ್ನ ದುಂಬುದ ಕೈಕುಲು ಪೂರ ಲೈವ್ದ ದುಂಬುದ ಓ ಫಸ್ಟ್ ಎನ್ನ ಫ್ಯಾನ್ ಪೂರ ಅವು ಪೂರ ಗುಜಿರಿ ಬಾರ್ದಿತ್ತೆ ಹಿಂದಿ ಬರ್ತೀರ ಅಂಬಡಿ ಕಿಟ್ಟ ಏರಿ ಪೂರ ಬರತೆ ಅಂಬಡಿ ಕಿಟ್ಟ ಫಸ್ಟ್ ಎಂಕುಲು ತಮಸೆ ಬಂತ ಅಂಬಡೆ ಕಿಟ್ಟ ಕಿಟ್ಟ ಅಂಬಡಿ ಬಿಟ್ಟ ಅಜ್ಜಿ ಮಾತ ಇತ್ತನಪ್ಪಗ ಇಂದು ಇತ್ತದ ಮಾತಂದು ಅತ್ತಿಯ ಸ್ಟಾರ್ಟಿಂಗ್ ನಾನು ಒಂಜು ವರ್ಷದಪ್ಪಗ ಲೈವ್ ಮಂತಿತ್ತೆ ಫಸ್ಟ್ ಎಂಕುಲು ಫ್ಲ್ಯಾಟ್ ಇಪ್ಪನಾಗ ಅಪಗ ಚಕಲು ಬರೋದು ಅಂಬಡಿ ಕಿಟ್ಟ ನೆರಡಕ್ಕೆ ಎಂದು ಎನ್ನಕ್ಕೆ ಬೋಂಡು ಆ ಜನ ಅಂಚನೆ ನೆನಪಿನಿ ಬರೋದಿತ್ತಿಜೇರು ಒಂದು ಸಮರದಿಂದ ದಾದದು ಗೊತ್ತಾ ಆತನ ಗೊತ್ತಜ್ಜಿ ಅಂಬಡಿ ಗಿಟ್ಟ ಇತ್ತ ಬರ್ಪಿನಿ ಒಕ್ಕನೂಲು ಒಂಚೂರು ದಾದಂದು ಗೊತ್ತಜ್ಜಿ ಏರು ದಾದ ಅಂದೇ ಸರಿಗಟ್ಟು ಗೊತ್ತಜ್ಜಿ ಅಂಬಡೆ ಕಿಟ್ಟ ಮಾತ ಒಂತೆ ಅಜ್ಜಿನ ಒಂತೆ ಫ್ಯಾಮಿಲಿ ದಕಲು ಅಂಬಡೆ ಮಲ್ಲೊಂಡ ಒಂಚರಾಯಡೆ ಕೇಳಿ ಕೊರ್ವೆ ಅಂಬಡೆ ಗಿಟ್ಟ ಒಂದು ಡೈಲಾಗ್ ಬಿಟ್ಟ ನನ್ನ ಕೆಬಿ ಕೆಟ್ಟ ಅಂಬಡೆ ಗಿಟ್ಟ ಬಿಟ್ಟ ನನ್ನ ಕೆಬಿ ಕೆಟ್ಟ ಎಂತವಾ ಇದು ಅವನಿಗೆ ನಾಚಿಗಿಲ್ಲವ ಈ ಒಕ್ಕನೂರಿಗೆ ನಾಚಿಗಿಲ್ಲ ಎಷ್ಟು ಬೈದ್ರೆ ಕೂಡ ಮೊಗಲು ಮಾತ ಓಲಿ ಇತ್ತೇರಿಯೇ ಮೊಗಲು ಇತ್ತೇರಿಯ ಫಸ್ಟ್ ಎನ್ನ ಲೈವ್ ಉಡು ಪೂರ ಇತ್ತ ಕೆಲವಿತ್ತ ಅಂಡ ಒಂಚೂರು ಇಂಜರಿ ನಮ್ಮ ಕೆಲವು ಲೈವ್ ಉಡು ಬರ್ತದ್ದು ಕಿರಿಕಿರಿ ಮಂತ್ ಪೋಪಿರ್ತ ಆಯ್ ಪನ್ಪುನಿ ಯಾನ್ ಸೊಬನು ಮೊಲೆ ದೆತ್ತೀನಿ ಆನೆ ಅಂಬಟೈತೆ ಆನ್ ಪನ್ಪುನ್ ಶೋಬಡು ಬತ್ತದ ಲೆಕ್ಕ ಬಾಡು ಕಿಟ್ಟ ಕಿಟ್ಟ ಅಂಬಡಿ ಬಿಟ್ಟೆಗೆ ಹಾಲು ಉಲ್ಲಲಿಯ ಬರ್ಪಲು ಹಾಲು ಅಲ್ಪ ಬಿಸಿ ಇಲ್ಲ ಅಲ್ಪ 4 ದಿನದಿಂದ ಹಾಲು ಆತ ಜಲೆ ಲಡಾಯಿಲ ಆತಿಸಿದ ಹಾಲಜ್ಜಿ ಕೂಡ ಆಗಲ್ಲ ಮಲ್ಲ ಬೇಯ್ತೇನೆ ಅಂಚ ಮನ್ಪುನಾಗ ಬತ್ ಮೆಸೇಜ್ ಮಾಡೋಣ ಅಲ್ಲಿ ಈರು ಒಂಜೆ ಕೇಳ್ನೆ ಅಂಬಡೆ ಹೆಂಗೆ ಊರ್ಚ ಅಂಬಡೆ ಯಾನ್ ಪರತ್ ಬಟ್ ನಮ್ಮ ಅಕ್ಲೆಗ್ ದಾದ ಪೂರ ಪಂಡ ಬುಡ್ಪುಜ ಐಕೊಂಜಿ ರೆಡಿ ಬರ್ಪೇರು ಮಾತ್ರ ಒಂಜಿ ಸಪೋರ್ಟ್ ಅದು ಸುರುದಿಂಚ್ಲ ಬರೋಂದಿತ್ತೇರಿ ಈ ಒಕ್ಕನುಲ್ಲ ಸರಿ ಇತ್ತು ಬೊಕ್ಕ ದಾದ ಆತ ನಂದು ಗೊತ್ತಿಜ ಆ ಶೋಭ ಎದುರು ಪಾತಿರಲ್ಲ ತಾ ಅವಕ್ಕೆ ಈ ಒಕ್ಕನುಲ್ಲ ಟಾರ್ಗೆಟ್ ದಿಪ್ಪುನು ಯಾಂದಾಲ ಪೆದಂಬ ಪಾತೇರಿಯನ ಇಜ್ಜತ ಪೊಕ್ಕಡೆ ದಾಯಿ ನಿರ್ಪುನಿ ಅತ್ತೆ ನಿಕ್ಕು ಒಕ್ಕಡೂರು ಆಕಲು ಬತ್ತಿಜೇರಿ ಮುಕ್ಕಲು ಬತ್ತಿಜೇರಿ ನಿಕ್ಕದ ನಿನ್ನೆ ಇಲ್ಲದ ಖರ್ಚಿ ಕೊರೊಂದುಲ್ಲ ನಾ ನಿನ್ನೆ ಇಲ್ಲದ ಬರೋಂದಲ್ಲ ಇಲ್ಲ ಇಜ್ಜತ ಅಲ್ನ ಇಷ್ಟ ಅಲ್ಲಿ ಬರ್ಪಾಲು ಎಂಕುಲು ಕಾಂಟ್ಯಾಕ್ಟ್ ಆ್ಯಪಲ್ಲ ಮೊಬೈಲ್ಡು ಗೊತ್ತಾರದ ಎಂಕುಲು ವಾಟ್ಸಪ್ಡು ಫೋನುಡು ಎಂಕುಲು ವೀಡಿಯೋ ಕಾಲ್ ಮಂತ ಪಾತಿರೊಂದಿಲ್ಲ ಯಾಳು ಎಂಚಿನ ಬಂದು ಎಂಕ್ಲೆ ಗೊತ್ತುಂಡು ಪುಡ ಈ ನಿನ್ನದ ಆದಾಯ್ತು ನಡುಟು ಹಾಂ ಲೆಪ್ಪಡ ಅಲ್ಲಿ ಇತ್ತೆ ತೂಂಡ ಬರವಲ್ಲ ಅಲ್ಲ ಅಂಚಿನದ ಆಲಿಂದ ಹತ್ತು ಗೊತ್ತಾದ ಎಂಗ್ಲೆ ಒಂಜಿ ಪೊನ್ನನ ಕಷ್ಟ ಎಂಗ್ಲೆ ಗೊತ್ತಾಪುಂಡು ದಾದಕ್ಕ ಅವು ಒಕ್ಕನೂಲು ಅವೆ ಶೋಭನು ಬಕ್ಕ ಮಂತೀನಿ ಟಾರ್ಗೆಟ್ ಮಂತದ್ದು ಶೋಭಾ ದಕ್ಕೆ ಆಗಿ ಎಂಕುಲು ದಕ್ಕದ ನಾವು ಅಂದಿದ್ದ ಶೋಭನು ದಕ್ಕ ಜಾಲ ಬೇಲೆ ಉಂಡು ಬಂದಿತ್ತಲ್ಲ ಓಕೆ ಅಲ್ಲ ಬೇಲೆಗೆ ಎಂಕುಲು ಬಂತ ಅಲ್ಲಿ ಬಂತ 4 ದಿನ ಬರ್ಪುಜಿಂದ ಬಂತ ಬೊಕ್ಕ ಬರ್ಪೇಕ ಡೈಲಿ ಬೊಕ್ಕ ಅಲ್ಪ ಅಲ್ಲಿ ನೆಟ್ವರ್ಕ್ ಹೆಜ್ಜಿಗೆ ಬರ್ಸಾಗ ಅಕ್ಲಿಗೆ ವೈಫೈ ಆಯ್ತಾ ಅಂಚ ವೈಫೈ ಏನಾಗ ಅಲ್ಲಿಗೆ ಅಲ್ಪ ಬೇಲೆ ಮಂಪೆರ ಸಮ ಹಾಪುಜಿ ಅಂಚೆ ಇಂಚೆ ಬಂತ ಅಂಚಪುರ ಕತೆ ಈ ಬ್ಯಾಡ್ ಕಮೆಂಟ್ ನೇರ್ಪುನೆರ್ಲ ಇನ್ನ ಬ್ಯಾಡ್ ಲಕ ನಿಂಡು ದಾಯಿಗೆ ಒರಿಯಾಗ ಪನ್ನೋಡು ದಾಯಿಗೆ ಹಾಲು ಬರ್ರೆ ಬಲ್ಲಿ 3 ಬಾರಿ ಚಾನಲ್ ಎನ್ನ ಯೂಟ್ಯೂಬ್ ಮನ್ಪುನಿ ಯಾನ್ ಲೈವ್ ಮನ್ಪುನೆ ಲೈವ್ ಅನ್ನರಿ ಯಾನ್ ಡಿಸೈಡ್ ಮನ್ಪಡೆ ಇಂಕ ಏರ್ಬುಡ್ಚಿಂದ ಆಂಡ ನಿಕುಲು ಈತ್ ಪನ್ನಂದಲ್ಲ ಯಾಂದ ನಿಕಲೆ ಬುರ್ಚಿ ಬಂದು ದಕ್ಕದಿಜ್ಜಿ ಬರ್ಪಿನಕುಲು ಬರೊಂದುಲ್ಲೇರು ಪಾತೆರೊಂದುಲ್ಲೇರು ಬತ್ತದೊಂಜಿ 4 ಎಡ್ಡೆ ಪಾತೆರ್ದು ಪೋಪಿನಿಕ್ಕೆ ದಾದ ನಿಕ್ಲಿಗೆ ಹಾಲು ಬರ್ಚಿ ಮೋಲ್ ಬರ್ಚಿ ಒಂಜಿ ಲೈವ್ ಉಡುಪುನಾಗ ದಾನಾಕ ಇಲ್ಲದ ಎಂಕುಲು ದೆಪ್ಪರೆ ಪೊಪ್ಪನ ಮನಸ್ಸು ಮಂಪೆರೆ ಪೋಂದುಲ್ಲನ ಎಂಕುಲು ಇಜ್ಜಾತ ಬೊಕ್ಕ ದಾಯಿಗೆ ಪೊಕ್ಕಡೆ
ಒಕ್ಕನೂರು ನನ್ನ ಈ ಲೈವ್ದು ಗೊಬ್ಬುಂಡ ನಿನ್ನ ಇಲ್ಲಾಗ ಬತ್ತದು ಇಲ್ಲದಕ್ಕೆಲ್ಲ ಎದುರೇ ನಾಯಿಗೆ ಹಾಕಿಲ್ಲಕ್ಕ ಹಾಕ್ಯಾರ ಗೊತ್ತುಂಡು ನಿನ್ನ ಅಕೌಂಟ್ ಹ್ಯಾಕ್ ಮಲ್ಪ ನಿನ್ನ ಮೊಬೈಲ್ದ ಮೈಲ್ ಐ ಡಿ ಗೆತ್ತು ನಿನ್ನ ಅಡ್ರೆಸ್ ದೆಪ್ಪರೆ 1 ಗಂಟೆ ಹಾಂ ಅವು ಎಂಚ ಬಂಡ ಅವು ಅಕಲ್ಲ ಫೇಕ್ ಐ ಡಿ ಅವು ಫೇಕ್ ಐ ಡಿ ಅಕಲ್ಲ ಅವು ಒರಿಜಿನಲ್ ಐ ಡಿ ಅತ್ತು ಫೇಕ್ ಐ ಡಿ ಬರ್ಪಿ ನಾವು ಅಕಲಿಗೆ ಅವು ಐಟು ದಾದ ಉಂಡು ಐಟು ದಾಲ ಒಕ್ಕನೂಡು ದಾಲ ಒಂದು ಎಜ್ಜಿ ದುಮ್ಮೊಂಜಿ ಡಿ ಪಿ ಇತ್ತಿನ ಒಕ್ಕನೂರು ದಾದ ನಾವು ಒಂಜಿ ಗೇಮ್ ಅಂತಂದುಂಡು ಮಾತ್ರ ಅವು ಕೆಲವು ಐ ಡಿ ಬರ್ಪಿನ ಒಂಜಿ ಐ ಡಿ ಬರ್ಪಿನ ಅತ್ತವು ಒಂದು ಏರು ಮಾರ್ರೆ ಗಂಗಾಧರ ಹಾಯ್ ಮಾತ ಜೈದೇರಾ ಅಂದು ಬರ್ಸಾಗಿ ಅತ್ತ ಮಾರ ನಮ್ಮ ಇಂದುಲೇ ನಮಕ್ ಎಗೆಷ್ಟ ನನ್ನ ಪಿದೆದ ಕುಲ್ ನಮ್ಮ ಎಂಚ ತಗೋಡು ಕುರುಡ ಇಜ್ಜ ಕುರುಡ ಇತ್ತನು ಮಾರ ಒಡೆಪೋಂಡ ಬತ್ತಿತ್ತಂಡು ಶಾಂತನಾಗೋ ಅಂಬಡೆ ಅತ್ತಜ್ಜಿ ಒಕ್ಕನೂಲು ಏರು ಒಕ್ಕನೂಲುಗು ಅವೇ ಅಂಬಡನೆ ದಾಯಬಂಡ ಒಕ್ಕನೂಲು ಪನ್ಪುನು ಅಲ್ಲೇನು ಶೋಭನ್ ಬರಂದಿಲಕ ಮಂತೆ ಸಾರ್ಥಕ ಮಂತೆ ಅನ್ನ ಟಾರ್ಗೆಟ್ ಪಾಸ್ ಆಂಡ್ ಪಂದು ಒಕ್ಕನೂಲು ಪನ್ಪುನು ಐಕ್ ಅಂಬಡಿ ಗಿಟ್ಟ ಈಗ ನೇರ್ನಿ ಅವು ಏರು ಒಕ್ಕನೂಲು ಅಜ್ಜಿ ಎಂಚಿ ಕರ್ಮನ ಮಾರಾಗಲ್ಲ ಅಲ್ಲೇನು ಟಾರ್ಗೆಟ್ ದೀಪುಂದ ಹೇಗ ಅಲ್ಲೇನು ಟಾರ್ಗೆಟ್ ದೀಪೋಡು ಅಲ್ಲಿ ದಾದ ಮಂತ ಅಲ್ಲಿ ಪಂಡದು ಗಲಾಟೆ ಪಾತಿರ್ದು ರಡ್ಡು ಪಾತಿರ್ದು ಪೋಪುಂಡು ಈ ನೆಟ್ಲ ಇವುಡು ಲಡೈ ಆಟಿಜಿ ಅಯ್ಯಪ್ಪ ಒಕ್ಕನೂಲು ಪನ್ಪುನಾತ್ ಇಲ್ಲ ಇವುಡುದ ಲಕ್ಲೆ ಲಡೈ ಆತಿಜಿ ಮುಲ್ಪ ಓಕೆ ಬೇಗೆ ಅವು ಏರ ಅವಿದ್ಯಾವಂತೆ ಆದಿಪ್ಪು ఆయన ಕರ್ಮ ವಿದ್ಯಂತೆ ಅವಳ ಫೇಕ್ ಐ ಡಿ ಒರಿಜಿನಲ್ದ ಐ ಡಿ ಹತ್ತವು ಅವು ಫೇಕ್ ಐ ಡಿ ಬೆಳಕು ಹಾಯ್ ಒಂದು ಮಾತ ಅಜ್ಜಿನ ಪುರುಷರ ಕಟ್ಟೆದ ಮೀನಿ ಅಂದ ಅಮ್ಮಳಿಟ್ಟ ಮಾತ ಅವ ಅಜ್ಜಿನೇ ಒಕ್ಕರ ನಿಕ್ಕ ಅಮ್ಮಿರು ಒಂಜ ಹತ್ತು ಅವ ಒಟ್ಟೆ ಫ್ರೋಮ್ ಫಿಲ್ ಮಲ್ಪನಾಗ ನಿನ್ನ ಅಮ್ಮೇರ್ನ ಲೀಸ್ಟ್ ಕಣ್ಣು ನಿನ್ನ ಅಮ್ಮೇರು ಮಸ್ತ್ ಉಪ್ಪೇರು ಏರ್ನ ಒಟ್ಟು ಪೂರ పోతుండు పందు ఏరే ಗೊತ್ತು ಒಯ್ಕಿಲ ನಿನ್ನ ಅಮ್ಮಡ ಕನ್ಫರ್ಮ್ ಮಲ್ಪು అందువల్ల ಇದು ಬೆಳಕು ಇದು ನಮ್ಮದು ಕನ್ನಡ ಭಾಷೆ ಅಲ್ಲ ತುಳು ಭಾಷೆಯ ತುಳು ಭಾಷೆ ಮಂಗಳೂರು ಭಾಷೆ ಆಯ್ತಾ ಕರ್ನಾಟಕ ಇದು ಯಾವ ಭಾಷೆ ಯಾರು ಪ್ರಜ್ಜು ಈ ಓಡೆ పోదితే ಐತು పొర్తు నీకు ఎక్కడ దించే కలుకొందులే ములు ప్రజ్జిజ్జలు ಆಯ ಪಂಡೆ ಪ್ರದೀಪ್ ಪಂಡೆ ಅಕ್ಕ ಅವಳು ಚಿರತೆ ಪತ್ತದಲ್ಲ ಅಲ್ಲೊಂದು ಪ್ರಜ್ಜು ಚಿರತೆ ಪತ್ತದಾಗೆ ಪ್ರದೀಪ್ ಪಂಡೆ ಹೊಸೊಬ್ರು ಬಂದರೆ ನನ್ನ ಚಾನಲಿಗೆ ಕನೆಕ್ಟ್ ಆಗಿ ಆಯ್ತು ಹಾಗೆ ಲೈಕ್ ಕೊಡಿ ಹಾಯ್ ನೆಟ್ವರ್ಕ್ ಇಜ್ಜಿ ಮಸ್ತ್ ಪ್ರಾಬ್ಲಮ್ ನೆಟ್ವರ್ಕ್ ಅಂದ್ರೆ ಏನು ಪಿದೈ ಕುಲ್ದೆ ಬರ್ತದೆ ಆಂಡಲ ನಿಕ್ ನೆಟ್ವರ್ಕ್ ಹೊರ ಉಂಡತ್ತ ಎನ್ನ ಚಾನಲ್ ಜಾಸ್ತಿ ಜನಕ್ಕೆ ನೋಟಿಫಿಕೇಶನ್ ಪೋಪುಜಿ ಅಂದು ಬರ್ಸದ ನೆಕ್ ಹಾಯ್ ಪ್ರಜ್ಜು ಬರಡೆ ಕುಲ್ದಿನ ದೀಪ ಬರ್ತೀನಿ ಕರಾವಳಿಯ ಭಾಷೆಯ ಹೌದೌದು ಕರಾವಳಿ ಭಾಷೆ ಮಂಗಳೂರು ಭಾಷೆ ಚಿರತೆನ ಪತ್ತದು ಕಾಡುಗ ಪೋಲ ಅಂದು ಬುರ್ದು ಬರ್ತಿ ಅಡ್ಡಾಂಡು ಇತ್ತ ಬರ್ಸಾಗ ಏರೆಗ ನೆಟ್ವರ್ಕ್ ಇಜ್ಜಿ ಅಂದ ನೆಟ್ವರ್ಕ್ದ ಭಾರಿ ಬಂಗಾಯ ವನಿತ ಭಾರಿ ಅಂಜಿ ಬಂಗ ನೆಟ್ವರ್ಕ್ದ ಅಂಬಡ ಏರು ನಲ ಪೊಪ್ಪ ಅಮ್ಮಗ ನೆರ್ರೆ ಬಲ್ಲಿ ಮಗ ಅಕುಲು ಮಂದನ ಅಕ್ಲೆಗವು ಆವು ತಪ್ಪು ಪ್ರಜ್ಜು ವನಸಾಂಡ ಐ ಆಮ್ ಸಿಂಗಲ್ ರೆಡಿ ಟು ಮಿಂಗ್ ಅಜ್ಜಿ ಒಂಜಿ ನೆರೊಡ್ಚಿ
ಅಜ್ಜಿ ಒಂಜಿ ನೆರೋಡ್ಚಿ ಮದುವೆ ಆವಂದಿನ ಎನ್ನ ಬೇನೆ ಅಜ್ಜಿನಕ್ಲೆ ಗೊತ್ತುಂಡು. ಹಾಯ್ ಹಾಯ್ ವಾಮೂಸ್ ನೀರಿಯ ವಾಮೂಸ್ పొగయించినకేన ఫాదర్ దాని అడ్డబుర్ర నాలై వన ಸಾತಿ ಜೀವನಿದ್ದಕ ಇನ್ನಾಡಿ ಬೆಳಕು ಕುಡ್ಲ ಬೀರುವಾಸ ಅರ್ಥವೇನು? ಕುಡ್ಲ ಅಂದರೆ ಮಂಗಳೂರು, ಬೀರುವಾಸ ಅಂದರೆ ನಮ್ಮದೊಂದು ಎಂತ ಹೇಳ್ತಾರೆ, ನಮ್ಮ ಜಾತಿಗೆ ಒಂದು ಹೆಮ್ಮೆ ಅಂತ ಹೇಳ್ತಾರೆ, ಗೊತ್ತಾಯ್ತಾ? ಬಿರುವಾಸ್. ಈಗ ನೀವು ಹೇಳ್ತೀರಿ ನಾನು ಶೆಟ್ಟಿ, ನಾನು ಪೂಜಾರಿ, ನಾನು ಅಂದರೆ ಗೌಡ್ರು, ಅದೇ ಥರ ನನ್ನದೊಂದು ಕುಡ್ಲ ಅಂದರೆ ಮಂಗಳೂರದು ಒಂದು ಹೆಸರಲ್ಲಿ ಕುಡ್ಲ ಬಿರುವಾಸ್ ಅಂದರೆ ನಮ್ಮ ತುಳುವವರಿಗೆ ನಾವು ಹಾಗೇನೆ ಬಿರುವಾಸ್ ಅಂತ ಹೇಳೋದು. ಹಾಗೆ ಕುಡ್ಲ ಬಿರುವಾಸ್ ಅಂತ. ಕುಡ್ಲ ಅಂದರೆ ಮಂಗಳೂರು, ಬಿರುವಾಸ್ ಅಂದರೆ ನಾವು. ಇಜ್ಜಿ ಬಜ್ಜು ಇನ್ನಿನ ಲೈವ್ ಓರಿ ಕೋಟ್ಯಾನ್ ಪಂದು ಕೋಡೆ ಐಡಿ ಕ್ರಿಯೇಟ್ ಮಲ್ತದು ಬೈದಿ ಫೇಕ್ ಏರ ಅಂದ ನಿನ್ನ ಅಂದು ಮಂತದ ದಾದ ಬಂತೆ ಓಮ ಸತ್ ಎನ್ನ ಬುಧ ದೀಪಕ್ ಮೋಕೆ ದೀಪಕ್ ನಕಲು ದೀಪು ಲೆಪ್ಪೇರು ಜಾಸ್ತಿ ಡೀಟೇಲ್ಸ್ ಭಾರತಕ್ಕ ಕೊರ್ಪೇರು ಏ ಮಂಗ ಬೆವೋಡೆಗಲಾಗಿನು ಬಲ್ ಕಡ್ದುಲ್ಲಾರು ನಾನು ಅಂದಾರ್ಸಿ ಅಂದು ಬನಿತಕ್ಕ ಅದ್ದೆ ಬನಿತಕ್ಕ ಇನಿ ಬೈದು ಜಾಯಿ ಕೋಡೆ ಐಡಿ ಮಲ್ದಿನಾಯಿ ಮರ್ಲಿ ತೂಲ ಪತ್ತದ ಅಡೆಗೆ ಬ್ಲಾಕ್ ಮಂತ್ ಪಾಡು. ಬಿರುವಸ್ ಅಂದರೆ ಈಡಿಗ ಜಾತಿ ಅಲ್ವಾ ಸಿಸ್ಟರ್? ಈಡಿಗ ಎಂತ ಈಡಿಗ ಅಂದರೆ ಗೊತ್ತಿಲ್ಲ ನನಗೆ. ಬಿಲ್ಲವ ಅಂತ ಹೇಳ್ತಾರೆ, ಅದು ಇಲ್ದಿರಲಿ ಜಾತಿ ಗೀತಿ ಇಲ್ಲ ಆಯ್ತಾ. ಇದು ನನ್ನ ಹೆಸರಿನ ಮುಂದೆ ಇರುವ ಒಂದು ಅಕ್ಷರ ಹಾಗೆ. ಈ ಸ್ಪೆಲ್ಲಿಂಗ್ದು ಇತ್ತುಂಡು ಪುದಾರು ಎಂಕ್ ಮರತ್ತುಂಡು ಕೋಟ್ಯಾನ್ ಪಂದು ಇತ್ತುಂಡು ಕೋಡೆ ಮಲ್ದಿನಾಯಿ ಹೊಸ ಐಡಿ ಮಾರ್ಲಿ ಬರಂದುಲ್ಲೇನಾ ಲೈವ್ ಮಾತಿರ್ನೇಕ್ಲ ಬರತೆಕ್ಕ ಸೆಟ್ಟಾಂಡು ಅಯ್ಯೇ ಮಾರ್ಲಿ ಬರತೆಕ್ಕ ಸೆಟ್ಟಾಂಡ್ಗೆ ಮಂಡೆ ನಿನ್ನ ರಾಜೇಶ್ ಶೆಟ್ಟಿ ಹಾಯ್ ಪ್ರಮೀಳಾ ಕೋಟ್ಯಾನ ಅವ ಏನಂದು ಗೊತ್ತಿಜ್ಜ? ನಾನು ದೇವಡಿಗ ಇನಿರ್ದು ಬಕ್ಕ ಅಲ್ಲಯ್ಯ ದೀಪು ಇನಿರ್ದು ಬಕ್ಕ ದೇವಡಿಗೆ ಪ್ರಮೀಳಾ ಕೋಟ್ಯಾನ್ ಪಂದು ಯಾನು ರಪ್ಪ ತೂಪೆ ಕೋಡೆ ಐಡಿ ಕ್ರಿಯೇಟ್ ಮಲ್ತದ್ದು ಬೈದೆ ಬೇತದಲ್ಲ ಪಾತಿರ್ದೇನಾ ಪೂರ ಪುಲ್ಲಿಯಲ್ಲು ಬತ್ತ ಪೂರೆಲ್ಲ ಬತ್ತ ಒರ್ತಿ ಬರ್ರೇನು ನಮ್ಮ ಅಚ್ಚು ಓಮಸ್ಸಿಗೆ ದಾದಾತಂಡು ಓಮಸ್ಸಿಗೆಲ್ಲ ಪಂಡಿನಿ ಆಯ ದೇವಡಿಗೆ ನೀರ್ದು ಬಕ್ಕ ದೇವಡಿಗೆಗೆ ಓಮಸ್ ದೊಡ್ಡ ಥರ್ಮಸದ ಪಾಡಿ ಓಮಸ್ ಥರ್ಮಸದ ಪಾಡೋಡು ಪ್ರಜೆ ಜಾಗ್ರತೆ ಮಲ್ಪು ಮುಲ್ತೂಲ ಆಯ ದೇವಡಿಗೆ ಹೇಗೆ ಅಜ್ಜಿನೆರ್ರೆ ಬಲ್ಲಿ ನೀ ಒಂಜಿ ದಿನ ಪ್ಲೀಸ್ ಎಂಚಾಡ ಸೆಟ್ ಮಲ್ಪೆ ಎಂಚಾಡ ಸೆಟ್ ಮಲ್ಪೆಗೆ ನೀರ ನೆರ್ರೆ ಬಲ್ಲಿಗೆ ಹೇಗೆ ಅವು ಫ್ರಜ್ ಉಂಡತ್ತ ಶಾಲೆ ಪೋಪುಂಡಿಯಾ ಈ ಓಡೆ ಅವೇನು ಸಟ್ ಪಂಪರೆ ಪೋಪಿನ ವಾಪುಜಿ ಅರ್ಸಿತಕ್ಕ ಇಂಚ ಮಲ್ಪರ ಬಲ್ಲಿ ಸೆಟ್ ಮಲ್ಪರೆ ಬಿಡುವೆ ಏನಾರು ದಂಟದು ಬರಡ ಹಂಚಿ ಪೋರೆ ಬಿಡುದು ಏನಾರು ದಂಟದು ಬರೋಡು ಹಂಚಿ ಪೋರೆ ಈ ಮೆಟ್ಟು ಮೊಲೆ ದಂಟೋಡು ಆ ಮೆಟ್ಟು ಅಚ್ಚುನ್ ದಂಟೋಡು ನರುಟು ಮೊಲೆ ಅಂತ ಅವನು. ಅದೇ ಮಾಜಿ ಮುಖ್ಯಮಂತ್ರಿ ಬಂಗಾರಪ್ಪ ಅವರು ಈಡಿಗ ಸಮಾಜವು ಅದಕ್ಕೆ ಕೇಳಿದೆ ಅದೇ ಆಗಿರಬಹುದು ಎಂದು ಗೆಸ್ ಮಾಡಿದೆ ಅಷ್ಟೇ. ಕುಮಾರ್ ಬಂಗಾರಪ್ಪ ಗೊತ್ತಿಲ್ಲವ ನನಗೆ, ಗೊತ್ತುಂಟು ಅವರು ಯಾರಂತ ಗೊತ್ತುಂಟು, ಆದರೆ ಈ ಥರ ಈಡಿಗ ಅದು ಗೊತ್ತಿಲ್ಲ. ಅದು ನಮ್ದು ಅದೇ ಬಿರ್ವಾಸ್ ಅಂತ ಬರ್ತದಲ್ಲ ಹಾಗೇನೆ. ನೆಕ್ ಸೆಟ್ ಆಯ್ರ ಯಾನ್ ಬಿಡ್ಪುಜಿ ಮಗ ಪಜ್ಜ ಮೂಜಿ ಕಷ್ಟ ತೋರ್ಚಿ ಮಗವ ಆವ್ ದೊಡ್ಡ ಅತ್ತಾಡತ ಪಜ್ಜು ದೀಪು ದೊಡ್ಡ ನಮ್ಮಡ ದೊಡ್ಡ ಉಂಡು ಅವ ಆ ಒಂದೇ ಜೀಂಚ ಮಲ್ಪರೆ ಪುಲಿಗೆ ಮದುವೆ ಹಾಪುನ
ಏಜಾಂಡು ಒಂಜಿ ಸಟ್ಟಾಪುಜಿ ఆయన ತೂಲೆ ಅಜ್ಜಿ ఆయన ನೆತ್ತಿಗೆ ಒಂಜಿ ದೀಲೆ ಒಂಜಿ ಪದೇಪುಗು ఆయన ಪದೇಪುಗು ಒಂಜಿ ಬೊಟ್ಟ ದೀಲೆ ಪಟ್ಟ ಬಂದೀಲೆ ಮಗೆಲ ಅಕ್ಕರೆ ಬೆಲ್ಲೆ ವನಿತಕ್ಕ ಆಯ್ ಪಿಲಿಯಕ್ಕ ವಾನ ಮುಂದ ಬಾರಂದು ಪಿಲಿ ಮುಲು ಚಳಿ ಬತ್ತದು ನೆಟೆ ಪಿಲಿಕ್ ಪಿಲಿ ಚಳಿ ಬತ್ತದು ಮುಲ್ಲು ಬರಟುಗಳು ಒಂದು ನೀರು ಭುಜಂಗ ಸೆಟ್ಟಿಗಾರ್ ಹೂ ಇಸ್ ಭುಜಂಗ ಸೆಟ್ಟಿಗಾರ್ ಲೈಕ್ ಇಟ್ ಅಂಡ್ ಸೂಪರ್ ಥ್ಯಾಂಕ್ ಯು ಈರ್ ಮಾರಂದು ಅಲ್ಲ ಗುಲಾಬಿ ಬದ್ದ ಬರ್ತೀನಿ ಹಾಯ್ ಸಿಸ್ ಅಶೋಕ್ ಮುಲ್ತುಲೆ ದೀಪ ಪೊನ್ನು ಸೆಟ್ ಮಂತಂದುಲ್ಲೆ ಕರಾವಳಿಯಲ್ಲಿ ಸೆಟ್ರುಗಳು ಫೇಮಸ್ ಇದ್ದಾರೆ ಅಲ್ವಾ ಸಿಸ್ಟರ್ ಕರಾವಳಿ ಸೆಟ್ರು ಅಂತ ಹೇಳಿ ಪೂಜಾರಿ ದೇವಡಿಗೆ ಅವರು ಇವರು ಎಲ್ಲ ಜಾತಿಯರು ಕೂಡ ಅಲ್ಲಿ ಜಾಸ್ತಿ ಇರ್ತಾರೆ ಅದ್ರ ಫೇಮಸ್ ಅಂತ ಯಾರಿಲ್ಲ ಫೇಮಸ್ ತುಳುನಾಡಿನವರು ತುಳು ಮಾತಾಡುವವರು ಮಾತ್ರ ಫೇಮಸ್ ಅಲ್ಲಿ ಆಯಿತಾ ಮಂಗಳೂರಿನಲ್ಲಿ ಆ ಜಾತಿ ಅಂತ ನಮ್ಮ ಜಾತಿಯಲ್ಲಿ ಭೇದ ಭಾವ ಇಲ್ಲ ಅದೇ ಎಲ್ಲ ಜನ ಕೂಡ ತುಳು ಮಾತಾಡೋರು ನಮ್ಮವರೇ ತಾಯಿ ಒಂದೇ ನಮಗೆ ಹಾಗೆ ಅಶೋಕನ್ನ ಬೆಚ್ಚ ನೀರು ಮೀದು ಬತ್ತೇರು ಸುಚಿತ್ರ ಹಾಯ್ ಸಿಸ್ ಥ್ಯಾಂಕ್ ಯು ಲೈಕ್ ಕೊಡ ಭುಜಂಗ ಮತ್ತೆ ಸುಚಿತ್ರ ಅಲೆಯೇ ಭುಜಂಗಿ ಬುಲ್ಪುನು ದಾದನ ಗೊತ್ತಿಜ್ಜಿ ಭುಜಂಗೆ ದಾದಂದು ಗೊತ್ತಿಜ್ಜಿ ಆಯ್ ಭುಜಂಗ ಸೆಟ್ಗಾರ್ ಭುಜಂಗರಂದು ಇರು ಹೊಲ್ತಾರೆ ಬಲ್ಲೆ ನಿಕುಲ್ ಬುಲ್ಪುಜಾರು ಸೆಟ್ ಮಲ್ಪೇರು ನಿಕುಲು ಬುಡ್ಪುಜಾರು ಸೆಟ್ ಮಲ್ಪೇರೆ ಸೊ ಯಾನು ಬಂಗಿರನಪ್ಪೆ ಅಂಚ ಬಲ ಸಾದಿದು ಬಕ ಈ ಪೂಜಾರಿ ಪೂಜಿಸಿದ ಪೋಪುನ ಮಾಡಿ ಆಪುಣ ನಿಕ್ ಕರೆಕ್ಟ್ ಗುಡ್ ಮಾರ್ನಿಂಗ್ ಹಾಯ್ ಗುಡ್ ಮಾರ್ನಿಂಗ್ ಈಜಂತ ಗುಲಾಬಿರ ಅರ್ಸಿ ಗುಲಾಬಿ ಅಂತೀನಿ ಮೀದು ಒನಸ್ಸು ಪ್ರಜ್ಜು ಒನಸ್ಸು ಐನರ್ದು ಬೊಕ್ಕ ಬಡನೆ ಆಪುಜಿ ಅವಂಚಿನಿ ಲೈಕ್ ಕೊರಿಯವೆ ಆವಿಯೇ ಈ ಚಾನಲ್ ಕನೆಕ್ಟ್ ಆದಿತ್ತಿಜಾರಂಡ ಎನ್ನ ಚಾನಲ್ ಒಂಜಿ ಕನೆಕ್ಟ್ ಆಲೇವೆ ತುಳುವೇರು ಬಾರೆತೆಕ್ಕ ಇರೇಗ ಚಿರತೆ ಪತ್ತೇರೆ ಗೊತ್ತುಂಡೆ ಎಂಕ್ ಚಿರತೆ ಪತ್ತೇರೆ ಗೊತ್ತಿಜ್ಜಿ ಅರ್ಶಿ ಬೋಪಾಲ್ ಪ್ರಜ್ಜು ಅರ್ಶಿ ಅಲೇ ಅರ್ಶಿ ನೀನಲ್ಲೇ ಪುನು ಪ್ರಜ್ಜು ನಮ್ಮ ಜಾತಿ ನಮ್ಮ ಹೆಸರಿನ ಕೊನೆಗೆ ಮಾತ್ರ ಸೀಮಿತ, ಬೇರೆ ಯಾವುದಕ್ಕೂ ಜಾತಿ ಇಲ್ಲ. ಅದು ಗೊತ್ತಿದ್ದು ಮಗ್ಗ ನಿನಗೆ. ಭಾರಿ ಆಡ್ತೀಯ ನೀನು. ಓ ಅಣ್ಣ ಅವು ಸುಚಿತ್ರ ಆನಾದಿಪ್ಪು ಇದಾನೆ ಪೂರ ಈರು ಪಿಲಿಯತೆಯೇ ಭಾರತಕ್ಕ ಅನ್ನಂದು ಏನು ಪುಲಿ ಪಿಲಿ ಪಿಲಿ ಸಾರಿ ಪಿಲಿಯಾ ಎಂಚಿನಯ್ಯ ಪುಲಿ ಬರೋದು. ಅರ್ಶಿ ಪಂಡ ಅಲ್ಪ ಹಾಲು ವ್ಲಾಗ್ ಮಲ್ಪೊಲಿಗೆ ಒಲ್ಪ ಅರ್ಶಿ ಪೋಂಡ ಅಲ್ಪ ಹಾಲು ವ್ಲಾಗ್ ಮಲ್ಪೊಲಿಗೆ ಒಲ್ಪ ವ್ಲಾಗ್ ಮಲ್ಪುನ ಹಾಲು. ನಿಶಾಂತ್ ನಮಸ್ತೆ ಪ್ರಜ್ಜು ಅಂದ ಮಾರ ಒಕ್ಕನುಲ್ ಪೋಂಡ ಕುಡ್ಲದಮ್ಮ ಬೈಜೇರಿಯಾ. ನಮಸ್ತೆ ನಿಶಾಂತ್ ಅಣ್ಣ. ಕಿನ್ನಿ ಬೇರೆ ಬೈದು ನಾವೇನು ಒಂಜಿ ಪತ್ತೊಡು ಪಜ್ಜು ಬಲ್ಲುಗನ ಕಿನ್ನಿ ಪಿಲಿ ಬೈದು ಪತ್ತೊಡಿಗೆ ಪ್ರಜ್ಜು ಬಲ್ಲುಗನ ಹುಡುಗೆ ಆಲ್ ಚಿರತೆ ಪತ್ತುಂಡ ಪಿಲಿ ಬತ್ತಾರೆ ಆಪಜಲೆಗು ಎನ್ನ ಆಫ್ಟರ್ನೂನ್ ಅಡಿಗೆ ಊಟಕ್ಕೆ ಏನು ಆಫ್ಟರ್ನೂನ್ ನನಗೆ ಮೊಟ್ಟೆಯ ನಿಶಾಂತು ಚಿರತೆದ ಒಟ್ಟಿಗೆ ಬ್ಲಾಗ್ ಮಲ್ತನ ಎಡ್ಡೆ ಹಾಪುಂಡು ಒಕ್ಕನೂರು ಬಲ್ತನ ಅಂಬಡರ ನೆರಡೆಗೆ ನಂದು. ಮುಂಬೈಯಲ್ಲಿ ಶೆಟ್ಟೀಸ್ ಹೋಟೆಲ್ ಫೇಮಸ್ ಇದೆ. ಫಿಲ್ಮ್ ಇಂಡಸ್ಟ್ರಿಯಲ್ಲಿ ರಾಜ್ ಬಿ ಶೆಟ್ಟಿ, ಶಿಲ್ಪಾ ಶೆಟ್ಟಿ, ರಿಷಬ್ ಥರ ಹಲವಾರು ಹೆಸರುಗಳು ಫೇಮಸ್ ಅಲ್ವಾ ಸಿಸ್ಟರು? ಓ ಅಲ್ಲಿ ಹಾಗೇನೆ ನಿಮ್ಮ ಬೆಂಗಳೂರು ಮುಂಬೈ ಅಲ್ಲ, ಅದು ಬೆಂಗಳೂರಲ್ಲಿ ಅಲ್ಲ ಜಾಸ್ತಿ. ಬೆಂಗಳೂರಲ್ಲೆಲ್ಲ ಜಾಸ್ತಿ ಹೋಟೆಲ್ಗಳು. ಮತ್ತು ಮುಂಬೈಯಲ್ಲಿ ಕೂಡ ದೊಡ್ಡ ದೊಡ್ಡ ಹೋಟೆಲ್ಗಳು, ದೊಡ್ಡ ಸಿಟಿ ಅಲ್ವಾ, ಹಾಗೆ ದೊಡ್ಡ ದೊಡ್ಡ ಹೋಟೆಲ್ಗಳು ಇರ್ತದೆ. ಹಾಗೆಯೇ ಮಂಗಳೂರು ಏನು ಕಮ್ಮಿ ಇಲ್ಲ. ಬೊಂಬೈ ಮತ್ತು ಬೆಂಗಳೂರಿಗಿಂತ ನಮಗೆ ಮಂಗಳೂರು ಬೆಟರ್ ಆಯಿತಾ. ಮಂಗಳೂರಿನಲ್ಲಿ ನಿಮಗೆ ಎಂತೆಂಥ ಅಡಿಗೆ ಬೇಕು. ಜಾಸ್ತಿ ಜನ ಬೊಂಬೈಯಿಂದ ಬಂದು ಮಂಗಳೂರಿನಲ್ಲಿ ಬಂದು ಊಟ ಮಾಡಿ ಹೋಗುವುದು ಸಹ ಉಂಟು ಇಲ್ಲಿ ಮಂಗಳೂರದು ಕೈ ರುಚಿ ಅಂದರೆ ಉಂಟಲ್ಲ, ಇದು ತಾಯಿ ಊಟ ಅಂತ ಹೇಳ್ತಾರಲ್ಲ ಮಂಗಳೂರಿನಲ್ಲಿ, ಅದೇ ಥರ ಸೂಪರ್ ಆಗಿರ್ತದೆ. ಇಲ್ಲಿ ಬಂದು ಊಟ ಮಾಡಿದವರು
ಜೀವನ ಪೂರ್ತಿ ಮರೀಲಿಕ್ಕಿಲ್ಲ ಅಂತ ಊಟ ಮಂಗಳೂರಿನಲ್ಲಿ ಆಯ್ತಾ. ಊಟ ಆಯ್ತಾ ಹರ್ಷಿತಾ ಪ್ರಜ್ಜು? ಐಕ್ ಬಲ್ಲಡ್ ಬಲ್ಲು ಯಾವಂದು ಐಕ್ ಊಟ ಆಗಿಲ್ಲ ನಿಶಾಂತ್ ಅನ್ನ. ನಿಮ್ಮದು ಊಟ ಆಯ್ತಾ? ನಂದು ಊಟ ಆಯ್ತು ಪ್ರಜ್ಜು. ಹರ್ಷಿ ಐಕ್ ಗೋಣಿ ಯಾವಂದ? ನನ್ನ ಶೋಭಾ ಅಕ್ಕ ಬಂದಿಲ್ಲಲ್ವಾ? ಇಲ್ಲವಾ, ಅವಳಿಗೆ ಕೆಲಸ ಉಂಟಂತೆ. ಯಾನ್ ಪೋಪೆ ಮ್ಯಾರೇಜ್ ಮ್ಯಾಟ್ರಿಮನಿ ಇಟ್ಟು ಪೊಣ್ಣು ನಾಡು ಇನ್ನು ಕವೇ ಬೆಸ್ಟ್. ನಾಡು ಮ್ಯಾಟ್ರಿಮನಿ ನಾಡು ಅವ. ಬಿಗ್ ಬಾಸ್ ವಿನ್ನರ್ ರಕ್ಷಿತಾ ಶೆಟ್ಟಿ. ಹೌದು, ಅವಳು ನಮ್ಮ ಕಡೆ ಮಂಗಳೂರಿನವಳು, ಪಡುಬಿದ್ರೆ ಅವಳು. ಇಲ್ಲ ಇಲ್ಲ ನಿಶಾಂತ ಬಂದಿಲ್ಲ ಶೋಭಾ. ಏನು ಸ್ಪೆಷಲ್ ನಿಶಾಂತಣ್ಣ? ಗೋನ್ಯತ್ ಅಶ್ರಖಂಡ್ ನಾಯ್ಕ ಮಲ್ಲ ಬೋನಾವ್ ಅರ್ಚಿ ವನಸಾಂಡ ಇದಾನೆ ಅಚ್ಚು ಬೈಜಲ್ ಓಲಿಯಾ ಜೈದಲ್ಲ ಮೋಲು. ಸುರತ್ಕಲ್ ಮಳೆ ಇದೆಯಾ? ಸುರತ್ಕಲ್ ಇವಾಗ ಸ್ವಲ್ಪ ಇಷ್ಟರೊಳಗೆ ಮಳೆ ಇತ್ತು, ಈಗ ಅಂದರೆ ಸ್ವಲ್ಪ ಕಡಿಮೆ ಆಯಿತು ಮಳೆ. ಈಗ ಸ್ವಲ್ಪ ನಿಂತಿದೆ, ಇನ್ನೂ ಗೊತ್ತಿಲ್ಲ ನೋಡಬೇಕೆಂತ ಅಂತ. ರಾತ್ರಿ ಬರ್ಬೋದು ಮಳೆ. ಇವತ್ತು ನನ್ನ ಊಟ ರೊಟ್ಟಿ ಟೊಮೆಟೊ ಪಲ್ಯ ಮಾಡಿದ್ದೇನೆ. ಸೂಪರ್ ನಿಶಾಂತ್. ಮುಂಬೈಯವರು ಮಂಗಳೂರು ಬರ್ತಾರೆ ಮದುವೆ ಮಾಡಲು. ಹುಡುಗಿಗೆ ಬಲಿತಕ್ಕನನ್ನು ಹಾಗೆ ಮದುವೆ ಮಾಡಿ ಮುಂಬೈ ಕರ್ಕೊಂಡು ಹೋದದ್ದು. ಹೌದು, ಇಲ್ಲಿದ್ದ ಹುಡುಗಿಯರನ್ನೆಲ್ಲ ಮದುವೆ ಮಾಡಿ ಆ ಕಡೆ ತಕೊಂಡು ಹೋಗೋದು, ಮತ್ತು ಇಲ್ಲಿ ಊರಲ್ಲಿ ಮದುವೆ ಇಲ್ಲ. ಪ್ರಜ್ಜು ಅಪಗಾಂಡ ಎಲ್ಲಿತ್ತ ಕೂಡ ಬೆಂಗಳೂರಿನಲ್ಲಿ ಫುಲ್ ಚಳಿ. ಯಬ್ಬಾ ಹೌದು, ಈ ಮಳೆಗೆ ಬೆಂಗಳೂರಲ್ಲಿ ಮಳೆ ಕಡಿಮೆ ಆದರೂ ಚಳಿ ಜಾಸ್ತಿ ಇರ್ತದಲ್ಲ. ಅಲ್ಲಿ ಒಂದು ಜೋರದು ಬರ್ಸ ಬಂದರೆ ಆಯ್ತು ಮಾರಾಯ. ಹೌದು ದೀಪು, ಗೊತ್ತು ಸಿಸ್ಟರ್. ಕರಾವಳಿಗಡೆ ಸಮುದ್ರದ ಮೀನುಗೆ ಅದಕ್ಕೆ ತುಂಬ ಹೆಸರುವಾಸಿ ಇದೆ. ಹೌದೌದು, ಇಲ್ಲಿ ಅಂದರೆ ಇಲ್ಲಿದೆ ಅಲ್ವಾ ಜಾಸ್ತಿ ಮೀನೆಲ್ಲ ಆ ಕಡೆ ಹೋಗೋದು. ಇಲ್ಲೆಲ್ಲ ಫ್ರೆಶ್ ಮೀನು ಇರ್ತದೆ. ನೀವು ಕಡಲ ಬದಿಯಲ್ಲಿ ನಿಂತರೆ ಸಾಕು, ನಿಮಗೆ ದೊಡ್ಡ ದೊಡ್ಡ ಮೀನು ಸಿಗ್ತದೆ ಅಲ್ಲಿ. ಅಲ್ಲಿ ಬದಿಯಲ್ಲಿ ಆವಾಗಲೇ ರೆಡಿ ಮಾಡಿ ಕಾಯಿಸಿಕೊಡ್ತಾರೆ ಆಯ್ತಾ. ಯಾನು ಅಂತೆ ಬೊಕ್ಕ ಬರ್ಪೆ ಯಾನು ಮೀದು ಬರ್ಪೆ ಎಕಡ್ದಿಂಚಿ ಮೀದು ಆತಜಿ ಇದು ಗೊತ್ತು ತಾರಕ್ಕೆ ಸಾಬೂನು ಬಾರ್ದಾತು ದಾನೆ ಅಕ್ಕ ಬೊಕ್ಕ ಬೊಕ್ಕ ನೋಡು. ಸುಧಾಕರ್ ಬೊಕ್ಕ ವಿಶೇಷ ಪೂರ ನಿಕಲ ದಾದ ವಿಶೇಷ ಅಂಚೆನೆ ಹೊಸದು ಬರ್ತಿದ್ದಾರಾ ಒಂಚೆ ಲೈಕ್ ಮನ್ಪ್ಲೇವೆ ಅಂಚೆನೆ ಒಂಜಿ ಸಬ್ ಮಲ್ತು ಬಿಡ್ಲೆ ಅವೇ ಈ ಮನ ಬರ್ತುಂಡು ಅರ್ಶಿ ಏಪಲ ಮೀಯರ ಪೋನಾಗ ಒಂಜಿ ಈ ಮನ ಬರ್ಪುಂಡು. ನಿಮ್ಮ ಮನೆಯಲ್ಲಿ ಏನು ಸ್ಪೆಷಲ್ ಊಟ ಪ್ರಜ್ಜು ಹರ್ಷಿತಾ ವನಿತಕ್ಕ? ಪಿಲಿಕ್ ದಾದ ಸ್ಪೆಷಲ್ ಪಿಲಿಕ್ ಎಂಕಿನಿ ತೆತ್ತಿ ಹರಿ ಶಾಯ್ ಮಾಮಿ ಇವತ್ತೆ ಎಲ್ಲ ಮೀಯೊಲ್ಲ ಅರ್ಶಿ ಚಲಿಕ ಅಂದಿಯ ಅರ್ಶಿ ಎಲ್ಲ ಮಿಲ ಇಂಡಿಯನ್ಸ್ ಮೇಡಮ್ ಒಂದು ನನಗೆ ಒಂದು ಹರ್ಷಿತಾನಿಗೆ ಗುಲಾಬಿ ತಂದದ್ದು. ಪ್ರಜ್ಜಿಗಿಲ್ಲ ಆಯ್ತಾ? ಪ್ರಜ್ಜು ನಿನಗಿಲ್ಲ, ನಿಂಗೆ ಬೇಕಾ ಶಾಲೆಗೆ ಹೋಗ್ಲಿಕ್ಕೆ? ಇರಲಿ, ನನಗೆ ಮೀನು, ಅವಳಿಗೆ ಮೀನಂತೆ. ಇಲ್ಲಿ ವನಿತಾ ಊರಲ್ಲಿ ಎಲ್ಲ ಒಳ್ಳೆ ಎಂಜಾಯ್ ಮಾಡಿದ್ದಾಳೆ. ಹರ್ಷಿಗೂ ಅಜ್ಜಿ ವೈರಸ್ ಕೊರಿಯರ್ ಬರ್ಪಿನಿ ವೈರಸ್ ಪಾಡಿಯರ ಅಂದಲ್ಲ ಇಲ್ಲದ ದೆತ್ತಲ್ಲ ಆಯ್ಕೆ ಮೀಯರ ಬೇರೆ ವೈರಸ್ ಬರಂದ ಮೀ ಪೂಜ ಅಲ್ಲಿ ವಿಮನ ಬಂತ ಅದೇ ನಾನು ನೋಡಿದ್ದು. ವಿಮನ ಬಂತು ಒನಸಾಂಡ ಮಮ್ಮಿ ಒನಸಾಂಡ್ ಇಜ್ಜಿ ಎನ್ನ ಆತಿಜಿ ನಾನು ಇನಿ ಉನ್ ಪೂಜಿ ಡೌಟ್ ಎನ್ನ ತೆತ್ತಿ ಮಾತ್ರ ತಿಂದಿನಾಯ್ತಾ ಒನಸಿಜ್ಜಿ ಎಂಗ ಒರಸಕ್ಕೆ ಹಾಕದು ತೆತ್ತಿ ಮೈಪೇರತ್ತ ಬೇಪೋನೇರ್ದು ಮೈಪೇರತ್ತ ಸಾರಿಗೆ ಅವು ಸೂಪರ್ ಆಯ್ತು ನಿಂಗೆ. ನನಗೆ ಕೋಸಂಬರಿ ಅಕ್ಕ ಸೂಪರ್ ನಿಶಾಂತ್, ನಿನಗೆ ನೀನಾಗ್ಬೋದು ಕೋಸಂಬರಿ ಇವತ್ತು. ಪ್ರಜ್ಜು ಅರ್ಶಿ ಮೂಲ ಹಚ್ಚುವಲ್ಲಿಯಾ ನಮ್ಮ ಚಳಿ ಗಾಳಿ ಮಾರ್ಯಾರದು ಇಲ್ಲಿ ಎಂತ ಗಾಳಿ ಗೊತ್ತುಂಟಾ, ತುಂಬ ಚಳಿ ಖುಷಿ ಆಗ್ತದೆ ಮಾತ್ರ. ಇಷ್ಟು ದಿವಸ ಸೆಕೆಯಲ್ಲಿ ಉಂಟಲ್ಲ, ಈ ಸೆಕೆನೇ ಬೇಡ, ಇದೇ ಬೆಟರ್. ಈ ಮಳೆಗಾಲದಲ್ಲಿ ಉಂಟಲ್ಲ ನಮಗೆ ಒಂದು ಸೆಕೆ ಅಂತ ಇಲ್ಲ. ಪ್ರದೀಪ್ ಬ್ರೋ ಬಂದು ಓದೋದಲ್ಲ, ಇದ್ಯಾರು? ಯಮನ ಏರ್ ಮಾರ ಉದ್ದರು ಅಚ್ಚುಸು ಬೈಜ ಅಚ್ಚುಸು ದಾದರ ಗೊತ್ತು. ಮೀನಿನ ತಲೆ ತಿಂದ ಕರಾವಳಿ ಮಂದಿ ತುಂಬ ಬುದ್ಧಿವಂತರಂತೆ.
SSLC ಆ್ಯಂಡ್ PUC ಮಕ್ಕಳು ಪ್ರತಿ ವರ್ಷ ಟಾಪರ್ ಬರ್ತಾರೆ. ಹೌದು, ಮೀನಿನ ಮಂಡೆಯಲ್ಲಿ ನನಗೆ ಬಂಗುಡೆ ಮಂಡೆ ಮತ್ತು ತೇಡ ಮಂಡೆ ಅಂದರೆ ತುಂಬ ಇಷ್ಟ ಆಯಿತಾ. ಬಂಗುಡೆ ಮಂಡೆ ಮತ್ತು ತೇಡದ ಮಂಡೆ ಮತ್ತು ಕೊಡ್ಡೆ ಮಂಡೆ ಇದರದೆಲ್ಲ ಮಂಡೆ ನನಗೆ ಇಷ್ಟ. ಅಚ್ಚುಗು ಬಿನ್ನೆರುಳ್ಳರಿಗೆ ಇಲ್ಲಡು ಅಕ್ಕ ಬಾವ. ಓ ಅಂದ ಅಕ್ಕ ಬಾವನ ಕುಳಿತಿನೇಟ್ ಬರ್ರಾಯ್ಜು. ಓಕೆ ಓಕೆ ಓಕೆ. ಬಿನ್ನೆರಿತ್ತು ನಾಪುಜಿ ಬಿನ್ನೆರಿತ್ತು ನಮಲ ಬರ್ರೆ ಅಪ್ಪಜಿ ಇಲ್ಲಡು ಕೋಡೆಲ್ಲ ಅರ್ಧಡು ಉಂಟು ಬಿನ್ನಂತೆ ಸುಮಾರು ಜನ ಈ ಬಸ್ಸಗುಡ್ಡ ತರ್ಚಿ ಬೆಚ್ಚ ಬೆಚ್ಚದ ಬಾ ನೀರುಳ್ಳಿ ಬಜ್ಜೆ ಗೋಲಿ ಬಜ್ಜೆ ಹಚ್ಚಿ ನೀರುಳ್ಳಿ ಬಜ್ಜೆ ಪೋಡಿ ಅವು ಎಂಚ ಬರಡು ಗೊತ್ತಾನೆ ಎಂಚ ತಿನ್ನೋಡು ಗೊತ್ತಾರೆ. ಜೋರು ಬರ್ಸ ಬರೊಂದಿಪ್ಪೊಡು ಪನಿ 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 ರಟ್ಟೊಂದು ಉಪ್ಪೊಡು ಮೋನೆಗ್ ಮೊಂಜ ಮೇಯ್ಕ್ ಮಾತ ಬಸ್ಸ ಪರ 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 ರಟ್ಟೊಂದು ಉಪ್ಪೊಡು ಬರಿಟಿ ದಂಡೆಡು ಕುಲ್ಲೋಡು ಬರಿಟಿ ಪ್ಲೇಟ್ ದಿದ್ದು ಈ ಮಟ್ಟಿ ಚಾಲ ಬೆಜ ಚಾಲ ಪೋಡಿ ಜರ ನೀರುಳ್ಳಿ ಬಜ್ಜೆ ತಿನ್ನೋಡಿ ಆ ಕರ್ಕುರು ಕರ್ಕುರು ಅಂತ ತಿನ್ನೋಡು ಈ ಬರ್ಸ ಗುಂಡತ ಆಯ್ತಾಯ್ತು ಬಲ್ಲದ ಆಲಿಚ್ಚಿ ಹೊರಂಚನೆ ಮನ್ಪೊಡು ಎಂಕ್ ಬರ್ಸದ್ರ ಪಾರ್ಟಿ ಮನ್ಪಡು ಬರ್ಸ ಪಾರ್ಟಿ ಎರಿತ ಗೂಡು ಕಿನ್ನಾಯ್ಜ ಅಶೋಕನ್ನ ಎರಿತ ಗೂಡು ಕಿನ್ನಾಂಡು ಈರೊಂದು ಗೋಯಿಂಡು ಬರದಿಲ್ಲ ತಬೋಲೆ ಇರ್ನ ಇಲ್ಲಡೆ ಎಪ್ಪಡವು ಗಿನಿ ಬಿಲಿ ಬಾ ಚಳಿ ಬಂಡ ಒಂದು ಚಳಿ ಮೀನು ಪೋಪು ಜನ ಬೇಲೆಗೆ ಇರುವಾಗ ಬೇರೇನೂ ಬೇಕಿಲ್ಲ. ಅಜ್ಜ ಒನಸಮನ್ ಬರಜ್ಜ ಓ ಪಜ್ಜು ಪಜ್ಜು ಪ್ರಜ್ವತ್ ಪ್ರಜ್ವಲ್ ಯಾವ್ಯೇ ಇದು ಪಾಡೋಲಿಯ ಪ್ರಜ್ಜು ಲೈಕ್ ಕೊಟ್ಟೆ. ನನಗೆ ನಿಮ್ಮ ಭಾಷೆ ಅರ್ಥ ಆಗಲ್ಲ, ನಾನು ಹೋಗ್ತೀನಿ ಸಿಸ್ ಬಾಯಿ. ಹಲೋ ಬೆಳಕು, ಎಂತ ಗೊತ್ತುಂಟಾ, ನೀವು ಚಾನಲ್ ಉಂಟಾ ನಿಮಗೆ? ನವೀನ್ ತಲಪಾಡಿ ಹಾಯ್. ಪಾಡಲಿ ನಿಮಗೆ ಚಾನಲ್ ಇದೆಯಾ ಬೆಳಕು? ನೀವು ಮಾತಾಡಿದರೆ ನಾವು ಕನ್ನಡ ಮಾತಾಡ್ತೇವೆ ಆಯಿತಾ. ಒನಸಾಂಡಿ ಕನ್ನಡ ಬರ್ತದೆ ನಮಗೆ. ಪ್ರಜ್ಜು ಚಿರತೆ ಪೋಂಡ ವಾ ಚಿರತೆ ಪ್ರಜ್ಜುಡ ಪಿಲಿ ಇಂಬೆ ಉಂಡತ ಸತ್ಯ ಬನ್ಪೆ ಅಜ್ಜಿ ಬನ್ನಗ ತಪ್ಪವನು ಬಂಡ ಮಲ್ಲ ಚಾಲ ಅಜ್ಜಿ ಬನ್ನಗ ಇಜ್ಜೆ ಈ ಜನ ಬಿಡ್ಚು ದಾಯಿಗೆಂದು ಗೊತ್ತಿಜ್ಜಿ ಚಿರತೆ ಬೋದಿಜಿ ಚಿರತೆ ಉಂಡು ಇಂಚಿನ ಬರ್ಸ ಸೌಂಡ್ ತುಲ್ಲಗೆ ಬರ ಬರ್ಪುನ ಪುಕ್ಕೇಲೆ ಪ್ರದೀಪ್ ಪುಕ್ಕೇಲೆ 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 ಇದು ಯಾರಿದು? ಓಯ್ ಇದು ಚಿರತೆ ಪತ್ತುನಾರು ಮುಲ್ದಾದ ಮಲ್ಪುನಿ. ನಾನು ರೈತ ಇದ್ದೀನಿ, ಚಾನಲ್ ಇಲ್ಲ, ಆದರೆ ಸ್ವಲ್ಪ ಜಮೀನಿದೆ ಸಿಸ್. ಓ ಹೌದಾ, ಯಾವ ಊರು ನಿಮ್ಮದು ಬೆಳಕು? ಯಾವ ಊರು? ಈಗ ಅಲ್ಲಿಗೆ ಉಂಟಲ್ಲ. ಯಾವ ಊರು ನಿಮ್ಮದು? ಜಾಗ ಬೋಡೇರಿಗ ಹಾಂ ಬೋಡು ಕೊರು ಚಿರತೆ ಪಿಲಿಕೆ ಆಪುಜಿಗೆ ಬರ್ತಾರೆ.
ಚಿರತೆ ಪತ್ತುಜಿ ಪಿಲಿಲ ಪತ್ತುಜಿ ಅವು ಸಂಬಂಧದ ಹಕ್ಕುಲು ಕೊಡಗು. ಓ ಕೊಡಗುದವರ ನೀವು? ದೊಡ್ಡ ಬಲೆ ದೊಡ್ಡ ಇರ್ನ ಪುಲ್ಲಿ ಬೈದು ಈರ್ ಈ ದೊಡ್ಡ ಬನ್ನಗ ಈರ್ನ ಪುಲಿ ಪಿರ್ಚಾಪೇತ ಧಾನ್ಯವು ಗುರುಪ್ರಸಾದ್ ಹಾಯ್. ಓ ದೊಡ್ಡ ಪುಲಿ ಬೈದಿ ಇನ್ಸೆನ್ಸ್ ಜಾಗ ಗೆತ್ತು ಕೊರ್ಲಿ ಅಜ್ಜಿನ ಕೋಂಬರುಂಡ್ರಿಗೆ ಅಜ್ಜಿ ಅಜ್ಜಿಗೆ ನೆನಪಿಜ್ಜಿಯಾ ಕೋಮನದ ಈ ಟೆನ್ಷನ್ ಮನ್ಪುಜಿ ಅಜ್ಜಿ ಮರತು ಬಿಡ್ತೇರಿಯಾ. ದೊಡ್ಡ ದೊಡ್ಡ ಬಲೆ ಬಲೆ ಇರ್ನ ಕೊಂಡಟ್ಟದ ಪುಲ್ಲಿ ಬತ್ತೇರಿ ವನಸಾಂಡ ದಾದ ಕಜಿಪು ಎನ್ನ ವನಸ ಆತಜಿ ಆಂಡ ಕಜಿಪು ಎಂಗ್ಲೆ ತೆತ್ತಿ. ನನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ನೈಟ್ ನನ್ನ ಡ್ಯಾನ್ಸ್ ಶೋ ಉಂಟು. ಹೌದಾ, ನಿನ್ನ ಡ್ಯಾನ್ಸ್ ಶೋ ಅಲ್ಲಿ ಎಂತ ಎಂತ ಹಾಕಿದೆ ಎಂತ ಪ್ರೋಗ್ರಾಮ್ ಉಂಟಾ? ದೊಡ್ಡ ಇರ್ನ ಕೋಂಪೆಗೆ ಅಯ್ಯೋ ಅಯ್ಯೋ ದೊಡ್ಡ ಓ ಅಜ್ಜಿ ಬಲೆ ಇರ್ನ ತುಲೆ ಕೋಂಪೆ ಹಬ್ಬ ಬಚಾವ್ ಎನ್ನ ತೂಂಡ ನೆನ್ಪಾವು ಅಜ್ಜಿ ಇಜ್ಜಿಯ ಯಾಕಂದ್ರೆ ನೆನಪಿಜ್ಜಿ ಅಜ್ಜಿ ಕೇಂದ್ರ ಜೀರ್ದಾಲ ಬತ್ತೀನಿ ಪೋಯಿನಾರು ನೆನಪುಪ್ಪನಿ ಟೆನ್ಷನ್ ಮನ್ಪೊಚ್ಚಿ ಹುಡುಗಿ ವೇಷದಲ್ಲಿ ಡ್ಯಾನ್ಸ್. ನೀನು ಎಂತ ಡ್ಯಾನ್ಸ್ ಮಾಡೋದು? ಮೊದಲು ಲೈವ್ ಮಾಡಲಿಕ್ಕೆ ಕಲಿಯ ದೀಪು, ಮತ್ತೆ ನೀನು ಡ್ಯಾನ್ಸ್ ಮಾಡು. ನಾನೊಂದು ಇವನ ಹತ್ರ ಹೇಳೋದು ಲೈವ್ಗೆ ಬಾ ನೀನು, ನಾನು ಟುಗೆದರ್ ಆಗ್ತೀನಿ. ಇವನೆಂತ ಮುಖ ತೋರಿಸಿದ ಪಟ್ಟ ಅಂತ ಹೋಗುದು. ಇವನ್ ತಕೊಂಡು ನಾನು ಲೈವ್ ಮಾಡೋದಂತೆ. ಇವನು ಬರೋದಿಲ್ಲ. ನಿಶಾಂತ್ ಇವನ ಪ್ರದೀಪು ಇವನು ಎಂತ ದೀಪ ನೋಡಿದೆ ನೀನು? ಎಂತ ಕಲ್ಲರ ಅವನನ್ನು ಕನ್ನ ಚಾಕಿ ಮುರ್ಕಿಸಿದ್ರೆ ಬಿಳಿ ಬಿಳಿ ಆಗ್ತದೆ, ಹಾಲು ಥರ ಆಗ್ತದೆ. ಹಾಲು ಬೇಡ ನಿನಗೆ, ಅವನನ್ನು ಮುರ್ಕಿಸಿ ಕುಡಿದ್ರೆ ಆಯಿತು. ನೆಂಪು ಅಜ್ಜಿದಿಲ್ಲ ಎಂಕುಲು ನೆನಪು ಮಲ್ಪುವ ಪ್ರದೀಪು ನಿಶಾಂತ್ ಅಜ್ಜಿ 90 ದೀಪೋಡು ಅಂಚ ನೆನಪಿತ್ತು ಇಜ್ಜ ಅಂದು. ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ. ನನ್ನ ಡ್ಯಾನ್ಸ್ ಶೋ ಉಂಟು. ಎಲ್ಲರೂ ದೀಪುದು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ಅವನಿಗೆ ಚಾನಲ್ ಉಂಟು, ಹಾಗೆಯೇ ಡ್ಯಾನ್ಸ್ ಉಂಟು ಅವನ್ನೆಲ್ಲ. ಒಂದು ಅವು ಹೀರೋ ಅತ್ತೆ ದೀಪು. ಹೀರೋ ಅಷ್ಟು ವೈಟ್ ಅಕ್ಕ ಅವರು. ಮತ್ತೆ ಏರಿಯೇ ಪೇರ್ಲಕ್ಕ ಈಯೇ ఆయన మోనడు ಒಂಜಿ ಪೊನ್ನಲಕ್ಕ ಒಂಜಿ ಕಲೆ ಉಂಡ ಮಾರ್ಯಾರ ఆయన ಮೋನೆಡು. ಒಂದಿನ ಲೈವ್ ಬೈದಿ ನಾನು ಟುಗೆದರ್ಗ್ ಒಬ್ಬ ದೇವರೇ ಮಾತ ಶಾಕು ಬೋ ಎತ್ತು ಬರ್ಲುಗೆ ಜವನೆ ಬಾರಿ ಶೋಕುಲ್ಲೆ ಮಾತ್ರ ತೂಂಡ ಬುಡೇರು ಮಾತ್ರ. ಅಜ್ಜಿಗೆ ಮಾಲ್ ಕೊಡ್ತಾರ ಪ್ರದೀಪ್ರು ಇರ್ಬೋಡ್ತನ ಕನ್ನ ಕೈತಲ್ದಿನ ಕನ್ನ ಬೊಲ್ದಾಪ ಬೇರೆ ಸರಿಪಲ್ಲೆ ನನ್ನ ಸಬ್ ಮಲ್ತೊಂದರುಲ್ಲೇರು ಸರಿ ಪಲ್ಲೆ ನನ್ನ ಸಬ್ ಮಲ್ತೊಂದುಲ್ಲೇರು ದಾದ ಬಂದು ಸಬ್ ಮಲ್ತೊಂದಿಪ್ಪುನಿ ದೀಪುಯಾ ದೀಪು ఏరేం సబ్బు ఈ ఛానల్ ఉందా నీకు? ప్రతి ఛానల్ ఉందా? అత వనిత దీపు ఏం చొల్లే ఆండ్ నన్నకప్ప అవే కన్ను తాగండు ఎన్నెజ్జి ఆయన ఉండు. ఆయ మాత్రం ఇటు ఇజ్జే మాత్ర ఆయన మోనెజ్జి ఆయన ఇన్స్టాడ్ మాత్ర ఇన్స్టాడ్ అండుల్లి ఆయన తూండ ప్రజ్జు ఈ తూండ ఆయన ఛానల్ డే పోయి బుర్దు పూజ అంచొల్లే అజ్జి తూండ బుడందు అజ్జిగల బను ఇంకా దీపావు నా బుర్చి ప్రదిల బుర్చి ఉమ్మిల బుర్చి బొల్దుదా ఉంది అమెరికాదల కుల్లి ಅಮೇರಿಕದ ಕುಲ್ಲೆ ರಂಚೊಲ್ಲೆ ದೀಪು ಇದಾದ ಪಾಡ್ನಿಯಾ ಬೋ ದೀಪು ಈ ಮೋನೆ ದಾದ ಪಾಡ್ನಿಯಾ ಸೀಕ್ರೆಟ್ ದಾದ ಪನ್
యాన్ ఆనిర్దించి కేరుందిల్ల ఈ దాదా తిన్పిన్ దాదా పర్పిన్ దాదా బొక మోనే దాదా పాడొందుల్ల అందు పన్నొందుల్ల ఇక పన్పనేజಿ ప్రది ಚಾನಲವ ಅಜ್ಜಿಗ್ಲ ಪ್ರದಿ ಚಾನಲ್ ಅವ ಅಜ್ಜಿಗ್ಲ ಎಂಚಿನೇ ಅಶೋಕು ಅಜ್ಜು ಜಾಗ್ರತೆ ಅವ ಅರ್ಧ ಚಂಡಿ ನಾನು ಸ್ವಲ್ಪ ಓಣ್ಣ ಪಾಡಂ ಪೋಲ್ಪ ಉಂಡದ ನೀನು ಪ್ಯಾಂಟ್ ಮಾತ ಮೀತ ಕುರ್ಸಬಾರ್ದು ಹಾಜಿರೋಡು ಇಂಟರ್ವ್ಯೂ ಹೋಗಿತ್ತು ಮೂಜಿ ಗಂಟೆ ಸೇತಿ ಅಮ್ಮ ಹೆಂಗೊತ್ತಿಜಿ ದಾದ ಬಂದಿನಂಡ ಇಜನ ಸಂಬಳ ಆತಿ ಜಿಂದಗಿ ಎಲ್ಲ ಗಡಿಗಡಿ ಆತಿ ಪಹಾಡ ಬ್ಯಾಂಗ್ ಅದೇ ಪಾಡಿರಲ್ಲ ಅಲ್ಲೇ ಪಾಡಿರಲ್ಲ ಅಕ್ಕ ಇಚ್ಚಿ ಅಲ್ಲ ಎಲ್ಲ ಮಧ್ಯಾಹ್ನದಲ್ಲೇ ಪಾಡ್ರೈತಾ 18 ಏ ಇನಿ ಇನಿ ಒಂಜಿ ತಾರೀಕು ಬೇ ಇನಿ ಒಂಜಿ ತಾರೀಕು ಹಾ ಎಲ್ಲ 12 ಕಟ್ಟಾಪಿನ ಹತ್ತು ಬೇ ಅಂದು ಅದೇ ಎರಡು ಎಲ್ಲ ಕಟ್ಟಾಪಿನಿ ಎಲ್ಲ ಕಟ್ಟಾಪಿನಿ ನೀ 18 ಮಾಡು ಅಂದು ಯಾವ ಅನ್ನ ಸ್ವಲ್ಪ ಪಾಡ್ದೆ ಎಲ್ಲೆಗೂ ಮೇ ಪಾಡು ಪಂಡಾರ ಆಯ್ತು ಪಾಡು ಬಂತು ಪಂಡ ಪಾಡು ಪಾಡು ನಾನಂಚು ಪಾಡ್ದು ಅವ ಆ ಮೊಬೈಲ್ ತಂಬೆ ಅವಳ ಬಜಾಜ್ ದನಿ ಅವ್ರು 2 ತಾರೀಕು ಗಾಡಿ 2 ಸಾವಿರ ಕೊಡ್ತಾರೆ ಎಲ್ಲ ಕೊಡ್ತಾರೆ ಉಳ್ತದ್ದು ಬುಡ್ಚಿ ಗಾಡಿದ ಪಾಡು ಎಲ್ಲಂಜಿ ಕಟ್ಟಾಗಿ ಯಾಪ ಎಲ್ಲಂಜಿ 3 ತಾರೀಕು ಕಟ್ಟಾಗಿ 3 ತಾರೀಕು ಎಲ್ಲ ರುಂಜಾತ ನಾ ಇಂಕ ಹೋಗ್ಬಿಡ್ತೀಯ ನೆಜಸ್ಟ್ 1 ಪೇರ್ ചുരുന്തല് പറയാവന്തത് ഒന്നുമില്ല ಪ್ರಜ್ಜು ಅಂಚಿ ಪೋಂಡ ಎಂಕ್ಲೆನ್ನ ಗುರ್ತಾ ಒಂದು ಬೊಕ್ಕ ಪ್ರಜ್ಜುಗೆ ಅಂಚಿ ಪೋಂಡ ಗುರ್ತ ದಿಕ್ಕಂದ ಆಲ್ಬಲ್ದ ಪುನು ಇರ್ನ ಮಂಡೆ ಮಂಗ ಪ್ರಜ್ಜುಗೆ ನೆನಪುಪ್ಪಂದು ಬೊಕ್ಕ ಅಜ್ಜಿದ ಕೌಂಡು ಅರ್ಧರೆ ಪ್ರಜ್ಜು ಹಿರೇಗು ಅರ್ಡನೆ ಆಪುಜ ಪ್ರದಿ ಹಿರೇಗು ಅರ್ಧರೆ ಆಪುಜ ಪ್ರದಿ ಪಜ್ಜು ಬಕ ಎಂಕಲ್ನ ಗುರ್ತ ತಿಕ್ಕುವ ಮುರನು ಒಂಜಿ ಪೊನ್ನು ತೂವರೆ ಪೊಯ್ಯಿನಿ ಆಲೆ ಏನಡ ಪನ್ಪುನು ಅಲೆಗು ಬೇತೆ ಆನುಂಡು ಎಂಡ ಪಂಡಲು ಎಂಕಿಷ್ಟ ಇಜ್ಜೀರು ಪನ್ನೆರಿಗೆ 500 ರೂಪಾಯಿದ ಪೆಟ್ರೋಲು ವೇಸ್ಟ್ ಎಡ್ಡೆ ಎಡ್ಡೆ ಬದ ಬಿಸ್ಕಿಟ್ ತಿಕ್ಕುಡು ತಿನ್ನರೆ ಎಡ್ಡೆ ಪೇಡ ಬಿಸ್ಕಿಟ್ ತಿಕ್ಕಂಡು ಅಲ್ಪ ದೀತಿನೇನು ತಿಂದು ಬರ್ತೀನಿಗೆ ಅದಕ್ಕೆ ಆತ ಗೊತ್ತಾ ಪೂಜೆಯ ದೀಪು ಪೊಣ್ಣು ತಿಕ್ಕುಜೇರು ಪೊಣ್ಣು ಇಜ್ಜ ವಾಷಿಂಗ್ ಮಿಷಿನ್ ಲೋಡ್ ಆಪುಂಡು ತಿರ್ಗುಡು ಅಶೋಕನ್ನ ಇರೇಗಿಲ್ಲ ಬೀರಪ್ಪ ಹಾಯ್ ಓ ದೇವರೇ ಪ್ರದೀಪು ಪ್ರಜ್ಜು ದಾನೆ ಅಕ್ಕ ಯೋಗೀಶ್ ದಾನೆ ಪನೋಡಿ ಪಜ್ಜು ನನ್ನ ಅರೆ ನಾ 500 ರೂಪಾಯಿದ ಪೆಟ್ರೋಲ್ ವೇಸ್ಟ್ ಮಲ್ಪಡು ಜಾವ ಅಂದು ಪ್ರಜ್ಜು ಈ ಸರ್ತಿ ಪೇಡ ಚಕ್ಕುಲಿ ಪುರ ದಿಯರೆ ಪೋರ್ಸಿ ಖಾಲಿ ಒಂಜಿ ತೆಲುಗು ಸರ್ಬತ್ತಿಲ್ಲ ಸರ್ಬತ್ ಮಾತ್ರ ಸರ್ಬತ್ ಬಳಕ ಕೂಡ ಸರಿ ಪೋದು ಅವಳು ಪೋದು ಪನ್ವೆ ಹೆಂಗೆ ಪೇಡ ಮಾತ್ರ ತಿಂದೆ ದಾಲ್ ಖಾಲಿ ಸರ್ಬತ್ ದಿಲ್ಲ ಪಜ್ಜು ನನ್ನ ಈ ಸರ್ ದೀಪು ಯಾಂಬರ್ಪೆ ನಿನ್ನೊಟ್ಟುಗವ ಪ್ರಜ್ಜು ನಡಿ ಒಬ್ಬರು ಯಾಂಬರ್ಪೆ ನಿಕ್ಲೆಗ್ ದರ್ಪು ಎತ್ತೆ ಸಂತೆಲೆ ತೋಜಿಂದ ಮೋನೆ
ಇಜ್ಜಿ ಎಂಕ್ ಮನೆ ತಕರ ಮುಂಬೈದ ಸೆಟ್ ಮಲ್ಪೇರು ಬಂದೇರು ಯಾನು ಹಿಂದಿದಲೆ ನಾಪುನ ಬೊರ್ಚನಿಕ್ ಅಂಚನ ಅರ್ಶಿ ಬತ್ತಂದ ಇತ್ತೆ ಮಾತೆರೆಗ್ಲ ದರ್ಪೋಲ ಬೊರ್ಚಿಗೆ ಕ್ಯಾನ್ಸಲ್ ಆಂಡ್ ಪೇಡ ವೇಸ್ಟ್ ಆಪುನ್ ಬೊರ್ಚವ ಪಜ್ಜು ಬೊರ್ಚಿನಿಕ್ ಪೇಡಲ್ ದಿ వచ్చి ಸರ್ಬತ್ ಬುಸುರು ತೇಪಾಯನ ಆಯ್ ಮನಿ ತಕ್ಕ ನಡ ಮನಿ ತಕ್ಕ ಪೊನ್ನದು ಬೊಂಬೈದ ಹಿಂದಿದಲೆ ನಾಪಿಗೆ ಪಾತಿ ಹಿಂದಿ ಪಾತ ರೆಡ್ಡೆ ಆಪುನ್ಗೆ ಉಂತುಲಿ ಎನ್ನ ಅಕ್ಕಡ ಪನ್ಪೆನಿಗಲಿ ಹಾಯ್ ಪೊಂಜವೆ ಮೂರ್ತಿ ಹಾಯ್ ಅರ್ಶಿ ಏರಿಯೇ ಭಾರತಕ್ಕ ಹರ್ಷಿತ ದೇವಾಡಿಗ ಅರ್ಶಿ ಪಂಡ ಹರ್ಷಿತ ದೇವಾಡಿಗ ಲೈಕ್ ಡನ್ಗೆ ಮೂರ್ತಿರ ಹರ್ಷಿತ ದೇವಾಡಿಗ ಪಂಡದು ಯಾಕಡಿತ್ತಲ್ಲದ ಆಲೆ ಓ ಹರ್ಷಿತಕ್ಕ ಆಲೆ ಹರ್ಷಿತಕ್ಕನೇ ನಿಂಡ ಬಂಡಿನಿ ಇತ್ತ ಬರ್ಪಲ್ಲ ಮೀದು ಪೂರ ಗಿಡ ಪೋಲ್ ಗಿಡಗಳೇನು ಅರ್ಶಿ ಪನ್ನಗ ಯಾನ್ ಎರೋ ಪೊನ್ನೆನ್ನೆ ಬರಿಸರುಲೈ ಪಜ್ಜನ ಅಕ್ಕ ವರ್ಷಿ ಪಜ್ಜನ ಅಕ್ಕ ಅವ್ಗೆ ಅರ್ಶಿ ಅವು ಪಜ್ಜನ ಅಕ್ಕ ಅರ್ಶಿ ಫುಲ್ ಬ್ಯುಸಿ ನೀ ಉಡುಪಿ ಟೂರ್ ದಾನೆ ತಿರ್ಗಿನ ಗಮ್ಮತ್ತಿತ್ತನ ಮೂರ್ತಿರಿಗೂ ಮೂರ್ತಿಗಾರು ದಾನಿ ಬಾರಿ ಗಮ್ಮತ್ತ ತಿರ್ಗ್ಯಾರೆ ಹಾಯ್ ವನಿತಕ್ಕ ಪೊನ್ನುಂಡ ಮುಂಬೈಡು ಎಂಕ್ ಮದಿಮೆ ಅವರೆ ಎಡ್ಡೆ ಪೊನ್ನು ಅವಡು ಎಡ್ಡೆ ಪೊನ್ನುಲ್ಲ ಬುಲ್ದು ಬುಲ್ದುದ ಅಂದೆ ಮುರಣಿ ಗೊತ್ತದ ಮುಂಬೈ ಗುತ್ತದ ಪೊನ್ನು ಅವಡು ಮುಂಬೈ ಗುತ್ತದ ಪೊನ್ನಾಯರ ಇವಲ್ಲ ಇಡೆ ಪೋಡು ಫಿಲ್ಮ್ ಇಂಡಸ್ಟ್ರಿಯಲ್ಲಿ ಉಂಡು ಪೊನ್ನಲ್ಲ ಉಂಡುಗೆ ದೀಪು ಪೋ ಬೇಪೋ ಪಕ್ಕ ಒಂಜ ಆದು ಬಲ ಹಾಯ್ ಭಟ್ರೆ ನಿಕ್ ಮದ್ಮೆ ಪರ ಮಂಡೆ ಚೇಜಿ ಭಟ್ರುಲೇರು ನೆಟೆ ನಮ್ಮ ಮೂರ್ತಿ ಭಟ್ರುಲೇರು ಫಿಲಂಗ್ ಪೋಯಿನಿ ಫಿಲಂಗ್ ಪೋಯಿನಿ ಮಾಲ್ಗು ಓ ದಾದೆ ಪಿಕ್ಚರಿ ಫಿಲ್ಮ್ ಉಂಡು ಇತ್ತೆ ಅವೇನಾ ಇಂಜಿನ ಗಜಾನನ ಕ್ರಿಕೆಟರ್ಸ್ ಅವೇನಾ ಕನಾಟುಲ್ಲೆರಡು ನಿಮಿಷ ಏರ್ಲು ಮನಿ ಪಡಿ ನನ್ನ ಚೂರು ಇಂಚಿನೆಯ ತಪ್ಪು ಎನ್ನಡಿ ಅಂದು ಎಡಡ ಬಿಚಾರದೆ ಎಡಣ ಯಪ್ಪ ಮುಂಬೈದ ಗುತ್ತ ಪೊನ್ನು ಅವಡು ಮುಂಬೈಡು ಮ್ಯಾರಿನ್ ಡ್ರೈವ್ ದಲ್ಪ ಅಡಿಕೆ ತೋಟ ಬೋಡು ಆತೇನ ಡಿಮ್ಯಾಂಡ್ ಸೂಪರ್ ಅಂದಿಗೆ ಮಂಗ ಈ ಆತ ಡಿಮ್ಯಾಂಡ್ ಅಂಡ ಬೊಂಬೈ ಮುಟ್ಟ ಪೋಡು ಬಂದು ಇಜ್ಜ ನಿನ್ನ ಅಲ್ಪ ಕಜ್ಜಿಪ್ ಅಂತ ಕಳ್ಪುರು ಸೂಪ್ ಮಂತದು ನಿಕ್ಕು ಪೊನ್ನು ಬೋಡ ತಕಲೆಗೆ ಆನು ಬೋಡು ಅಂದು ಗೊತ್ತಚ್ಚಿ ನಿನ್ನ ಕಲ್ಲರ್ದು ಎಲ್ಲ ಕೊರುವೇರಿಯಾ ಪಂಡ್ರೆ ಬಜ್ಜಿ ನಿನ್ನ ಕಲ್ಲರಿಗೆ ಸೋತು ಪೋವೇರು ಅನ್ನ ಕಲ್ಲರಿಗೆ ಒಲ್ತ ಅಡಿಕೆ ತೋಟಲ ಕೊರುವೇರು ಪೂರೆಲ್ಲ ಕೊರುವೇರು ನಿಕ್ಕವ ಉಂಡು ಮಾತಾಪಿನ ಆತು ಒಂದು ಮಾತಾಪಿನ ಆತು ఆయన డిమాండ్ ఎత్తుతుల వనిత ఆయన వంతదల కమ్మిదత్తాయ్ ఆయన సాధారణ ఇజ్జే నీకు భారతక్క ఇంచపంది యాని ఇತ್ತೆ ಕಪ್ಪಾಯ నీకు దొమ్ముడు తిరిగేరేరు ಬಂತಿನಿಯಾ ಈ ಪಿದೇ ಪೋಪಿಲಕ್ಕೆ ಇಜ್ಜದ ನಾನ ಊರುಡಿತ್ತಿಲ್ಲ ಪೂರ ಪೊನ್ನರು ಪಿರವಡೇ ಬೂರು ಆತ ನಿನ್ನ ಆತ ಈ ಮಜ್ಜಿ ಪೂಜಿರ್ ಪೋಡಿ ಅಯ್ಯಿ ಮೌನ ನಮಸ್ತೆ ಭಾರತಕ್ಕ ವನಿತಕ್ಕ ನಮಸ್ತೆ ಹೇಗಿದ್ಯಾ ಮೌನ
ಊಟ ಆಯ್ತಾ ಮೌನಂದು? ಹಾಯ್ ಹೆಲೋ. ಊಟ ಆಯಿತು. ಮೌನ ಊಟ ಆಯ್ತಾ? ಲೈಕ್ ಡನ್ ಅಕ್ಕ, ಥ್ಯಾಂಕ್ ಯು. ಏರಿಯಾವು ಅರ್ಸಿಗೆ ಇನ್ನು ಬಲ ಬಲ ವಿಷಯ ಬೇತೇನೆ ಆಗ್ತದೆ ಮೂರು ಈ ಬಲ. ಊಟ ಆಯ್ತಕ್ಕ ನಿಮ್ಮದು? ನಮ್ಮದು ಊಟ ಆಯಿತು. ಮೊಟ್ಟೆ ನಿಮ್ಮದಾಯ್ತಾ? ಚೆನ್ನಲ್ಲಿದೆಯಾ ವನಿತಕ್ಕ? ಉಂಡರ ಒಂಜಿ ಸೇರು ವನಿತ ಉಣ್ಪುನಿಗೆ ಹೌದೀಪು ದಾದಿ ವಿಶೇಷ ದಾದಿ ವಿಷಯ ಅತ್ತು ಈ ದೀಪ ಉಂಡತ ಈ ಪೊಯ್ವಕ್ಕ ನನ್ನ ಮೂಲೆ ಸಟ್ಲಿಗೆ పొన్ను తీరపోతుంది 500 రూపాయలు పెట్రోల్ ఖర్చు మంత పోతే ಅವಳು ಆಯ್ಗಲ ಆ ಬಾಯಿನಿ ಬೇಡ ಮಾತ್ರೆಗೆ ಐಕ್ ಮೊಕಲ್ ಪಂಪಿನಿ ಪ್ರಜ್ಜುಡ ಈ ನನ್ನ ಬನ್ನಾಗ ಬೇಡದಿದ್ದು ಪೆಟ್ರೋಲ್ ವೇಸ್ಟ್ ಮನ್ಪುಡ್ಚಾರ ನಾನು ಅಲ್ಲಿಗೇನು ಊಟ ಆಯಿತು. ಟೊಮೆಟೊ ಬಾತ್. ನಿಮ್ಮದು ಏನು ಸ್ಪೆಷಲು? ಟೊಮೆಟೊ ಬಾತಾ? ನಮಗೆ ಮೊಟ್ಟೆ ಸಾರು. ಇದನ್ನ ಮಂಡೆ ಭಟ್ರೆ ಅಕ್ಕ. ನನ್ನ ಹೆಸರು ಶ್ರೀಮಂತ ಅಕ್ಕಾಜಿ. ಶ್ರೀಮಂತ ಅದು ಎಂತ ಶ್ರೀಮಂತ ಅಕ್ಕಾಜಿ ಅಂತ ಲಿಮಟ್ಟಿ ಉಂಟು. ಲಿಮಟಿ ಶ್ರೀಮಂತ ಲಿಮತಿ ಪಜ್ಜುಗದ ಮಂಡೆ ಚೇಜಿ ಚಾನಲ್ ಇದೆ ಅಕ್ಕ. ಚಾನಲ್ ಇದೆಯಾ? ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದಿರ ನೀವು? ಲೈಕ್ ಕೊಟ್ಟು ಸಬ್ಸ್ಕ್ರೈಬ್ ಮಾಡಿದಿರಾ? ನಾನು ಕಮೆಂಟ್ ಹಾಕಿ ಆಯ್ತಾ? ವನಿತಕ್ಕ ಉಲ್ನೆ ಸರಿ ಬೊಕ್ಕ ಸಪುರಾಪರ್ ಯಾನು ಪಿರವಡು ಪೋಪುಜಿ ಏರ್ನ ಯಾನು ಪಿರವಡು ಪೋಪುಜಿ ಏರ್ನ ಲೈವ್ಡು ಕುಸಲ್ 2 ಜನಕ್ಕೆ ಇಷ್ಟ ಪಂದು ಬರ್ಪೇರು 14-17 ವರ್ಷದ ಪೊಕ್ಕಡೆ ಪೋಸ್ಗೂ ಗುಲೋಡವು ಒಂದುಲ 14-17 ವರ್ಷದನೆ ಅವ ಈ ಸರ್ತಿನ ಪೋಸ್ ಕೊಡಬಾರ್ದು ಗುಲ್ವೇರು ಓಮ್ಲೋ ಅದೇ. ಓಕೆ ಕರೆಕ್ಟ್ ಆಗಿದ್ದೀರಾ? ಓಕೆ ನಾನು ನಿಮಗೆ ಬ್ಲೂ ಕೊಡ್ತೇನೆ ಆಯಿತಾ? ಬ್ಲೂ ಕೊಟ್ಟೆ ಆಯಿತಾ ನಾನು ನಿಮಗೆ? ನೀವು ನನಗೆ ಮೆಸೇಜ್ ಹಾಕಿ ಮತ್ತೆ ರಿಟರ್ನ್ ಮಾಡ್ತೇನೆ ನಾಳೆ. ಮೌನಶ್ರೀ, ನಾನು ಘಟ್ಟದವನು. ಅಗಳ ಅವನು ಘಟ್ಟದವನಂತೆ. ನಿಂಗೇನಾ ಅಕ್ಕ? ಗುಡ್ ಮಾರ್ನಿಂಗ್ ನಾಗರಾಜ್, ಗುಡ್ ಮಾರ್ನಿಂಗ್. ಅದೇ ಗಟ್ಟಗ ತಿರ್ಗಿನಿ ಕೂಡ ಅಂದ ಅವು ಸೀದ ಅಂಚೆನಿ ಹೊರ ಮುಕ್ಕಿ ತಿರ್ಗು ಗಟ್ಟಾಗ ತಿರ್ಗು ಅಂಚಿ ಲೈಕ್ ಡನ್ಗೆ ಹಾಲು ಗಟ್ಟದಲ್ಲ ತೈಕ್ ಬಾರಿ ಸರುಳ್ಳಿ. ಓಕೆ ಅಕ್ಕಾಜಿ, ಥ್ಯಾಂಕ್ ಯು. ಗಟ್ಟ ಬಂದ ಆಂಡಲ್ಲ ಸೆಟ್ ಆವಾಡು ಅರ್ಷಿ ನಿನ್ನಲ್ಲಿ ಪೋಲ್ಲ ಉಂಡ ಮೇಘನ ಬೈದೊಡಿತ್ತೆ. ಅವು ಮೈಸೂರದ ಪೊನ್ನು. ಅವು ಮೈಸೂರು ಮಾರಾಯ ದೀಪು. ಈಗ ಅಟ್ಟ ವೇಸ್ಟ್. ಈಗ ಅಟ್ಟ ಖಾಲಿ ಹಿಂದಕ್ಕೆ ಬೈನಿ ಮಣ್ಣಗಾರ ಪೆರಬೋಡು ಈ ಗಟ್ಟಾಗ ಅಜ್ಜಿ ರುಪ್ಪು ನೈಟೆ ಆಲ್ ಮೈಸೂರ್ದಾಲ್ ಪ್ರಜ್ಜು ದೇವತೆ ಕೋಪಾರ್ ಪಿನ್ನಲೆಗ್ ಪ್ರಜ್ಜು ಗೊತ್ತಿಲ್ಲ ಈ ಗಟ್ಟ ಕೋಪರ್ನಾಗಲೆ ಕೋಪರ್ ಪುಂಡಿಯಾ ದೀಪು ದೇವಡಿಗೆ ಬತ್ತದು ಪಿರ ಬಿರುವ ಸಾಯರು ನನ್ನ ಗಟ್ಟದ ಅದು ಕೂಡ ಕುಡ್ಲಗೆ ಪಿರ ಬರ್ಪೇರು ಅಂದು ಇತ್ತ ಪಿರ ಬರ್ಪೆ ಜಪ್ಪೆ. ಓಕೆ ಬಾಯ್ ಪೊಜ್ಜವೆ ನನ್ನ ಒಂಜಿ ಪಾಟಿ ಉಂಡು ಅಂದ ತಿರ್ಗೋನ ಈ ಸರ್ತಿ. ನಾನು ಮೈಸೂರಿನ ಚಾಮುಂಡಿ ಬೆಟ್ಟದ ಯಾವ ಬಂಡಿ ಜನ ಮೈಸೂರು ಚಾಮುಂಡಿ ಬೆಟ್ಟದ ಹೇಗೆ ಮೌನ ಗಾನುಂಡಿಯಾ ಮೌನ ನಾನು ತೋಚ್ಪದಲ್ಲು ಬಾರಿ ಶೋಕುಲ್ಲ ಆನ್ ಗೊತ್ತಾನ ಅಲ್ಲಿ ಎಂಚೊಲ್ಲಲ್ಲಿ ಗೊತ್ತನಾ ಅಲ್ಲಿ ನಾನು ಲಂಚೇನೆ ಉಂಡು ಮಗ್ಗ ದಿಕ್ಕಿದ್ದ ಆಲ ದಿಕ್ಕು ಜಿ ಪೊಯ್ ನಿಂಚು ನೈಟ್ ಪ್ರಜ್ಜು ಅಂಡ ಏರ್ಲೆಜ್ಜಿರು ಪಾಪ ಈಸಿ ತಿಂಚು ತಿರ್ಗು ಕುಡ್ಲ ತಿರ್ಗು ಗಟ್ಟ ಜಪ್ಪು ತಿರ್ತು ಈ ಮೈಸೂರು ಚಾಮುಂಡಿ ಬೆಟ್ಟ ಪೋರ್ಚಿ ಮಾರೆ ಮೂಲೆ ಮುಲ್ಪ ಮುಲ್ಕಿಡು ನಿಕ್ಕು
ಭಗವತಿ ದೇವಸ್ಥಾನ ಉಂಟು ಮುಲ್ಪ ಪೋ ಪಕ್ಕಡೆ ಎಡೆ ಎಡೆ ಪೋಪುನೇಕು ಮೈಸೂರು ಚಾಮುಂಡಿ ಬೆಟ್ಟದ ಅಲ್ಪ ಪುದುಟ್ಟಿ ಮಾರನೇಟು ಈರೇತೆ ಮಾರಂದಿತ್ತಿ ನೀರೇತ ಆಯ್ನೆ ದೀಪು ಪ್ರೇಜನಿ ಜಾವ ಈ ತಿರ್ಗು ಈ ಮೈಸೂರದ ಬಸ್ ಕುಲ್ದು ಸೀದಾ ಕುಡ್ಲಗೆ ಬಲ ಓಡೆ ತಿರ್ಗೋತಪ್ಪ ಏತು ಜನ ಬತ್ತ ನಾಕಲ್ಲ ಊರ್ದ ಪುತ್ತರ್ ಬಂದಾರ ಕುಲ್ಲೂರು ಸಟ್ಟಾಪು ನಾವಡಿಗೆ ಈ ಸರ್ತಿ ಪೇಡ ವೇಸ್ಟ್ ಆತಿಜಿ ಮಾರಾಯ ಇಡೇ ಪ್ರಜ್ವಲಡೆ ಬನ್ನಾಗ ದಾದ ದಿವಾಡ್ ನಿಕ್ ಪೇಡನ ನಮಸ್ತೆ ಮೌನ ನಿಕ್ಲಿಗೆ ಸೆಟ್ ಮಂತ್ ಕೊರ್ರೆ ಮನಸ್ಸಿಚ್ಚಿ ಈ ಬಲ ಸೀದಾ ಕುಡ್ಡ ತಿರ್ಗಾಡಿನ್ನ ಮೂರ್ತಿ ತಿರ್ಗಾಡು ಮಂಡೆ ಈ ಅಂಚಿ ಗಟ್ಟ ಮಾತ ಪೋಚಿ ನಿಕ್ ಪೊನ್ನತ್ತು ಮಂಗ ಪ್ರಜ್ಜು ಅಲ್ಲ ತೂಲೆಯ ದೀಪು ನಿಕ್ಕ ಪೂ ಮಾತ ಕಂತು ದೀತೀನಿ ಬೊಕ್ಕೆ ಬುರ ಅಲ್ಲ ಪ್ರದೀಪ್ ಬತ್ತೆ ನಿಶಾಂತ ನೋಕಲ ಪೆಟ್ಟ ಒಂದು ರುಜಂತ ಅಲ್ಲಡೆ ಬರ್ನಾಗ ಪ್ಲೇಟ್ 500 ರೂಪಾಯಿಗೆ ದೀಕ ಪೆಟ್ರೋಲ್ದ ಅಲ್ಲ ದೀಪು ಅಕಲಡೆ ಬಂದಾಗ ನೀಕ 500 ರೂಪಾಯಿ ಪ್ಲೇಟ್ ದೀಪ ಪೆಟ್ರೋಲ್ದ ಅವೆನೆ ಬತ್ತೊಂಡು ಎಂಕ ಮನೆ ತಕ ಸೆಟ್ ಮಲ್ತು ಕೊರಪೆ ಬಂತೇರು ಅಕುಲ ಅಲ್ಪ ವಡೆಪಾವ ದೀಪನ್ಗೆ ನಿಕ್ಕಾಲ್ತ ವಡೆಪಾವ ಬೋಡ ಮುಲ್ತ ಇಡ್ಲಿ ಸಾಂಬಾರು ಬೋಡ ದೀಪ ಅಲ್ತ ವಡೆಪಾವ ಮುಲ್ತ ಇಡ್ಲಿ ಸಾಂಬಾರು ಬೋಡ ಅಲ್ಲಿಗೆ ಸೆಟ್ ಮಂತ ಕೊರಪು ಜಲ್ದಿ ಕಾವಂದಿಗೆ ಈ ನಡಪು ಪಕ್ಕಡಿಜಿಡದ ವಡೆಪಾವ ತಿಂಡ್ರೆ ಬಲ್ಲಿಯಾ ಪಜ್ಜುಲು ಕೊರಪುಜಿಗೆ ಅಲ್ಲ ತೂಯನ ನಿಕ್ ಏರ್ಲಿಜ್ಜಿ ಈ ಪೋ ವೇಸ್ಟಿ ನನಗೆ ಏನು ಇಲ್ವಾ ಬ್ರೋ ನಿಂಗೆ ಎಂತ ಬೇಕಾ ಅವನಲ್ಲಿ ಹುಡುಗಿ ಹುಡುಕ್ತಾ ಇದೆ ನಿಶಾಂತ್ ನಿಮ್ಮ ಹತ್ರ ಹುಡುಗಿ ಉಂಟಾ ಆ ದೀಪಿಗೆ ಒಂದು ಕೊಡ ಪಾಪ ಅವನು ಯಾಗದಿಂದ ತಿರುಗ್ತಾ ಇದ್ದಾನೆ ಹುಚ್ಚಾರಾಗಿ ಒಮ್ಮೆ ಆಚೆ ಹೋಗ್ತಾನೆ ಒಮ್ಮೆ ಈಚೆ ಹೋಗ್ತಾನೆ ನನಗೇನಿಲ್ಲ ಬ್ರೋ ಹಾಯ್ ನಮಸ್ತೆ ತುಳು ಬರ್ಪುಡ ಯಾ ಬಗ್ಲು ನೆವ್ವೆಗೆ ಎಂಕ್ ದೊನ್ನ ಬಿರಿಯಾನಿ ಬೋಡು ಬಲ ನಿಕ್ಕು ದೊನ್ನೆಡೆ ಮಾಡುವೆ ಚಪ್ಪೆ ಸೋಡುಂಡೆ ಆಯನ ಮುಸುರು ತೇಪೊಂಚು ವಡೆಪಾವ್ ಬೇಕಾ ನಿಶಾಂತ್ ಈಗ ವಡೆಪಾವ್ ಬೇಕಾ ಇವನ್ ದೀಪು ತರ್ತಾನೆ ಈಗ ಬರುವಾಗ ಅವನಿಗೆ ಅಲ್ಲೇ ಇದ್ದಾನೆ ಮೈಸೂರಲ್ಲಿ ಬಾಂಬೆಯಲ್ಲಿದ್ದಾನೆ ಈಗ ಸ್ವಲ್ಪ ಕೊಡ್ತಾನೆ ಸುಮ್ಮನೆ ಕುತ್ಕೊರೀನು ಅಕ್ಕ ನನಗೆ ಇನ್ನೂ ಹುಡುಗಿ ಸಿಕ್ಕಲಿಲ್ಲ ಅಕ್ಕ ಅಯ್ಯೋ ನಿನಗೆ ಅಲ್ಲನಾ ನಿನ್ನ ಅಣ್ಣ ಇದ್ದಾನೆ ದೀಪಿಗೆಯ ಹಿಂದಿ ಕ್ಲಾಸ್ ಇಜ್ಜೇನಿ ಹಿಂದಿ ಕ್ಲಾಸ್ ಓಡೋಣ ಮನ್ಪೇನು ಫ್ರೀ ಇಲ್ಲನಾ ಹಿಂದಿ ಕ್ಲಾಸ್ ಬೋಡ ನಿಕ್ ನಿಶಾಂತ್ ಹಿಂದಿ ಕ್ಲಾಸ್ ಬೋಡ ನಿಕ್ ಆಯವಲ್ಲ ಹಿಂದಿದೆ ಆನೆಯವರು ಬೈದಿನೇ ಅಲ್ಪ ಬತ್ತೆ ಮೂಲ್ ಬತ್ತೆ ಬಂದು ಬರ್ತೀನಿ ಇಜ್ಜೆ ನಾನು ಪ್ರದೀಪ್ ಬ್ರೋ ಚಪ್ಪೆ ಸೋಡದಾಯಗು ಮೊನೆ ದೆಕ್ಕೆರಾಗ ಅಂದಿಗೆ ಮುಸುರು ತೇಪೆರೆ ತನ್ನಿ ಹರ್ಷಿತ ಯಾನ್ ಫುಲ್ ಬಿಸಿ ದಾಯಗ್ ಭಗವಾನ್ ಪೈ ಹಿಂದಿ ಕ್ಲಾಸ್ ಇಜ್ಜಿಂದು ದೀಪು ಹಿಂದಿ ಕ್ಲಾಸ್ ಬೋಡ ನಿಕ್ ಆಟಿಡು ಒಂಜಿ ದಿನ ಅದು ಹಿಂದಿಯಲ್ಲಿ ಒಂದು ದಿನ ಮದರಸ್ ಮೋಹನ್ ದಾಸ್ ತಂಗಪ್ಪ ಇರ್ನ ಊರುಡು ಪೊನ್ನುಂಡೆ ಮದಿಮೆ ಅವರ ಅತ್ತೆ ಮೋಹನ್ ದಾಸ್ ಊರ್ಲೆ ಆಯನ ಅಜ್ಜೇರು ಗ್ಯಾಸ್ಟಿಕ್ ಆತನಿಗೆ ಓ ದೇವ ಚಪ್ಪೆ ಸೋಡ ಮಂಡೆ ತೆಂಪೋಡು ಹೆಂಚಿನಯ ತೆಂಪೋಡು ನಿನ್ನ ಓಡಿಯ ನಿನ್ನ ಮೋಹನ್ದಾಸ್ ಅಲ್ಲ ಅಷ್ಟೇ ಮೋಹನ್ದಾಸ್ ಓಲಿರಿ ಆಯನ ಅಜ್ಜಿ ಚಪ್ಪೆ ಸೋಡ ಮಂಡೆ ತಮೆ ಪೋಡು ಚಪ್ಪೆ ಸೋಡ ಮಂಡೆಗೆ ತಮೆ ಪೋಡಿಗೆ ಪ್ರದಿನ ಚಪ್ಪೆ ಸೋಡ ಅರೆಗೆ ಆಯ್ತು ದೀಪಗೂ ಆಯ ಊರು ತಿರುಗುದು ಬನ್ನ ಬಚ್ಚಿದ್ದು ನನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ ನೈಟ್ ಭರತನಾಟ್ಯ ನನ್ನ ಚಾನೆಲ್ನಲ್ಲಿ ಉಂಟು ಹೌದು ನಾನು ಅಲ್ಲಿಗೆ ಹೋಗಿ ಭರತನಾಟ್ಯ ಮಾಡಿ ಬರುದಾ ಇವನ ಚಾನೆಲ್ ಹೌದು ಪ್ರಜ್ವಲ ಗೊದ್ದೆ ಸುರುಟು ಬಾಳ್ತೇರು ಪೆತ್ತ ಗೊದ್ದೆಯ ಮುಲ್ಪ ಗ್ಯಾಸ್ ಕಡಿಮೆ ಆಗ್ತದೆ ಪ್ರದೀಪ್ ಬ್ರೋ
ಗ್ಯಾಸಿಗೆ ಕಡಿಮೆ ಆಯ್ತೀನಿ ಗ್ಯಾಗ್ ಮರಾಠಿದ ಪುನ್ನಾವ ಮಸ್ತ್ ಪೊರ್ಲುಲ್ಲೇರು ಅಕ್ಕ ನನಗೆ ಸಹ ಒಂದು ಹುಡುಗಿ ಕೊಡು ಅಕ್ಕ. ಎಂಥದ ನಿನಗೆ ನಾನು ಹುಡುಗಿ ಕೊಡಲಿಕ್ಕೆ ನಾನು ಇಲ್ಲಿ ತೊಟ್ಟೆಯಲ್ಲಿ ಮಾಡ್ತಿದ್ದೇನೆ ಓ ಹುಡುಗಿಯನ್ನು. ಓ ನಿಜಂತು ನಾನು ಅಂಗಡಿ ಇಟ್ಟು ಹುಡುಗಿಯನ್ನು ಮಾಡ್ತಿದ್ದೇನೆ ಓ ಎಷ್ಟು ಕೆ ಜಿ ಬೇಕು ನಿನಗೆ ಹುಡುಗಿ? ಮೊದಲು ನನಗೆ ಮತ್ತೆ ನಿನಗೆ ನಿಜಾಂತು. ಹೌದು ನೀನು ಸಣ್ಣದಲ್ವ, ಇವನು ಸ್ವಲ್ಪ ದೊಡ್ಡ ಏಜಾಗಿ ಇವನು ಪರಬಾಗಿದ್ದಾನೆ, ಇವನಿಗೆ ಹುಡುಗಿ ಬೇಕು, ಇವನು ಪರಬಾಗಿದ್ದಾನೆ. ಇವ್ನ ಅಜ್ಜೆ ಬೆತ್ತ ಗೊದ್ದೆ ಮಂಗ. ಮೊದಲು ದೀಪು ಗೇತ ಅವನ ಅಜ್ಜ ಆಗಿದ್ದಾನೆ, ನೀನು ನೀನು ಇದೆಯಲ್ಲ ಇರು. பொண்ணு போடாண்டா 3 நிலைவு போல்லேರು ಬ್ರೋಕರ್ ಮರಾಠಿ ಯಾವ ಬಂಗ ಎಲ್ಲ ಅವು பொண்ணு ಆಂಡ ಯಾವ ಮುಸಾರತ ಹೆಲ್ಪನ ಇವನ ಮುಸಾರತ ಹೆಲ್ಪನ ಇವನ ಮುಸಾರತ ಇವನ பொண்ணு ಆಂಡ ಯಾರು ಅಂದಿಜಿನಲ್ಲ ಓಲಾವಾಯಗ. ಸರಿ ಬ್ರೋ, ಫಸ್ಟ್ ನಿಮ್ದು ಆಗಲಿ ಬ್ರೋ. ಹೌದು ನೀವೆಲ್ಲ ಅವನಿಗೆ ಒಂದು ಸ್ವಲ್ಪ ಮದುವೆ ಮಾಡಲಿಕ್ಕೆ ಹೆಲ್ಪ್ ಮಾಡಬೇಕಾ? ಊಟ ಆಯ್ತಾ? ಹಾಂ ನಂದು ಊಟ ಆಯ್ತು ರೀ. ಪ್ರದೀಪ್ ಅಲ್ಪ ಪೊನ್ನು ಲವ್ ಮಾತ ಮದುವೆ ಆದಿನ ಅಲ್ಪ ಪೊನ್ನು ಲವ್ ಮಾತವಾ ಮದುವೆ ಆತಿನ ಆಪುಂಡು ದೀಪಗೂ. ದೀಪ ಆಪುಂಡತಾವು ನನಗೆ 28 ಆಯಿತು ಮಾರಾಯ್ರೆ. ಇನ್ನೂ ಲೇಟ್ ಆದರೆ ಹುಡುಗಿ ಸಿಗಲ್ಲ. ನೀವು ನನಗೆ ಸೆಟ್ ಆದ ಮೇಲೆ ಸೆಟ್ ಮಾಡಿ ಬ್ರೋ ನಿಶಾಂತು. ನಮ್ಮ ಕಷ್ಟ ನಮಗೆ ಗೊತ್ತಲ್ವಾ ಬ್ರೋ. ಎಂಥವ ನಿಮಗೆ ಕಷ್ಟ? ಪ್ರದೀಪ ಪೊನ್ನು ಪೊಂಚು ಉದ್ದು ಗೊತ್ತಾ ಪೂಜ? ఆయన ಕಣ್ಣು ಸೂಪಿ ಮದುವೆ ಆತಿನ ಆಪಿನತ ಬರ ಕೆಟ್ಟಾರು ಪಿಜಿನ ಮುಗ ಚುಚ್ಚಿದ எனக்கு ಪಿಜಿನ ಅಂದು ಮದುವೆ ಆತಿನ ಆಪಿನತ ಯಾವ ಊರು ನಿಮ್ಮದು? ಮಂಗಳೂರು ಆಯ್ತಾ ನಮ್ಮದು. ಮೊಕ್ಲೆಗೆ ಒಂಜಿ ಗೌಡರ್ನ ಸೆಟ್ ಮಲ್ಪೊಡಿ ಭಾರತಿ ಅಕ್ಕ ಆಯ್ಗ ಅವಲಾಪುಂಡು ಬಟ್ ಆಯ್ ಪನ್ನತೆ ಎಂಕ್ ಪೊನ್ನಾಂಡ ಓವುಲ ಒಂದು ಅವಾಪಜಿ ಅಂದಾದ ಆಂಟಿಲವರ ಮಲ್ಲೆಜ್ಜಿ ಅದೀಪು ಪೊನ್ನಿಜ್ಜತ 10 ಜನ ಉಂಡ ಬೇರಿಯ ಓಮಸ್ ಐ ಓಮಸ್ ಅತ್ತಿ ದೀಪು ಯಾರೊಂಜಿ ಪುದಾರು ಮಂಗನ 10 ಜನ ಉಂಡ ಓಮಸ್ಸಿಗೆ ವೈಬ್ಡ ಒಂಜಿ ಪೊನ್ನುಂಡು ಅವೇನು ಸೆಟ್ ಮಲ್ಪುಗನೆ ಅಂದಿಯ ದೀಪುಗು ಆಪುಂಡ ಗೌಡೇರು ತುಂಬ ಉಂಡು ಜನ ಮೂಲೆ ಎಲ್ಲೇರು ಬೇಲೆ ಅಂಪುಂಡು ಹಾಕಲು ದೀಪುಗ ಆಪುಂಡು ಯಬ್ಬಾ ಪ್ರದೀಪ್ರು ಮೂಲೆ ಎಲ್ಲೇರಿಯಾ ಮುಲ್ಪ ನಮ್ಮ ಓಲ್ಪಯ್ಯ ಅಸಿ ಮುಲುಪು ನಮ್ಮಲ್ಪು ನಮ್ಮ ಮುಲ್ಕಿದ ಅಲ್ಲಿ ಪುಲ್ಲೇರು ಮಸ್ತ್ ಜನ ಸಾಂಗ್ ಪನರೆ ಗೊತ್ತಿಪ್ಪುಡಿಗೆ ಸಾಂಗ್ ಪನ್ಪೇರು ಗಜನದ ನವಿ ಮದುವೆ ಆಗಲು ಹುಡುಗಿ ಉಂಟಾ? ನಿಮ್ಮ ಅಕ್ಕಪಕ್ಕದಲ್ಲಿ ನನ್ನ ಅಡ್ರೆಸ್ ಚೇಂಜ್ ಮಾಡಿ ಗಟ್ಟ ಮಾಡುತ್ತೇನೆ. ಎಂಥದ ಗಜನನದ ಎಂಥವ ನಿನ್ನದು? ಚೇಂಜ್ ಮಾಡಿ ಗಟ್ಟ ಮಾಡುತ್ತೇನೆ. ಕಂಡೆ ಕಾಪು ಉಡುಪಿ ಪೋಪಿನಂಚಿ ಬರಡು ಗೌಡೇರು ಜಿಂಜಿ ತುಪ್ಪೇರು ಅಂದಂದು ಪಿದೈಡೆ ಕುಲ್ದುಪ್ಪೇರು ಸ್ವಲ್ಪ ಏರ್ ತಿಕ್ಕೇರು ಅಂತ ಒಂದುಪ್ಪೇರು ಆಯ್ತು ದೀಪ ಒಂಜಿ ಕೆಲಸ ಮನ್ಪಿ ಇವರ ಇಂಚಿ ತಿರ್ಗು ಗಾಡಿ ಬತ್ತ ತಿರ್ಗು ಒಂದು ಬಲ ಈ ಫೋನ್ ಬನ್ನಗತ್ತುಲ್ಲ ಈ ಒರಿಯೇ ಬರ್ಪಿನಿ ಗೊತ್ತಾಂಡತ ಬನ್ನಗ ಒರಿಯೇ ಗಾಡಿ ಫೋನಾಗ ಮಾತ್ರ ಒಂಜಿ ಕುಲ್ಲ ಒಂದೇ ಪೊಪ್ಪಾಯಿ ಅವು ಮಾತ್ರ ಗ್ಯಾರಂಟಿ ಪಜ್ಜದಾದೇಕು ಕೂಲಿಗೆ ಸಗತ್ತು ಮರಿ
ಹುಲಿಗೆ ಸಾಗದು ಇರ್ನಗರ್ನಾಲು ಬರ್ಸಗು ಚಂಡಿ ಆತನಿಗೆ ಪಿಲಿ ಇಂದ ಅರ್ಸಿ ಪಂಡಿನಿ ನಿನ್ನ ಇಲ್ಲಡು ಬಿನ್ನೆರು ಬೈದೇರಿಗೆ ಐ ಕಾಲು ಬೈಜಾಲಿಗೆ ಅಲ್ಲ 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 ಇತ್ತೆ ಮುಲ್ತುಲ ಅರ್ಸಿ ಮುಲ್ತುಲ ಮೇನ ಬತ್ತರತುಲ ಅರ್ಸಿಗೆ ಆಟನಷ್ಟು ಸುರುಟೆ ಆಟ ಕೊರಚು ಬಾರೆ ಅಲೆಗುಂಡ ಆರ್ಟು ಬೇತೇನೆ ಅಚ್ಚು ನನ್ನ ಎಂಕ್ ಬೈ ಪೊಡಿಗೆ ಹೆಜ್ಜಿ ದಾಯಗ್ ಹಾಲು ಉಡುಪಿದಾಲು ಬಿನ್ನೆರು ಬತ್ತೇರು ಅಚ್ಚು ಸೋಂಜಿ ಮಲ್ಲ ಚಾರ್ ಪಾಡ್ಲೆ ಹಾಟ್ ಪುಡ ಪೊಡು ಎಬೆ ನೀರು ಇಂದು ಹೋಗಿ ಅವು ದೀಪು ಬೊಲ್ಲುಲ್ಲೆ ಅತ್ತಿ ಅಶೋಗಂದ ಮರಿತಕ್ಕ ಅಲೆಯ ತಿರ್ಗಿನಿ ಆ ಎಂಚೆನೆ ದೀಪು ಹೊರ ಗಟ್ಟ ಬೋದು ಬತ್ತೆ ಇದು ಹೊರ ಮೈಸೂರು ಬೋದು ಬತ್ತೆ ಬೆಂಗಳೂರು ಬೋದದ್ದು ಮುಂಬೈ ಇತ್ತು ಸೀದಾ ಉಡುಪಿ ತಿರ್ಗುವೆ ಎಬ್ಬ ಉಲೈ ಬರ್ರೆಗೆ ಬಿಡ್ಲೆ ಮಾರ್ರೆ ರಶ್ಶಿನೆಟೆ ಪಂಡ ನಿನ್ನ ಅಚ್ಚನ ಪೂರ ಅಭಿಮಾನ ಕುಲುಪ್ಪುನು ಜೈ ಜೈ ಪಾಡೊಂದು ಉಲೈ ನೂರ ಬಿಡ್ಪುಜೇರು ಅಲೆಗೊಂಜಿ ಬಾಲೆ ಉಂಡು ಅಲ್ಲ ತುಯನ ನಾನು ಕೃಷ್ಣದೇವರ ಭಕ್ತ ಯಾಕಂದಿಂಚಿ ಗಟ್ಟಗೆ ಪೋಯೆ ಪೊನ್ನು ಬಂದಾಗ ಇತ್ತೆ ಕೃಷ್ಣದೇವರ ಭಕ್ತಗೆ ಆಯೆ ನಮ್ಮಡ ಒಂಜಿ ದೀಪು ನಮ್ಮಡ ಒಂಜಿ ದೀಪು ಉಂಡು ಆಂಡ ಒಂತೆ ಕಪ್ಪು ಅಚ್ಚು ಬೇಬಿ ಹರೇ ರಾಮ ಹರೇ ಕೃಷ್ಣ ಅಚ್ಚು ತಲೋರದು ಓ ಹೊರತಕ್ಕ ಮದುವೆ ಆವಂದಿದಕ್ಕ ಮಲ್ಪರಿ ಅಚ್ಚು ಮದುವೆ ಆವಂದಿಲ್ಲಕ್ಕ ಮಲ್ಪವರೆಗೆ ಪ್ರದೀಪು ದೀಪು ಅಲ್ಲಯ್ಯ ದೀಪು ಅಲ್ಲ ಆರ್ಟ್ನೆಸ್ಟ್ ಎಕ್ಸ್ ವಾಮೋಸ್ ಅಲಯ್ಯ ತೂಲಯ್ಯ ಅರ್ಷಿ ಮುಲ್ತುಲ ಮುಲ್ ಸಟ್ ಮಂತದಿ ಬತ್ತಿನೇ ಮದುವೆದ ಕಾಕಜಿ ಪ್ರಿಂಟೆ ಮಲ್ತ ಬತ್ತೆ ಅಶೋಕನ್ನ ತೂಲೆಯ ವನಿತಕ್ಕ ಇಬಿ ಆಯ ಮದುವೆದ ಪ್ರಿಂಟ್ ಬಂದತ್ತೆ ಕಾಕಾಜಿ ತೂಯರಜಿ ಬತ್ತರಿದ ಆಂಡಾಯನ ಅರ್ಸಿ ಇದೇ ಪಿನ್ನುತ್ತಾ ಇಡಿ ಇದರಿ ಪಿನ್ನುತ್ತಾಡಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ವರ ಪೂರೇರ್ಲ ಪಾಪ ಮಾರ ಮನ್ಪುಲೆ ಮಾರ ಈ ಚಾನಲ್ ಉಂಡು ವರಿತಕ್ಕ ಅವನಿಗೆ ಒಂದು ಹುಡುಗಿ ಅಂತೆ ಹುಡುಕಿ ಕೊಡು ಆಯ್ತಾ ಏ ದೀಪು ಅವಳು ಅಕ್ಲೆಗ್ಲ ಮನ್ ಪರ್ಶಿನ ಚಾನಲ್ ಉಂಡು ಮಗ ಎಬಿ ಮರ್ಕಾತನು XYZ ಇರು ಬರಿಕುಲ್ಲೆ XYZ ಇರು ಬರಿಕುಲ್ಲೆ ಅಚ್ಚು ಅಮ್ಮೇರ ಅಚ್ಚುಸು ಅಮರ ಅಲ್ಲ ಅಚ್ಚುಸು ಅಮರಗೆ ಒಂಜಿ ಸೆಟ್ ಆಂಡು ನನ್ನ ಬಾಲೆಗ್ ಗಂಜಿ ಪಾಡು ನೀರು ಇದ್ಯಾರ ಶ್ರೀಹರಿ ಸಾಲಿಯಾನ್ 22 ಲೈಕ್ ಥ್ಯಾಂಕ್ ಯು ಚಾನಲಿಗೆ ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ ಕನೆಕ್ಟ್ ಆಗಿ ಕೆದ್ದೆ ಬಾಡಿ ಅಶೋಕನ್ನೇ ಆರು ಬತ್ತಿಲಕ್ಕ ನಿನ್ನ ನಾಳೆ ಬತ್ತ ಭುಜಂಕಿನ ಆತೆ ಬಗ ದಾಲತ್ತ ಮೇರಿ ಏನಾರ್ದು ಕಪ್ಪುಲ್ಲೇರು ಏರು ಅಚ್ಚುವ ದೀಪ పొరలు బొల్దుల్లే అచ్చు హాయ్ ఏనున్నారా ఏరియందు ఓదు దీపు తెలుగు ಬರ್ಬದ ರಿಯಾಜ್ ವಿದ್ಯಾ ಹಾಯ್ ಬಾಳೆಗೆ ಗಂಜಿ ಪಾಡಿನ ಏರಿಯಾ ಅಚ್ಚುಸು ಶ್ರೀಹರಿ ಅನ್ನ ನಮಸ್ತೆ ದೀಪು ಯಾನ್ ಕೊರ್ಲತ ದೀಪು ತುಲ ನ್ಯೂಸ್ ತಕಲ್ ಬತ್ತೇರು 12 ಮೇಡಿ ಅವನಿನ್ನ ಈ ಪಾತೆರಿಯತಾ ಐಕನಿಕ ರಜ್ಜ ಅಂತ ಮನ್ಪಾರೆ ಪಾತೆರಿಗೆ ಓ ಎನ್ನ ಬಾಲೆ ಓಲುಂಡು ಹೊರ ನಿಲ್ಕದು ಬರ್ಪೆ ಅತ್ಯ ದೀಪು
అర్షిన ఛానల్ ఉండియా అర్షిత దేవాడికి అన్న ఛానల్ ఉండు అలా కాండేది భయ ముట్ట లైవ్ ఉండేది ಒಂದಿಲ್ಲ ಅರ್ಥಾಂಡಾ నేను ఉప్పాలు యాన్ వర చెప్పును లక్కును పోపిని ఉన్పిని చెప్పును లక్కును పోపిని చాపర్పిని జక్కులు లక్కును పోపిని సబెట్టు కుల్దు బర్పೆ ಗಲ್ಗೆವ್ರ ಅವು ಕಾಂಡಿಡ್ದು ಬೈಯಬಿಟ್ಟು ಅರಿಕತ್ತೆ ಹಾಕ್ಬಿಡಲ್ಲ ಇಟ್ಟು ಬೋಪಡು போதுவர தில்க்குது கை முக்கிது பல எங்கள் பொண்ணு நாடு நியூஸ் சேனல் தக்கல் ಬರ್ತೀನಿ ಅಂದು ಓ ಎನ್ನ ಬಾಲ್ಯದ್ದು ನ್ಯೂಸ್ பொண்ணு வேற ಬರ್ತೀನಿ ಶ್ರೀಹರಿ ಅಚ್ಚು ಸೊಲ್ಮೇಲು ಇತ್ತೆ ಬರ್ಪೋಲು ಆ ಚಕ್ಕ ಬರೋದು ಆ ಚಕ್ಕ ಬತ್ತ ಹೋದ ಆತಂಡೆ ಕಡು ಹಾಯ್ ಪೊಣ್ಣು ಬೋಡು ಮೇಗೊಂಜಿ ಪೊಣ್ಣು ಬೋಡಿಗೆ ಹರಿಯಣ್ಣ ಕಂಬ ಬಿಡ್ಲಿ ಎನ್ನ ಇಲ್ಲಡು ಉಂಡಿಯಾ ದಾದ ಕಂಬನಾ ಮೇಡಿ ಬರ್ತೀರಿ ಪ್ಲೀಸ್ ಆಕಾಶದಿಂದ ಧರೆಗಿಳಿದ ನಂಬಿ ಆಕಾಶದಿಂದ ಧರೆಗಿಳಿದರಂಬಿ ಅದು ಎಂತ ಗೊತ್ತುಂಟಾ ನನಗೆ ಹಾಡು ಸರಿಯಾಗಿ ನೆನಪಿಲ್ಲ ಆಕಾಶದಿಂದ ಧರೆಗಿಳಿದರಂಬಿ ಇವಳೆ ಇವಳೆ ಚಂದನದ ಗೊಂಬೆ ಇವಳೆ ಅಚ್ಚಿಸ್ ಪುರ್ಲು ಐಕಿ ಬನ್ನಿ ಇವಳೆ ಚಂದನದ ಗೊಂಬೆ ಪವರ್ ಭಯಂಕರ ಪವರ್ ಉಂಟು ಮೇರೆ ಹಾಯ್ ಓ ಮೈ ಬಾಲೇಸ್ ಪ್ರಜ್ಜು ಯಾನಿತ್ತೆ ಹರ್ಷಿ ಅಕ್ಕನ ಚಾನಲ್ಡು ಉಪ್ಪುನ ಭಜನೆ ಕಂಡೆ ದೀಪುನ ಕಂಡೆ ದೀಪುನನ దాదయ్యావు పిలివేర్ ఈజ్ జీవిసియా థర్మస్ ఈజ్ ఉలై ఉన్పింగ్ అర్షక్కగు ఎబే అలా బతున్నది కిన్ని బిలి దాదేగి దిల్తే బత్తాల అర్షి ఆడ ఉండదు ಅಕ್ಕ ಏರಿತ್ತೆ ಅನ್ನ ಭಜನೆ ತುಯಿನೆಕ್ ಯಾನ್ ಅರ್ಷಿ ಅಕ್ಕನು ಅಕ್ಕಲೆಪ್ಪುನು ಅರ್ಷಿ ಅಕ್ಕನ ಅಕ್ಕಲೆಪ್ಪುನಿಗೆಯ ಅಚ್ಚೊಕ್ಕ ಎಂಕು ಕೊರ್ಲೆ ವನಿತಕ್ಕ ಎಂಚಿನ ವನಸ ಅಚ್ಚುಸ ನಿಕ್ ತರ್ಮಸ್ ಮಿತ್ತು ಕಣ್ಣು ಪಾಡಿದತ ಅಂದು ಅಚ್ಚುಗೇರ ತರ್ಮಸ್ದ ಮಿತ್ತು ಕಣ್ಣು ಬಲೆ ಎನ್ನ ಇಲ್ಲಡು ಉಂಡು ಅಚ್ಚು ಆ ಮುಂಡರೆ ಬಂಗಾರು ಜೋಜಾ ಪ್ರಜ್ಜು ಊಟ ಆಯ್ತಾ ಅಕ್ಕ ಊಟ ಆಯ್ತಾಯ್ತಾ ನಮ್ಮದು ಊಟಕ್ಕೆ ನಮಗೆ ಇವತ್ತು ಮೊಟ್ಟೆ ಎಲ್ಲ ಕಂಬದಲ್ಲಿ ಹರಿ ಇರುವನು ಕಂಬದಲ್ಲಿ ಹರಿ ಐಕೇನ ಮಾಡಿನ ಹಚ್ಚು ಕಂಬ ಬಿಡ್ಲೆಂದು ಅರಿಯನ್ನ ಆ ಮುಂಡೆ ಹಚ್ಚು ಆ ಮುಂಡೆ ಹಚ್ಚು ಅಕ್ಕ ಈರು ಉಂಡರೆ ಬಾಬಾ ಅಚ್ಚು ಕಂಬದೆರ್ಪುಲೆ ಟೈಲ್ ಶ್ರೀಹರಿ ಅಚ್ಚು ಅಲ್ಲಿ ಶ್ರೀಹರಿ ಇರುವನ ಕಂಬದ ದರ್ಪರ್ಸಿ ಹರಿಯನ್ನೇ ಓ ಕಂಬದ ಉಲ ತಿಕ್ಕೊಂದೇರು ನಾನು ಉಂತುಜಿ ಬಜ್ಜು ಹರಿಯನ್ನ ಎದುರು ಬಲೆ ದಾಯಿಗು ಅಚ್ಚು ಒಂದು ಕಂಬದಲ್ಲಿ ಮಾತ್ರ ಇಲ್ಲ ಅಲ್ಲಿ ಇರುವ ಎಲ್ಲ ಕಂಬದಲ್ಲಿ ಕೂಡ ಶ್ರೀಹರಿ ಇದ್ದಾನೆ ಕಂಬದರ್ಪು ಬಜ್ಜು ದಾನಿ ಹಚ್ಚಕ್ಕ ಅಂದ ಆಟ್ನಷ್ಟು ಭಾರಿ ಶೋಕು ಅಲ್ಲ ತುಯೇನಾ ಬಜ್ಜು ಓಯ್ ಅಚ್ಚಗೊಂಜಿ ಕಣ್ಣು ಬೂರುಂಡು ದೀಪುನ ಆಟ ಕೊಡ್ತೇರು ಮೈ ಗಂಡ ನೋಟ್ ಕಂಪಜ್ಜು ಅಲ್ಲಿ ಮೊಕಲ್ನ ಜನತ ಮೇಲ ಸುರು ಆಂಡು ದೊಡ್ಡ ಜನ ಮೇಲ ಸುರು ಆಂಡು ಇವರನ್ನೇ ನಿನ್ನ ಹರಿಯಲ್ಲಿ ಎಂತವ ನಿನ್ನ ಹರಿಯಲ್ಲಿ ಊಟ ಆಯ್ತಾ ಬಾಯಿಗೆ ಅನ್ನ ಓಮಸು ಜಪ್ಲೆ ಪೊಲೆ ಅಕ್ಕ ಬಾವ ಪೋಯೇರಾಚು ಇರೆಗ್ ದಾನಿ ನಂಜಿ ಪ್ರದೀಪು ಹರ್ಷಿತಕ್ಕ ಇತ್ತೆ ಮಾರ್ನಿಂಗ್ ಇರ್ನ ಭಜನೆ ಇಲ್ಲರ ದೀಪುನ
ಪ್ರಜ್ಜು ಅಂದು ಪ್ರದೀಪು ಎನ್ನ ಅಕ್ಕಗೂ ಕಣ್ಣು ಪಾಡ್ದಿನ ಕೂಪೆ ಕಣ್ಣು ಕೂಂಪೆಗೆ ಇದು ದಿನಾಲತೆ ಎನ್ನ ಮೆಗ್ದಿ ಫ್ರೆಂಡ್ನು ಮುಟ್ಟರೆ ಬಿಡ ಈರು ದಿನಾಲ ಆತೆ ದೀಜ್ರಲ್ಲ ಬೇಗ ಮುಟ್ಟರೆ ಬಿಡಗೆ ಭಾರತಕ್ಕ ಆಟ್ನಷ್ಟು ಸಿಂಗಲ್ ಆಂಡ ಒಟ್ಟಿಗೂ ಪೋಯಿ ಕೈನರೆಗೆ ಆರು ಮಿಂಗಲಾಂಡ ಯಾನ್ ನಾನು ಆಟ್ನಷ್ಟು ಅಕ್ಕ ಪಂದು ಲೆಪ್ಪೆ ಅವು ಸಿಂಗಲ್ ಸಿಂಹ ಆತ ಅಚ್ಚು ಸಿಂಗಲ್ ಆತ ಅದೇ ಅಚೋಕು ಅಮ್ಮ ಸರ್ ಅಲ್ಲ ಚಾನಲ್ಗೆ ಪೋದು ಬ್ಯಾಕ್ಗ್ರೌಂಡ್ ಫೋಟೋ ತೂದು ಬಲೆ ಏ ಅಂದು ಆಯ್ತಾ ಮೋನೇಜ್ಜಿ ಅರ್ಧ ಮುಸುಡು ಮಾತ್ರ ಪುರಾಣನ ತೂಲ ಏ ದೀಪು ನಿನ್ನರ್ದು ಪೊರ್ಲುಲ್ಲೆ ಅಲ್ಲ ಆನು ಅಪ್ಪಂಡ ಯಾನ್ ರೆಡಿ ಟು ಮಿಂಗಲ್ ಆಟ್ ನೆಕ್ಸ್ಟ್ ಈ ಆಟ ಡಾಯ್ ಜಾರ್ಸಿ ಅಚ್ಚ ಬಲ್ತಲಿಯಾ ಕಣ್ಣರು ಉಂಡೈ ಜೊತೆಯಾರ ಬರಿಟು ಉಂಡೈ ಜೊತೆ పోయింది ನೆರ್ಪುಡ ಅಚ್ಚು ನಿನ್ನ ಕಣ್ಣಂಡ ಪನ್ಪವ ಅಂಬೇಗ ದೀಪು ಬನ್ ಎಂಕ ಕೇನರ ಪ್ರೊಫೆಸರ್ ಬೈತಂದು ಆಯ್ ಕೇನೊಂದಿರ್ಲೆ ಪನ್ ಕಂಡನಡ ఆయన అడ్డు దీప ముసుంటుగా ఆయన దాదాపు వరకు జన బేలేగు ಜಿಜಿಚಾಟ್ ಪುಡವಡು ಜಿಜಿಚು ಆಟ ಪುಡವಡು ಅಲ್ಪ ದಾನೆದೆ ಕುದುರೆ ಆಟ್ನಷ್ಟು ಆಯ್ಕೆ ಪ್ರಪೋಸಲ್ ಅಂಡ್ ಒಂದು ಓಲಿತ್ತು ಈತ ಹೊರತು ಅವು ಇಡೇಟ್ ಇತ್ತನು ಸಬೇಟ್ ಓಲುಂದು ಬರ್ಪಿನಿ 100 ಬರೋಚ ಅವಳು ಅರಿಸಿ ಅವು ಅಚ್ಚು ಬಂದಾಗ ಬರ್ತೀನಿ 100 ಇರ್ನ ಅಜ್ಜ ಅವಳು ಅವು ಸಬೇಟ್ 100 ಬರೋರ್ಚ 100 ಬನ್ನ ಗಾಂಡು ಅಚ್ಚು ಗಾಂಡ ಸೀದಾ ಬತ್ತು ನಲ್ಲೇನು ಬುಡಿಯರು ಮಾತೆಲ್ಲ ಕಿನ್ನಿಗೆ ನುಪ್ಪಾಡ್ಲೆ ಕಿನ್ನಿ ನುಪ್ಪು ಬಾಡ್ದು ಗಾಡಿ ಕುಲ್ತು ಪಿದಾಡ್ದ ಬೇಲೆಗೆ ರಂಗಪ್ಪ ನಮ್ಮವರನ್ನು ಕುದುರೆ ಅಂತ ಕರಿಬೇಡಿ, ನನ್ನ ಹಾಟಿಗೆ ಬೇಜಾರಾಗುತ್ತದೆ. ದೀಪು ಅವನ ಹಾಟಿಗೆ ಅದು ನಿಮ್ಮವರವ ದೀಪು ಹಾರಿಸಿ ದಾನೆ ದೇನಿಕ್ಕೆ ಪವರ್ ರಂಗಪ್ಪ ದಾನೆ ರಂಗಪ್ಪನಿಗೆ ಕರಿಬೇಡ್ದಂತೆ. ನಿನ್ನ ಹಾಟಿಗೆ ಬೇಜಾರಾದರೆ ಪರವಾಗಿಲ್ಲ, ಅದು ಹಾಟಿಗೆ ಅವನಿಗೆ ಹೊಡಿತದೆ, ದೀಪದ ಹಾಟಿಗೆ ಹೊಡಿತದೆ. ಅವನು ಸ್ವಲ್ಪ ಅಲ್ಲಿ ಹಚ್ಚುದು ಎನ್ನ ಹಾಟಿನಷ್ಟಿದು ನೋಡಲಿ, ಬ್ಯಾಕ್ಗ್ರೌಂಡ್ ನೋಡ ದೀಪು ಅದ ದೀಪು ಅಲ್ಲಿ ಪೂರ ತಲ್ಬಾರು ಪೂರ ಬಿಸತಿ ಪೂರ ಬರೋದುಂಡು ದೀಪು ಈ ಬಲ್ಪುನೆಡ್ಡೆ ತೋಲ ಪ್ರಜ್ಜು ಬೆಚ್ಚಡುಂಡು ಹಾರ್ಟ್ ಹೊಡಿತದ ಅಲ್ಲ ಅವನಿಗೆ ಹೊಡಿತದ. ಅತ್ತ ಮಾರ ಆಟ್ನಷ್ಟು ಮಲ್ಲ ಟಿಪುರ ಸುಂದರಿಯಾ ಆಂಡ ಅರ್ಷಿ ಅಚ್ಚು ಟಿಪುರ ಸುಂದರಿಯಾಗೆ ಇನ್ನು ಸ್ಪಾನ್ಸರ್ ಆತಿನೇರಿ ಬುದ್ಧಿ ಇನ್ನು ಸ್ಪಾನ್ಸರ್ ಆತಿನೇದು ಬುಡ್ನಿಗೆ. ಹೆಲೋ ಹಾಯ್ ಪ್ರಭಾ ಅಚ್ಚು ಓಲೆ ತೂಲ ನೀನು ನನ್ನ ಮುಲ್ಪ ಏತ್ತು ಜನ ಕಾತೊಂದಿಲ್ಲೇರು. ಅವರ್ ಯು 23 ರೆಡ್ ಲೈಕ್ ಥ್ಯಾಂಕ್ ಯು ಐ ಆಮ್ ಫೈನ್ ಓಕೆ ಬಾಯ್ಗೆ ಆಯ್ಪಿದಾನಿ ಗುಡ್ ನೈಟ್ಗೆ. ಹ್ಯಾಡ್ ಯುವರ್ ಡಿನ್ನರ್? ಎಸ್
ಮೊಟ್ಟೆ ಎಗ್ಗೆ ಎಗ್ಗು ಕೋರಿಕ ಎಗ್ಗೆ ಕೋರಿಕ ತೆತ್ತಿಯೇ ಕೋರಿಕ ತೆತ್ತಿ ಬನಾಯ ಮೇ ಆಜ್ ಗುಡ್ ನೈಟ್ ರಂಗಪ್ಪ ರಂಗಪ್ಪ ಪೋ ಮನ್ಪುಂಡು ಅಂತದೆ ಬಿದಂಡವು ಅಚ್ಚುಲ್ಲನಾ ನಾಚಿಗೆ ದಾಲ ಬಲ್ಲಿ ಬರ್ಪು ಜಲಾಲ್ ಅಚ್ಚಿಗೆ ಅಚ್ಚುಗು ನಾಚಿಗೆ ಆಯ್ನಿ ಅಚ್ಚಿಸ್ಕೂ ಅಚ್ಚುಗು ನಾಚಿಗೆ ಆಯ್ನಿ ಒಂದು ಅವೇ ಪ್ರಭನ ಅಚ್ಚು ಹೊರ ಕನ್ಫರ್ಮ್ ಮಲ್ಪು ಅತ್ತ ನಾಚಿಗೆ ಏನಲ್ಲಿ ಶಿಲ್ಪ ಶೆಟ್ಟಿ ಬರ್ತನು ಹೂ ಇಸ್ ದಿಸ್ ಶಿಲ್ಪ ಮೋಲು ಏತ್ ಚಾನಲ್ ಬರ್ಪಲಿಯಾ ಮೋಲೊಂಜಿ ಏತ್ ಚಾನಲ್ ಬರ್ತನು ಊರೊಲ್ಲೊಂದು ಗೊತ್ತಾಪ ಜಂಕ್ ತನುಶ್ರೀ ಎಡ್ಡಾನಿ ಈ ಬಾಲೆನ್ ಪತ್ತಂ ಬತ್ತಿನಾವಾ ಶಿಲ್ಪ ಈ ಬಾಲದ ಫೋಟೋ ತೊಟ್ಟಿಗೆ ಬತ್ತಿನ ಎಡ್ಡಾಣಿ ಇಜ್ನಾಯಿತ್ತ ಕುದ್ರೊಳಿಗೆ ತಿರುಗುದುವೆ ಪೂರಾ ಕುಸಲ್ಗು ತಪ್ಪೆನ್ನೋಡ್ಚಿ ಕುಸಲಿಯಾನ್ ದುಂಬೆ ಭಾರತಿ ಅಕ್ಕನ ಲೈವ್ಡು ಮರ್ಲು ಕಟ್ಟುನ ಇತ್ತೆ ಚೂರು ಟೈಮ್ ಇಜ್ಜಾಂಡು ಹೆಲ್ತ್ ಇಶ್ಯೂ ಟೈಮ್ ಪೂರಾ ಬರ್ಪೆ ಮರ್ಲು ಕಟ್ಟುದು ಬೇಜಾರಾಂಡ ಪನೋಡು ಮೂಲ್ ಬೇಜಾದ ನರ ತಕೊಂಡು ಇಜ್ಜೇರಿಯ ದೀಪು ಮೂಲ್ ಪೂರ ಅಂಚಿನ ನೆಪ್ಪುನು ಯಾಕಡ್ ಆನೆದ ತೆತ್ತಿ ಬಂಡೇರು ಅವ ಇಂದುದಾಡ ಪನಚ್ಚಿ ಕೋರಿದ ತೆತ್ತಿ ಅಗ್ಗಿ ಏ ಮುರ್ಗಿಕ ತೆತ್ತಿಯೇ ಅಂಚೆನೆ ಒಮಸ್ ಪಿರಿಂಡ ಅಯ್ ಬರ್ದಿತ್ತೇನಾ ಶಿಲ್ಪ ಶೆಟ್ಟಿ ಬೊಡ್ಚಿ ಎಂಕ್ ಕೈ ಕೊರ್ನ ಪೊನ್ನುನ ನೇಮ್ ಶಿಲ್ಪ ಅಲ್ಲಿ ಎಂಕ್ 22 ಡೇಸ್ ಲವ್ ಮಲ್ತು ಎಂಕ್ ಅವಸ್ಥೆರೇನ ಥ್ಯಾಂಕ್ ಯುಗೆ ಶಿಲ್ಪ ಶೆಟ್ಟಿ ಮದುವೆ ಒಂಚಿ ಬಾಲೆ ಉಂಡಲ್ಲ ಕೈಟ್ ಸಬ್ ಮಲ್ತೆ ರಿಟರ್ನ್ ಮಲ್ತಾರ ಅಂಡು ಅಂದು ಅದ ತೂಲ ದೀಪು ನಿಕ್ ಸಬ್ಬಾಂಡಿಗೆ ರಿಟರ್ನ್ ಮಲ್ಪೊಡಿಗೆ ನಿಜದ ಬುಡಯಲ್ಲ ಅದು ಅಶೋಕ್ ಅವು ಕೊರ್ಪಲಿಯ ಓ ದೇವಾ ಮೋಲ್ ತೂಲೆಯ ಮುಲ್ಪ ಇಡೀಟ್ 101 ಶಿಲ್ಪ ಶೆಟ್ಟಿ ನೆಟ್ಟು ಬಾಯ್ದೀನಿ ಅಲೆಗೆ ಒಂಜಿ ಬಾಲೆ ಉಂಡು ಪೊನ್ನು ಬಾಲೆ 4 ವರ್ಷದ ಯಾನ್ಲ ಮಂತೆ ಪಜ್ಜು ಅಪಗಪಗನೆ ಮನ್ಪೆರ ಬಲ್ಲಿ ಓ ಮಂಗ ಮುಲ್ ಶಿಲ್ಪ ಶೆಟ್ಟಿ ಬತ್ತಲ್ ತುಲ ನಿನ್ನ ಅವು ಚಾನಲ್ ಉಂಡು ಮೋಲ್ ಉಂಡಾತ ಈ ಚಾನಲ್ ಬರ್ಪಿನಿ ಆ ಚಾನಲ್ ರಡ್ಡೇಕ್ಲ ಬ್ಲೂ ಕೋರೋಡ ನಿಕ್ ಅಂದದೆ ಶಿಲ್ಪ ರಡ್ಡೇಕ್ಲ ಬುಳ್ಳು ಕೋರೋಡ ಬುಳ್ಳು ರೆಡ್ ಬ್ಲೂ ಕೋರೋಡ ನಿಕ್ ಅಲ್ಲಿಗೆ ರೆಡ್ ಬ್ಲೂ ಕೋರೋಡಿಗೆ ಶಿಲ್ಪಾಗ ಅವಿ ಯಾವು ನೋ ಹೌದಾ ಚಾನಲ್ ಮೂಲ ಆಟಿಗೋರ ಅಮ್ಮಸಗರ ಲೈವ್ ಮನ್ಪುನಿಯಾ ರೆಡ್ ಬ್ಲೂ ಕೋರೋಡೆ ಅవి ರೆಡ್ ಬ್ಲೂ ಕೋರೋಡ ಅಲೆಗು ಒಂತ ನಿತ್ರ ನಾತಲ್ಲ ಅಲ್ಲ ಅಂಚ ಉಂಡೋ ಎರೆಗು ಪೂರ ಫಿಲ್ಮ್ ಇರೇಗು ಪೂರ ಫಿಲ್ಮ್ ದಕುಲು ಉಲ್ಲೇರು ಅಂದಂದು ಪೂರ ಪಿಕ್ಚರ್ ದಕುಲೆ ಎನ್ನಟ್ಟಿಪ್ಪುನು ಹಾಂ ನಿಜ ದಾದೆ ಆಲ್ದಾದ ನಿಜಕ್ಕೇನು ಅಕ್ಷಯ್ ಕುಮಾರ್ ಶಿಲ್ಪ ಶೆಟ್ಟಿ ಪಂತಿ ಜನ ಅಕ್ಷಯ್ ಕುಮಾರ್ ಬತ್ತನ ಶಿಲ್ಪದ ಸುನಿ ಶೆಟ್ಟಿ ಮತ್ತು ಪ್ರಭುದೇವ್ ಮತ್ತು ಬರ್ರೆಂಡು ಆ ನಿಜಗೆ ಮೋಲ್ದಾದ್ದೆ ಇದಾ ನಿಜ ಸತ್ಯ ಶಿಲ್ಪನ ಸ್ಟೋರಿ ಪಂಡ ಯಾನ್ ಲವ್ ಮಲ್ತದ್ದು ಇತ್ತಿನ 22 ಡೇಸ್ ಶಿಲ್ಪ ಎಂಕ್ ಬೋರ್ಡ್ ಪಂದು ಫಿಲ್ಮ್ದ ಡೈಲಾಗ್ ಪನ್ನೊಂದಿತ್ತೆ ಶಿಲ್ಪ ಎಂಕೆ ಸಪೂರಾತಲ್ಲ ಇಜುರಲ ದಾಲೆಜ್ಜಲ್ ಒಂಜಿ ಪೆದ್ದಿನಿ ಪೊನ್ನು ಬೊಕ್ಕ ಎತ್ತು 9 ಜೋಕುಲ ಕಾಲು ಬೇವಮಸ್ ಫ್ಲಾಶ್ ಬ್ಯಾಕ್ ಶುರು ಆಂಡು ఆయన ಮಂಡೆ ఆయన ಕತೆಗೆ ಎಂಟ್ರೆ ಎಂಗೆ ಎಡ್ಡೆ ಅಬಜಿ
ఆయన కథకి ఎంట్రెంకెడ్డావు యాకేం నేజ్జి ಶಿಲ್ಪ ಶೆಟ್ಟಿ ಅವ ನಿಕ್ಕ ದೀಪು ಶಿಲ್ಪ ಶೆಟ್ಟಿ ಅವ ಅರ್ಸಿ ಇರ್ನ ಪಲ್ನೆ ಅರ್ಸಿ ನಿನ್ನದಾದ ಪನ್ಪಿನ್ಯಾ ಓ ದೇವಾ मेरी बता मर वेर शिल्पा नेम दा ಏರ್ಲ ಬರ್ಚೆ ಶಿಲ್ಪ ನೇಮ್ ಬರ್ಚಿಗೆ ಇರ್ಕುಲ್ಲ ಆಂಟಿ ಶಿಲ್ಪ ನೇಮ್ ದ ಏರ್ಲ ಬರ್ಚಿಗೆ ಶಿಲ್ಪ ಎನ್ನ ಫ್ಯಾಮಿಲಿಯಾ ಎನ್ನ ಅಕ್ಕನ ಮಗಲಾಲು ಎನ್ನ ಇಜ್ಜಿದಾಲ ಅಲ್ಲ ದೀಪು ಅಲ್ಲ ದಾಲೆಜ್ಜಿಗೆ ಎಂಚ ದಾಲೆಜ್ಜಿ ಬರಂದುಲ್ಲ ಕೇನ್ ದಾಲೆಜ್ಜಿಗೆ ಸುರುಟೆ ಬನ್ ದುಬೈದ ಬಗ್ಗೆ ರೆಡ್ ಪಾತಿರ್ಲಿ ದುಬೈದ ಬಗ್ಗೆ ದುಬೈಡ್ ಇತ್ತದು ನಾನು ಪಾತೆದು ದುಬೈದ ಬಗ್ಗೆ ಇಂಕ ಪಾತಾರೆ ಇಂಟ್ರೆಸ್ಟ್ ಇಜ್ಜಿಯಾ ಪ್ರದೀಪು ಇಂಕ ಕುಡ್ಲದ ಬಗ್ಗೆ ಅಂಡ ಪಾತೆರ್ ವ್ಯಾನ್ ಕುಡ್ಲಾಡು ದೇವಸ್ಥಾನ ಉಂಡು ಬರತೆಕ್ಕ ಈರ್ಲ ಲವ್ ಸ್ಟೋರಿ ಪಲ್ಲೆ ಎಂಕ್ ಲವ್ ಸ್ಟೋರಿ ಎಜ್ಜಿ ಬ್ರೇಕಪ್ ಸ್ಟೋರಿ ಎಜ್ಜಿ ಎಂಕ್ ಲವ್ ಸ್ಟೋರಿ ಎಜ್ಜಿ ಎನ್ನ ಸ್ಟೋರಿಯೇ ಬೇತೆ ಆಯ್ತು ನೆಟ್ಟಿ ರೆಡ್ ಪಾತೆರ ದುಬೈ ಬಾರಿ ಕ್ಲೀನ್ ಅതെಯಾ ಕ್ಲೀನ್ ಗೇತಾ ರೆಡ್ ಪಾತೆರ ದಾದ ದುಬೈ ದಾದ ಯಾನ್ ಮೀನು ದುಬೈಡ್ ಬೈದನ ಯಾನ್ ಪಾತೆರ್ ನನಗೆ ದುಬೈಡ ಹೆಂಗೆ ಸ್ಟೇಜ್ ಈ ಮಾಡಿ போயாರೆ ಆನಿ ಅವರ ಫ್ಲಾಟ್ಗೆ ಅವರ ಡಿಕ್ಕಿ ಕೋರಿ ಸ್ಟೇಜ್ ಇಜ್ಜಿ ಬ್ರೇಕಪ್ ಸ್ಟೋರಿ ಅವಳೇ ಇಜ್ಜಿ ಅಂಡ ನಿಖಲ್ ಪೂರ ಬರ್ಪುನ ದುಂಬಾರು ಲವ್ ಸ್ಟೋರಿ ಪಂತೇರು ನಿಖಲು ನ್ಯೂಸ್ ಗೊತ್ತಿಜ್ಜಿ ನಿಖಲೇಗ ಇನ್ನ ಮಂಡೆ ಪ್ರದೀಪ್ ಇರ್ಪಲ್ನೆ ಆಂಟಿ ಅಕ್ಲೇಗ ಇರ್ನ ಸ್ಟೋರಿದ ಇಂಟ್ರೆಸ್ಟ್ ತುಲೆ ಯಾ ಪಂತಿನಿ ಜಾಗ ದೀಪು ಪಕ್ಕಡೆ ಪಂಪಿನಿ ಆಯ್ಲ ಆಟಾಯ್ ಪ್ರದೀಪ್ ಬ್ರೋ ಪಾಯಿಂಟ್ ಕ್ಲೀನ್ ಆಯ್ನಿ പോയിനെട്ട് ക്ലീൻ ആണ്ടിಗೆ ಅರ್ಶಿ ಗೊತ್ತುಂಡು ಮಂದ್ ಪ್ರದೀಪ್ പോയിനെട്ട് ಅಲ್ಪ ಕ್ಲೀನ್ ಆಯ್ನು ಪುನಃ ಅರ್ಥದ ವಚ್ಚಿದ ಪೂರ ಕ್ಲೀನ್ ಬಂದೀತೆ ನಮ್ಮ ಮಂದಿ ಮೇಲೆ ರೆಡ್ ಜೋಕ್ಲ ಇರ್ಬೇಕದ ಅದೊಂದು ಮಾರಾಯ ನಮ್ಮ ಸ್ಟೋರಿ ನನ್ನ ಸ್ಟಾರ್ಟ್ ಆಪಿನ ಆತ್ರಿ ಮಗಳನ್ನ ಮದುವೆ ಸ್ಟಾರ್ಟ್ ಆಪಿನಿ ಅವು ಸ್ಟೋರಿ ನನ್ನ ಸ್ಟೋರಿ ಅವೇ ಪ್ರದೀಪ್ ಪೋದು ಕಜಾವ ಬೆಜ್ಜಿನಾಗೆ ಅಂದು ಆಯ್ಬಕ್ಕ ಕ್ಲೀನ್ ಆಯ್ನೆ ಪೋದು ಆಯ್ಬಕ್ಕ ಓಲ್ಡ್ ಸ್ಟೋರಿ ಪಲ್ನೆ ಓಲ್ಡ್ ಸ್ಟೋರಿ ಎಂಕನ ದಾಲ್ ಎಜ್ಜಿ ಮಾರಾಯ ಓಲ್ಡ್ ಸ್ಟೋರಿ ದೀಪುಡಕೇನು ಅಂದಾರ್ಸಿ ದೀಪುಡಕೇನು ಅಲ್ಲ ದೀಪು ಅರ್ಶಿನ ದಾಲ್ ಎಜ್ಜಿಗೆ ದಾನೆ ತೂಪನಂಚಿ ಮುಲ್ಕ ಇಳಿವಪ್ಪನ ಯಜಮಾಡಿ ಬಪ್ಪನ ತಿರ್ಗುದು ಇನ್ನು ಗಾಡಿನ ಯಜಮಾಡಿ ತಿರ್ಗವನ ಇಜ್ಜ ಎಕ್ಕಡ ಅಕ್ಕ ಬಂತೆ ಅರ್ಶಿನ ಅಕ್ಕ ಬಂತೆ ಬೈಲಿಕ್ಕೆ ಅಕ್ಕಲೆತ್ತಿ ಪಕ್ಕದ ಆಲೆಜ್ಜಿ ಕಜಜ್ಜಿದ್ದು ಕಪ್ಪತ್ತೆ ಈ ಕಪ್ಪನ ಈ ದೀಪುನ ಅದು ಬೋಲ್ದಾರೆ ಎಂಕಲ್ಲ ಲೈವ್ಡು ಇತ್ತಿನ ದೀಪುನ ಇರ್ತಲ್ಲ ಬೋಲ್ದಾರೆ ಎಲ್ಲ ಸಾಧ್ಯನೇ ಇಜ್ಜಿ ఆయన కల్లర్ తూలే నికులు ఆయన నికులు ముట్టడంట కై దెక్కుదు ముట్టు కలేవు దేవులం కలేవు ఆయనకేందే ఇది ఆద పాడు మారే వెళ్తుంది కన్నా ఆయన నీరుతో డుప్పున ఆజి దింగులు నీరు డుప్పున ఆజి దింగులు భూమి తుప్పునాయి ఆ అజే దింగులు భూమి ఒక్క ఇజ్జి పజ్జిన కిరీట పోండు తోజిండు బొబ్బె పాడారే సురుమలు తీరు పోతు జుండా అందు ಇಜ್ಜಿಯಾ ಎನ್ನ ಇನಿ ಟಾರ್ಗೆಟ್ ಉಂಡು 280 ಸಬ್ಸ್ಕ್ರೈಬರ್ ಮಲ್ಪೊಡು ಬಂದು ಏನಾಂಡ 3 ಜನ ಸಬ್ಸ್ಕ್ರೈಬ್ ಮಲ್ಪುಲಿತ್ತೆ ಮೋಲು ಶಿಲ್ಪ ಮನ್ಪು ಸಬ್ಸ್ಕ್ರೈಬರ್ ಆಯ್ ಮನ್ಪೆ ಸಬ್ ಮಂತ್ದಾಯ್ ಕಮೆಂಟ್ ಪಾಡು ಮನ್ಪೆ ಪ್ರದೀಪ್ ಬ್ರೋ ಬೊಲ್ದಾಯರ ಅಜ್ಜಿನ ಕ್ರೀಮ್ ಬೋಡ ಬರ್ಚನ್ನ ಅಜ್ಜಿನಕ್ಕೇನುಂಡು ಅಜ್ಜಿ ಇರ್ದಾದೆ ಕ್ರೀಮ್ ಪಾಡ್ನ ಮೋನೆಗಿಂದ ಅಜ್ಜಿ ಪೊರ್ಲುಪ್ಪೇರಿಯ ಸೋಂಪನ್ ತೂನಗನೆ ಗೊತ್ತಾಪು
दादा क्रीम उंडू पूजारागी क्रीम कोरले तुका दीप गेन दीप क्रीम दादा पाडनी आई हाँ मलते अला दीप मंतिगे ನೀರು ಬರಲಿ ವೈಟ್ ಆಪರ್ ಯಾನು ಶಿಪ್ಪುಡು 16 ಲೀಟರ್ಸ್ ನೀರು ಬರ್ಪೆ ಬಿಕಾಸ್ ಟು ಮಚ್ ಶಿಪ್ ಇಂಜಿನ್ ರೂಮ್ ಪಜ್ಜು ಬಾಯಿ ಮುಚ್ಚಿಲೆ ಉಬ್ಬಿ ನೀರು ನಿಂಗದುಂಡುಗೆ ಅಲ್ಲ ತೂಲ 16 ಲೀಟರ್ ನೀರು ಬರೋಡಿಗೆ ಬುಲ್ದಾಪೇರಿಗೆ ಅಲ್ಲ ತೂಲ ದೀಪು ಅಮೋಲ್ ಮಂತಲವ ಪ್ರಜ್ಜು ಕಿರೀಟ ಪೋಂಡು ಯಾನಿ ಶಿಲ್ಪ ಮಂತಲವ ಓಯ್ ಅವನ್ನ ಚಾನಲ್ ಶಿಲ್ಪ ಶೆಟ್ಟಿಗೆ ಮನ್ಪು ಎನ್ನ ಚಾನಲ್ದ ತನುಶ್ರೀ ಶೆಟ್ಟಿ ಅವೇ ಈ ಇಂಚ ಬತ್ತ ನಾಪುಜೆ ಶಿಲ್ಪ ಈ ತನುಶ್ರೀ ಶೆಟ್ಟಿಡೆ ಬತ್ತದು ಆಯ್ಗ ಕೇನುಡಿ ಸಬ್ಬು ಆಯ್ಕೆ ಕೊರ್ಪೇಜೆ ನೆಕ್ಕೆ ಕೊರ್ಪೆ ನಿಕ್ಕು ಫಿಲ್ಟರ್ ಪಾಡ್ಲಿ ಬೊಲ್ದಾಪೇರು ಪಿದರಿಕೆ ಕ್ರೀಮ್ ಉಂಡುಗೆ ಪ್ರದೀಪ್ ಕಲ್ನೆ ಕಲ್ನೆ ಮಲ್ಲೆಜ್ಜಿಗೆ ಅವು ಉಂಡು ಐಟ್ದಾನೆ ಬರ್ಪುಜ ಶಿಲ್ಪ ಐಟ್ದಾನೆ ಬರ್ಪುಜ ಅಚ್ಚೀರ್ ಪಾಡ್ಲೆ ಪಜ್ಜು ಐಟ್ಲ ಮಲ್ಪ ಐಟ್ಲ ಮನ್ಪೋಲ್ಗೆ ಅಲ್ಲ ದೀಪು ಅಲ್ಲ ಕುಡಂಜಿಂಡು ತನುಶ್ರೀ ಶೆಟ್ಟಿ ಪಂಡದ ಐಟ್ಲ ಮನ್ಪೋಲವ ಪಿಲಿಕ್ ಬೋರ್ಡು ಕೊರ್ಲಿ ಪಜ್ಜು ಬರ್ಪೆ ಹೊರವರ ಪಜ್ಜು ಅವೇ ಕ್ರೀಮ್ ಪಾಂಡ ನೈಕೆ ಬೋರ್ಡ್ ಅಂದು ಯಾನ್ ವೆಯ್ಟ್ ಇಜ್ಜಿ ವೈಟ್ ಇಜ್ಜಿ ಇಂಬೇರು ಪನ್ಪುನಾತ್ ಇಂಬೇರು ಲಾಟ್ ಬಿಡ್ಪುನ ಅಂದು ಇವರ ಬಲ ಟುಗೆದರ್ ಪಾಡು ಅರ್ಸಿ ಮೇನವರ ತೂಲ ఆయన ಲೆಪ್ಪು ఆయనವರ ಟುಗೆದರ್ ಪಾಡ್ದು ఆయన ಲೆಪ್ಪು ಗೊತ್ತಾಪು ನಿಕ್ಲಿ ಪೊನ್ನುಲ್ಲ ಕುಲ್ಲೆ ಆಯಿ ಓ ಶಿಲ್ಪಕ್ಕ ಓಕೆ ಶಿಲ್ಪಕ್ಕ ಏ ದೀಪು ಏರ್ ಮಾತ ನಿಕ್ ಸಬ್ಸ್ಕ್ರೈಬ್ ಅಂತದ್ದು ಕಮೆಂಟ್ ಬಂತಿರತ್ತ ರಿಟರ್ನ್ ಕೊರಿಯ ಮರ್ಯಾದಿಡು ಬಕ ಎಲ್ಲ ಬೈಯದಲೇ ನಿನ್ನ ಸಬ್ಬು ಪೋವು ಅವ ಅರ್ಶಿಲ ಕೊರ್ಪಾಲ್ ಈಲ ಕೋರು ಅರ್ಶಿಗೆ ಅರ್ಷಿತ ದೇವಡಿಗೆ ಚೆನ್ನಲ್ಲ ಕೋರು ಅಕ್ಕತೆ ಯಾನ ಅತ್ತಿ ಹಾಲ ಅಕ್ಕ ಅತ್ತ ಮಾರೆ ಅಲ್ಲ ಏಜ್ಗೆಂಡ ಈ తెలిపోయి ಎಂಕ್ಲಿಗೆ 3 ಜನಕ್ಕೆ ಬುರ್ಚಿ ಎಂಕುಲು ಬೊಲ್ದುಲ್ಲ ಪೊರ್ಲುಲ್ಲ ಅವು ಇರೆಗಾವ್ ಕ್ರೀಮ್ ಎಗ್ ಬರ್ಚಿ ಏನ್ ಪೂರಾ ರಿಟರ್ನ್ ಕೊರ್ಪೆ ಎಂಕ್ ಧರ್ಮದ ಇಜ್ಜಿ ಧರ್ಮ ಎಂಕ್ ಡಿಮಾಂಡ್ ಇಜ್ಜಿಗೆ ಸಾಪದೀಪನು ಅಜುಕನ್ನ ಚೂರು ಪಾಡ್ಲೆ ಚೂರು ಕೋರು ಜಾಸ್ತಿ ಬರೋಡ್ಚಿ ತರದಿದ್ದು ಬೂರೆ ಇರಕುಲ್ ಬಾತ ಮೂರು ಬಾತದ ಒಡೆ ಬಲ್ತಲ್ಲ ಅಂದು ಗೊತ್ತಿಜ್ಜಿ ಏ ದೀಪು ಅರ್ಶಿನೇಕ್ ಮಂತನ ಅಲ್ಲ ಸುರಾಪುಂಡು ಯಾಪ ಗೊತ್ತಿನ ಕಾಂಡೆ ಅಲ್ಲ ಲೈವ್ ಸ್ಟಾರ್ಟ್ ಆಪ್ ಬಲ ಜಾಲಿ ಆಪ್ ಓ ದೇವಾಗೆ ಶಿಲ್ಪ ಗೊಂಜಿ ಬಾಳೆ ಮಾತ್ರ ಪುರ್ ಮಾರ ಅಲ್ಲ ಏಜ್ ಇಜ್ಜಲೆ ಪ್ರಯಾತಿಜಿ ಕುಡಸೂರು ಮಲ್ತೇರು ಬೊಬ್ಬೆ ಬಾಡ್ಯಾರ ಇರ್ಲಾರ ಆಂಟಿ ಬಸ್ ಸರದುಂದಿ ಬರೋದುಂದ ಯಾನ್ ಮಸ್ತ್ ಕಪ್ಪುಲ್ಲೆ ಬೊಲ್ದಾಲ ವನಿತ ಬೊಲ್ದಾಲ ಬೇಗ ಆಯ್ ಪಜನಿಕ್ ದಾದ ಕಜಿಪು ಯಾನ್ ಪೋಪೆ ಬಾಯ್ ಬಾಯ್
पूरा लाइव डे ये पूरा पनपेर ಎಂಕ್ ದಾಲ ಪಂಡ ತಿಕ್ಕುಜಿ ದಾದ ಪಂಡ ತಿಕ್ಕುನು ಸುಜಿ ಹಾಯ್ ಲೈಕೋರ್ ಮಾರೆ ಸುಜಿ ಮುಲ್ಪ ಪಜ್ಜು ಕ್ರೀಮ್ ಕೊರೊಂದು ಉಲ್ಲೇರು ಎರೆಗ್ ಬೋರ್ಡು ಗೆತಲ್ನಿ ಒಂದು ಆನ್ಲೈನ್ ಆರ್ಡ್ರ್ ಅವ ವೆಜ್ ಅಶೋಕನ್ನ ಸೋಯಾಬೀನ್ ಪಜ್ಜು ಜಾಗ್ರತೆ ಪೋನಾಗ ಚಿರತೆ ಉಂಡತ ಇರೆಗ್ ದಾದೆ ಕಜಿಪು ಅಶೋಕನ್ನ ಮೀನು ಬಜ್ಜು ಪ್ರದೀಪ್ಗೆ ದಾದ ಅವಳು ಕಜಿಪು ಕಂಪಿಂದ ಕಲನ ಆನಿಕುಲೆ ಮನ್ಪುನವ ಚಿಕ್ಕಿ ಊಟ ಆಯ್ತಾ ಸಮಾಚಾರ ಓಕೆ ಗುಡ್ ನೈಟ್ ನಿನ್ನ ಮಂಡೆ ವಾ ವಾ ಅಶೋಕಣ್ಣ ಶಿಲ್ಪಕ್ಕ ಕೊಂಚ ಚಾನಲ್ ನೇಮ್ ಪಲ್ನೆ ಸಬ್ ಮಲ್ಪರ ಇಜಿಂದ ಈ ರೈಟ್ ಕಮೆಂಟ್ ಮಲ್ಪಲೆ ಅಪ್ಪಗೆ ಇಂಕ್ ಡೈರೆಕ್ಟ್ ಅಕೌಂಟ್ ತಿಕ್ಕು ನಂದು ಈರ್ ಪೂರ ಪನ್ಪರತೆ ಎನ್ನ ಬಗ್ಗೆ ನಿನ್ನ ಬಗ್ಗೆ ಪಂಡ ಹಿಂಗೆ ಗೊತ್ತಿತ್ತು ನೆಟ್ಟು ಪನ್ಪುನಿ ನೀ ಕೇಜ್ ಆತಿಜಿಂದು ತೂತಯ್ಯ ನೈಕ್ ಮೊಲ್ಲ ಮದುವೆಗೆ ಪೋತಜ್ಜಿ ಬಾಯ್ಕೆ ಮತ್ತೆ ಇತ್ತ ಇಂಕುಲ ಅವಳಿ ಯಾನು ಹೊಟ್ಟೆಲ್ಡು ಮಲ್ಪುನು ಓ ಹೊಟ್ಟೆಲ್ಡಾ ಕ್ರೀಮ್ ಪಾಡೊಚ್ಚಿ ಮಾರ ಸ್ಕಿನ್ ಬರ್ನ ಪೊಕ್ಕಡೆ ಬಾಯ್ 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 ಪ್ರದೀಪ್ ಬಾಯ್ ಅಶೋಕ ಮೋಲ್ ಜಪ್ಪು ನಂದು ಪೋದು ಶಿಲ್ಪ ಅವಳು ದೀಪುಗು ನಿನ್ನ ಒರಿಜಿನಲ್ ಅಕೌಂಟ್ ಉಂಟದ ಕುಡೊಂಜಿ ಐಟ್ ಪೋದು ಆಯ್ಗ ಕಮೆಂಟ್ ಮನ್ಪು ಅವ ಏ ದೀಪು ಅವು ದಾದು ಗೊತ್ತ ನಾಲ್ ಐಟ್ ಕಮೆಂಟ್ ಮನ್ಪುಲತ ತನುಶ್ರೀ ಶೆಟ್ಟಿ ಬಂದು ಬರ್ಪುಂಡವ ಬಾಯಿ ಮೆಲ್ಲ ಪೊಲೆ ಚಿರತೆಪ್ಪು BBM ಬಾಕ್ಸ್ BBM ಬ್ಲಾಗ್ ಬಾಕ್ಸ್ ಮ್ಯಾಂಗ್ಳೂರು ತುಯೇನಾ ದೀಪು ಅವ್ಯವ ಗುಡ್ ನೈಟ್ ಅಶೋಕಣ್ಣ ಏ ಅವ್ಯವ ಚಾನಲ್ದ ಪುದರ್ ದೀಪು BBM ಬಾಕ್ಸ್ ಮ್ಯಾಂಗ್ಳೂರ್ ಗುಡ್ ನೈಟ್ ಅಶೋಕಣ್ಣ ಆ ಪ್ರದೀಪು ಚಿಕ್ಕಿ ಕೋಮನದಾರ ಇಜ್ಜೇರು ಎಕಡೆ ಬತ್ತಿತ್ತೀರಿ ಕೋಮನದಾರ ಇತ್ತು ಜಾತ ದಿನಕ್ಕೇಂಡಿರು ಕೋಮನದಾರ್ ಓಕೆ BBM ಬ್ಲಾಗ್ ಮ್ಯಾಂಗ್ಳೂರಾ ಅವೇ ಹಾಂ ವರ್ಷ ಬ್ಲಾಗ್ ಮ್ಯಾಂಗ್ಳೂರು ಬ್ಲಾಗ್ ಆತ ವರ್ಷ ಬಾಕ್ಸಾ ಅರ್ಥದಾದ ಶಿಲ್ಪ ಆಯ್ತಾ ನಾನು ಇಂಡ ಪಂದಿತ್ತ ಅವು ಬುರ್ಚಿ ಬಂಡಾನಿಂಡ BBM ಬ್ಲಾಗ್ಸ್ ಅಂಚಿನ ಪುದರ್ ಬುರ್ಚಿ BBM ಬೇತೆ ಪುದರ್ದಿಲ್ಲ ಅವಕ್ಕಿಂದ ಅರ್ಥಕ್ಕೆ ಏನು ಸೈಪೇರು ಮಾತಾರಲ್ಲ BBN ಪಂಡ ದಾದ ಅಂದು ಆಯ್ಕೆ ಪುದರ್ದಿದ್ದು ದಾದ ಅನ್ನದಿಲ್ಲ ತೆಂಕಲ ಕುಡ್ಲ ಬಿರ್ಬಸ್ ನಿನ್ನ ಉರುವದ ದಾದನಲ ಒಂಜಿ ಕುದ್ರೋಳಿ ಅಂಚ ಮಾತದಿಲ್ಲ ಮಂತೆ ಸಬ್ ಡಿಪಿಡ್ ದೇವೇರಲೇರ್ ಮೇರ್ ಶಾರದ ಕೋಮನ ಇಜ್ಜಂಡು ದಾಯ ಯಾನ್ ಪೋಪೆ ನಿಖಿತ್ ದಾದ ಕೋಮನ ಓಡಿತನ ಕೋಮನ ಏರ್ನ ಅಜ್ಜಿನ ಯಾಕಂದ್ರೆ ರೋಡ್ ಸಡ್ಡ ಬತ್ತನತ ಅವು ಕೋಮನ ಪ್ರದೀಪ್ ಕೊರ್ತೀನಿ ಹೊತ್ತೊಂಡ್ರೆ ಅರ್ನ ಸೋಂಪನ ಕೋಮನಗೆ ಅವು ನೆನಪು ಅಂಚ ಪ್ರದೀಪ್ ಕೊರ್ರಕ್ಕೆ ಇನ್ನೇ ಜವೇನು ಯಾನೆ ಜೆಪ್ಪೆ ಬಾಯ್ ಜೆಪ್ಪುನ ಕೋಮನ ಪ್ರದೀಪ್ ಕೊರ್ತೀನಿ ಅಂಚ ಪ್ರದೀಪ ಕೋಮ ಕೊರ್ರಕ್ಕೆ ಏನು ಜೇರು ಅಂಚ ಪ್ರದೀಪ್ ದಾದ ಮಂತೆ ಹೊಟ್ಟೆ ಉಂಡು ಪಂಡದು ಅಚ್ಚುಡ ಕೊರ್ತೀನಿ ಅವೇನಂಚೂರು ಪೊಲ್ಲದು ಕೊರು ಆಲ ಚಿಟ್ಟೆ ಪುರದಿದು ಅಂದು ಮಂತಾಳು ಡಿಸೈನ್ ಮಂತದ ಕಂತು ಕೊರ್ನಾಗ ಬೊಕ್ಕ ಕೊರ್ರೆಗೆ ಎಂಜಿ ಪೂರೆ ಎಲ್ಲ ಪೋಯಿ ರಂದು ಶಾರದಮ್ಮನ DP ಉಂಡು ತೂಲೆ ಕೊರಿಯರ್ಗೆ ಪೂರ ಪೋಯಿನಿ ರಾತ್ರಿ ಅಂಡತ ನನ್ನ ಬಯ್ಯ ಪೋಪೆರಾಕುಲು ಅವೇ ಸಬ್ ಮಲ್ತೆ ಶಿಲ್ಪಕ್ಕ ಮಾತ ಪೋಯಿನಿ ನಾನು ಉಂತು ಜೇರಿ ಇರಲ್ಲ ಮಾತ ಬಲ್ಪುನೆ ನಾನು ಟೈಮ್ ಮಾಡತ್ತ ಪತ್ತರ ಬಕ್ಕಿಜ್ಜಿ
ಯಾನೆನ್ನು ನ್ಯಾ ಬೇಗ ಬರೋಡು ಬಂದು ರಾತ್ರಿ ಮಾತ್ರ ನಾನು ಬರ್ಸ ಮಾತ ಬಂಗ ಹಾಪುಂಡತ ಇಂಕ 7 ಗಂಟೆ ಬರೋಡು ಬಂದು ಟೈಮ್ ಚೇಂಜ್ ಆಪೆ ನಾನು ನೈಟ್ ಮನ್ಪುಜಿ ತಿರುಳಿಗೆ ಮಾತ ಆಪುಜಿ ನಾನು ನೈಟ್ಗೆ ಚೆನ್ನಲ್ ಎಣ್ಣ ಚೆನ್ನಲ್ ಸಬ್ಬು ಮಲ್ಪುಲಿ ಶಿಲ್ಪಕ್ಕ. ಓಕೆ ನಾಳೆ ಸಿಗುವ ಬಾಯ್. ದೀಪು 7 ಗಂಟೆಗೆ ಫ್ರೀ ಮಾರೆ ನಿಕುಲಿ ಅನ್ ಪಗೇಳುವರ ಬರ್ಪೆ ನೈಟ್ ಬುರ್ಚಿಯ ನೈಟ್ ನಾನು ಇಂಕ ಮನ್ಪೆರ್ಲ ಆಪುಜಿ ದಯಪಂಡ ನೈಟ್ ಇಂಕ ಬರ್ಸ ಮಾತ ಬತ್ತನ ತಿಡಿಲ್ ಬತ್ತಂಡ ಮುಲ ಬಂದು ಎಲ್ಲಿಗೆ ಮರಪು ಅಪ್ಪಗಪ್ಪಗನ ಮಂಪರ ಬಲ್ಲಿ ಮಂಗ ಅಕ್ಕ ಅತ್ತು ಪನ್ನಿ ಪಿರ ಅಕ್ಕ ಪನ್ಪಿನ್ ಪಿರ ಅಕ್ಕ ಪನ್ಪಿನ್ ಅಕ್ಕ ಹತ್ತು ಬಾರಯ್ಯ ಶಿಲ್ಪಲೆಪ್ಪು ನಾಳೆ ಎಂಬುದು ಮಾರಿ ಶಿಲ್ಪಲೆಪ್ಪೆಯ ನಾಳೆ ಎಂಬುದು ಮಾರಿ 4 ಗಂಟೆಗೆ ಬಲೆ ಚಾಪತ್ತೊಂದು ಬೊಕ್ಕದಾದ ಶಿಲ್ಪ ಬೊಕ್ಕದಾದ ಲೆಪ್ಪುನು ಶಿಲ್ಪ ಲೆಪ್ಪನಾಗ ಅಲೆನಾ ಲೆಪ್ಪ ತನು ಲೆಪ್ಪು ತನು ಶಿಲ್ಪಿ ಲೆಪ್ಪಿ ತನು ಲೆಪ್ಪು ತನುಶ್ರೀ ಲೆಪ್ಪು ಮಧ್ಯಾಹ್ನ ಮಲ್ಪುಲಿ ನೈಟ್ ದಾಯಗು ಅಂದ್ಯಾ ವನಿತಾ. ಓಕೆ ತನು ಲೆಪ್ಪೆ ತನು ಲೆಪ್ಪು ತನುಶ್ರೀ ತನು ಲೆಪ್ಪು ತನುಶ್ರೀ ಅಲ್ಲ ಬಾಲ್ಯದ ಪುದಾರತ ಮತ್ತೆ ಅಂದೇಟೆ ಬಾಲ್ಯದ ಪುದಾರತ ಶಿಲ್ಪ ತನು ಒಂದು ವರ್ಷನ ತನುವ ಅಂದೆ ನಾನಂತೆ ಬೇಗ ಮನ್ಪಡಪ್ಪು ದಯಪಂಡ ಇತ್ತೆ ಮಂತಿಲ್ಲ ನೈಟ್ ಪುರ ಮನ್ಪರ ಎಡ್ಡೆ ಆಪುಜಿ ಜನಕ್ಕಲು ಬರ್ಪುನ ವಿಷಯ ಇತ್ತು ರಾತ್ರಿ ಟೈಮ್ ಉಪ್ಪುಜಾತ ಕೆಲವರ. ಥ್ಯಾಂಕ್ ಯು ತನು ರಡ್ಡು ನಿಕ್ಕ ರಡ್ಡು ತಿಕ್ಕಡು ಏತಾಂಡಿತ್ತೆ ಮುನ್ನದಾಂಡ ದೀಪುನ ಸಬ್ಸ್ಕ್ರೈಬು ಮುನ್ನದಾಂಡ ತನ್ನು ಬಾಲ್ಯದ ಬುದ್ಧಾರು. ನಿನ್ನ ಅಮ್ಮನನ್ನು ಮೊದಲು ಕರ್ಕೊಂಡು ಬಂದು ಕೊಡ ಅಲೆ ಹೆಲ್ಪು ಮೇನು ಒಂಚೂರು ತೂವನಿಯ ಬೇವರ್ಸಿನು ಈಗಲ್ಲ ಬೇವರ್ಸಿ ಏರು ಮಾರ ದಕ್ಕಿನ ಏನು ಡಾಕ್ಟರ್ ಅಕ್ಷಯ್ ದಕ್ಕಿನ ರಡ್ಡು ನಿರ್ತ್ತಲಿತ್ತಿನತ ఆయన ಡಿಲೀಟ್ ಮಾಡ್ಬಿಡ ಅತ್ತಿ. ನಿನ್ನ ಅಮ್ಮಂದು ಯಾರಿಗೆ ತೋರಿಸ್ತೀಯ ಬೇವರ್ಸಿ ನಿನ್ನ ಅಮ್ಮಂದು ಯಾರಿಗೆ ತೋರಿಸ್ತಿ ಇಲ್ಲಿ ಸ್ಟೇಟ್ ಬ್ಯಾಂಕಲ್ಲಿ ಕರ್ಕೊಂಡು ಬಾ ತುಂಬ ಜನ ನೋಡುವವರು ಇದ್ದಾರೆ ನಿನ್ನದು ತೋರಿಸ್ತೀಯಾ ಬೇವರ್ಸಿ. ಅಮ್ಮನನ್ನು ಯಾರ್ಯಾರೊಟ್ಟಿಗೆ ಹೋಗ್ಲಿಕ್ಕೆ ಬಿಡುದು ನಿನ್ನ ಅಮ್ಮನ ನೋಡು ಫಸ್ಟ್ ನಿನ್ನ ಅಮ್ಮನ ಕರ್ಕೊಂಡು ಬರ ದಕ್ಕಿ ಟೈಮ್ ಹೊಡೆದ ಈಗ ఆయన టైం ఒకటి అత్తమ అనుకున్నారు దీప్ మూల ఆయన దాదాపు పోతున్నా హైడ్ మల్పోడు హైడ్ ఫుల్ ఆయన నెక్స్ట్ ఛానల్ಗೆ ಎನ್ನ ಬರ್ರೆ ಬಲ್ಲಿಗನ ಫುಲ್ 5 ಮಂದೋಡಿ 8 ಸೆಕೆಂಡ್ ಮಲ್ತ ಆಯ ಸೈಯಡ್ ಅಂದು ಸಾವಯನ ಮಾರ್ಲಿ ಡಾಕ್ಟರ್ ಸರ್ಗೆ ಪ್ರತಿ ಒಂಜಿ ಚಾನೆಲ್ ಪೋಪಿ ವನಿತಾ ఆయన ಫುಲ್ 5 ಮನ್ಪಿಯಾ ಅಪ್ಪುಂಡ 5 ಮನ್ಪು ఆయన ಆಯ್ದ ಮಗೆ ಒಲ್ಪರ್ದು ಬತ್ತಿನ್ಗೆ ಅಂದು ಆಯ ಬತ್ತಿನ ನೆನಪಿಜ್ಜಿ ಆಯ ಡೌಟ್ ಇಂಕ್ ಆಯ ನಾಯ್ದ ನೆಟ್ ಬತ್ತಿನ ಅಂದು ಆಯ ನಾಯಿ ಬೆದ್ದಿನ ಅಂದು ನರಮನೆ ಎತ್ತು ఆయన అప్ప ఎత్తు పెద్దదిని
ಸಾವು ಕಾಟುಲು ಪೂರ ಯೂರಿನ್ ಸ್ಟೋನ್ ಉಂಡು ಬಾರ್ಲಿ ನೀರು ಪರೊಂದುಲ್ಲ 7 ಕಲ್ಲು ಮೂಜಿ ಪೋಂಡು ಕಲ್ಲು ನಾಲ್ಕು ಕಲ್ಲು ಪೋವರೆ ಏತು ಟೈಮ್ ಬೋಡಾವು ಡಾಕ್ಟರ್ ದೀಪು ಕೇನು ಅಕ್ಷಯ್ ಅಕ್ಷಯ್ ಡಾಕ್ಟರ್ ಕೇನು ದೀಪ್ ಆಯಸ್ಸು ಲಾಭಡು ಓಲ್ ತಿಕ್ಕೊಂಡು ಅವಳುಲ್ಲೇ ಕಲ್ಲು పోతుంది ಕಲ್ಲು ನಿಂಗಿದೆ ಆಯ್ ದೀಪು ಕಲ್ಲು ನಿಂಗಿದೆ ಆಯೆ ಪನ್ಪಿ ಬೇತೆ ಆಂಟಿ ಏರಾ ಸರಿ ತೂಡು ಇತ್ತಂಡು ಇಜ್ಜಿ ಬೇತೆಟ್ಲ ಯಾಕಂದ್ರೆ ನಾನು ಒರ್ತಿರೇಟ್ ಹೋದ ಹಳೆ ಆಯನ ಹೈಡ್ ಮಂತ್ರ ಇದೆ ಏತ್ ಡೇಸ್ದು ಪೋಂಡು ಏತ್ ಡೇಸ್ದು ಪೋಂಡಿಗೆ ಮೂಜಿ ಮಂತ್ದು ಮೂಜಿ ಸ್ಟೋರ್ ಪೋಂಡು ನಾನು ಏತು ಓರಿದಿಂಡ್ಯಾ ಕಲ್ಲು ಏತು ಓರಿದಿಂಡಿ ಕಲ್ಲು ನಿಂಗೆರೆ ಹೋತಿಂದಾನೆ ಬಂಜಿಗೆ ಉಪ್ಪು ಕೊಡ್ತಿದ್ದಾರ ನಿಕ್ಕು ಓ ದೇವಾ ದೀಪು ನಿಕ್ಕು ಬಂಜಿನ ಉಪ್ಪು ಕೊಡ್ತಿದ್ದಾರಾ ಅಕ್ಷಯ ಕೊಂಚ ಎತ್ತದ ಒಂದು ಇಂಜೆಕ್ಷನ್ ಕೊರ್ಲಿ ಓಕೆ ಸ್ಟೆಂಟ್ ಪಾಡೋಡು ಪಂತೆರಾ ಸ್ಟೆಂಟ್ ಮಾಡೋದು ಸ್ಟೆಂಟಾ ಅಯ್ಯ ಪೈಪ್ ಬಾರ್ದು ಎಪ್ಪಲೇ ಏನ ಕಲ್ಲು ಬಿಗ್ ಸ್ಟೋನ್ ಸೈಜ್ 12 remaining are smaller between 4 to 9 ఆయన లేతుంది మొత్తం ఇంజెక్షన్ కొరలే అవి లక్కారలే అవి కళ్ళు పోతుంది తినావలి అవు దాలప్ప అంతే చేయరు నీకు ఏరు పన్నియా కళ్ళు తింగారే ಅವು ಪೂರ ತಿನ್ಪುನ ಕಲ್ಲು ಇತ ಅರ್ಶಿತೂರು ದಾದಾಲ ಮಂತೋಲಾಲ್ ವಜ್ರನಾ ಅಯ್ಯ ವಜ್ರ ನಿಂಗಿರಿ ಏರಿ ಕಲ್ಲು ಅರ್ಶಿ ಮೂಲುಂಡತ ದೀಪು ಧರ್ಮದ ಪೂರ ತಿಕ್ಕೊಂಡು ಡಾಕ್ಟರ್ ಬತ್ತೇರ ಅಕ್ಷಯ ಅದಕ್ಕೇನು ಎಂದ ಕಲ್ಲುಂಡು ಹಿಂಗೆ ನಿಂಗೆ ಏತು ಕಲ್ಲು ಪೋಪುಡು ಬಂದು ಕೇರು ತೂಲೆಗೆ ಬಿತ್ತು ಓದುಗೆ ಅಯ್ಯ ಕಲ್ಲು ನಿಂಗಿದೆಗೆ ಒಂಚೂರು ತೂಲೆ ಮಾತೆಲ್ಲ ಟೋಟಲ್ 7 ಮೂಜಿ ಪೋಡಿಗೆ ನಾನುಂಡಿಗೆ ಕಲ್ಲು ತೆಪ್ಪರ ಚೊಡಪುಡ ಅಯ್ಯ ಪುಲ್ಕ ನಿಂಗಿನಿಗೆ ಕಲ್ಲು ಅಯ್ಯ ಮರ್ಲತ ನಾಡು ಏರು ಬಂತು ಯಾ ಪಂಡ ನಿಕ್ಕು ವನಸ್ಬಾರ್ದು ಜರ ಅಯ್ಯ ಪೊಲ್ಲು ಮಣ್ಣು ತಿಂಡ್ರೆ ಹೋದಿದೆ ಮೂರು ಇಲ್ಲು ಕಟ್ಟರೆ ಕಲ್ಲು ದಿಕ್ಕುಜಿ ಈ ಜನ ಕಲ್ಲು ಬಜ್ಜಿಗೆ ಮಾಡೋದು ಅಯ್ಯಗೆ ಮಣ್ಣು ತಿಂಡ್ರೆ ಬಂತೀನಿಯಾ ಇಲ್ಲು ಕಟ್ಟವೆ ಕಲ್ಲು ಇಜ್ಜು ಚೂಡಲ್ಲ ಕಲ್ಲು ಇಜ್ಜು ಅಂದ್ರೆ ಮರ ಕಟ್ಟೋದಿಲ್ಲ ಬ್ಲಾಕ್ ಕಟ್ಟೋದಿಲ್ಲ ಇಂದೆ ಪೂರ ನಿಂಗದು ಕೊಡ್ತೀನಿ ಅವೇ ಮುಲ್ಪ ಕೆಲವು ಕೊಟ್ಟು ಇಲ್ಲಿ ಪೂರ ಪೋದು ಕಲ್ಲು ತಿನ್ಪಿನಿಯಾ ఆయన ಮಂಡೆ ಗುದ್ದಲಿ ಡಾಕ್ಟ್ರೆ ఆయన ಕಾರ್ ತಿರ್ತಮಂತದ್ದು ನೇಲ್ಪಲೆ ಕಾರ್ ಮಿತ್ತಮಂತ ನೇಲ್ಪಲೆ ಸರಿ ಬೊಟ್ಟಲೆ ಬೆರಿಕ್ ಮಣ್ಣುಗಳ ರೇಟ್ ಜಾಸ್ತಿ ಆಗ್ತದೆ 6 ನೀರು ಬರಡು ಅಜ್ಜತ್ಯ ಮೇನ್ ಕಾರ್ ಮಿತ್ತ ನೆಲ್ಪದು ಬೆರಿಕ್ ಸರಿ ಬೊಟ್ಟೋಡು ಕಲ್ಲು ಹೋಗ್ಬಿಡು ಆಯ್ ಧರ್ಮ ತಿಕ್ಕನ ಮಾತಲ್ಲೊಲ್ಲಿ ಧರ್ಮ ಡಾಕ್ಟ್ರ್ ಬರ್ತಾರೆ ತೈಕಾಯಿ ವಾವಸ್ಥೆ ಮಾರ್ರೆ ಮೇನ ಒಳ್ಳೆ ಪಲ್ಟಿ ಟೋಟಲ್ ಏರಿತ್ತು ನಿಮಗೆ ಆಯ್ ಪನ್ಪುರೆಡ್ಡೆ ಆದದು ಡಾಕ್ಟ್ರೆ ಎನ್ನ ಬಂಜಿ ಕಲ್ಲುಂಡು ಆ ತಿತ್ತು ನೀ ತಿತ್ತದು ಇತ್ತೆ ಬಂದ್ಬಿ ಟೋಟಲ್ 7 ಮೂಜಿ ಪೋಟಿಗೆ 4 ಇಲ್ಲಗ ಬಲ 4 ಮೂದಿದು ಪೋ ಓಲಲ್ದಿ వచ్చి ಮಾರಾಯಿ 4 ಕಮ್ಮಿ ನೆಟೆ ಅಪ್ಪಗ 2 ಮಂತ್ ತೂಲೆ
ಬಟ್ ಡಾಕ್ಟರ್ಡ ಅವರ ಕನ್ಸಲ್ಟ್ ದೆತೊನ್ನಿ ಒಂಜಿ ಸೈಜ್ ಸಬ್ಸ್ಕ್ರೈಬರ್ ಬೋರ್ಡ್ ನಾನ ಕಲ್ಲು ಬತ್ತೊಂದು ತಿಳ್ಕುಲು ಮಾರ್ಲಿ ದೀಪು ಒಂದು ಒಯ್ತು ಡಾಕ್ಟ್ರು ಒಂದು ಒಯ್ತಾ ಡಾಕ್ಟ್ರು ಅತ್ತ ದೀಪು ನಿಕ್ ಎಂಕ್ಲೆ ಕಲ್ಲು ಇಜ್ಜಿನ ಸೈ ಒಂದಿಲ್ಲ ನೀ ಕಲ್ಲು ನಿಂಗೆ ಎರೇರು ಬಂದಿನಿಯಾ ಒಂದು ಒಯ್ತಾ ಡಾಕ್ಟ್ರು ಮೇರೆ ಹಾಟು ಡಾಕ್ಟ್ರು ಮೇ ಕಲ್ಲು ತೆಗೆಯನ್ನು ಡಾಕ್ಟ್ರ ಈ ರಾಯನುಂಡತೆ ಮಿತ್ತು ಕಾರಿಗೆ ಬಲ್ಲು ಕಟ್ಟದು ಇಂಜೆಕ್ಷನ್ ಕೊರ್ಲಿ ಮಗೆ ಕಲ್ಲು ರಪ್ಪಕ್ಕ ದಿಬ್ಬೂರೋಡಾಯನ ಬಂಜಿದ ನಾನು ವಜ್ರದ ಕಲ್ಲು ನಿಂಗಿದೆ ವೆಲ್ಕಮ್ಗೆ ವಜ್ರದ ಕಲ್ಲು ಬತ್ತೊಂದೇ ಸಬ್ ಮಲ್ತೆ ಆಂಡತ ಬಟ್ ಅವು ಸೀರಿಯಸ್ ಪ್ರಾಬ್ಲಮ್ ಅವಾಯ್ಡ್ ಮಲ್ಪೊಡ್ಚಿ ಇಂಕ್ ಸಬ್ಸ್ಕ್ರಿಪ್ಷನ್ ಮೂಡು ದಾದನಿಕ್ ಒಂದು ಒಲ್ತಾಯಿ ಡಾಕ್ಟರ್ ವೆಲ್ನಾಕ್ದ ವೆಲ್ನಾಕ್ ಹಾರ್ಟ್ದ ಉಂಡುದ ಪನ್ಲೆ ನಮಕ್ ಮಕ್ಕರ ಹಾಪುಂಡು ಬಟ್ ಅರ್ನ ಪೈನ್ ಅರೆ ಗೊತ್ತು ಇಜ್ಜೆ ಅಕ್ಷಯ್ ಎಂಗು ತಮಾಷೆ ಮಂತಿನ ಆಯ್ಗು ಆಯ್ ದುಂಬುಲ ಅಂಚೆನೆ ಮರ್ಲು ಕಟ್ಟು ಅಂತೆ ಬಟ್ ಆಯ್ಗ ಆಯ್ತ ಪ್ರಾಬ್ಲಮ್ ಇತ್ತಿಂಡು ಅವರು ಹುಷಾರಿಜ್ಜಂದು ಇಲ್ಲರ ಜೆತ್ತಿತ್ತೆ ಡಾಕ್ಟರ್ ನಕುಲು ಮಾತ ವೆಯ್ಟ್ ಇರಲಿರು ಅಕ್ಷಯ್ ವೆಲ್ನಾಕ್ದ ಡಾಕ್ಟರ್ ಎನ್ನ ಟಾರ್ಗೆಟ್ ಆತಿಜ್ಜಿ 280 ಒಂದು ಪಂದು ಇತ್ತುಂಡು ಇತ್ತೆ 279 ಸಬ್ಸ್ಕ್ರೈಬರ್ ಈ ಕುಲ್ಲೋರ ಮನಿ ಬಂದು ಜೆಪ್ಪವಲು ನೀ ಕಲ್ಲುಂಡತ ಬಂಜಿಡು 280 ಓ ಸಂತೆ ಅರ್ಷಿ ಮೇರೆ ಅಕ್ಷಯ್ ಪಂಡದು ನಮ್ಮ ವೆಲ್ನಾಕುಡುಲೇರ್ತ ನಮ್ಮ ಹಾರ್ಟ್ದ ಡಾಕ್ಟರ್ ಯಾರು ಪಂಡ ಲೈವ್ ಫಸ್ಟ್ ಇಂಚ ಬರೋಂದಿಲ್ಲೇರು ಅನ್ನ ತಮಾಷೆ ಎಲ್ಲ ಅಂಚನೆ ಪಾತೆ ನಮ್ಮ ಒಟ್ಟಿಗೆ ಇಂಚ ಪಾತಿರ್ನಲ್ಲ ಈ ದೀಪ್ ಉಂಡಾತೆ ಡಾಕ್ಟರ್ ಬೇ ಒಂಚೂರು ಬಿಂಗಿರಿ ಆಡ ಕಲ್ಲುಂಡಾಯನ ಬಂಜಿದಂದ ಯಾನೆಯವರು ಹುಷಾರಿಜ್ಜಂದೆ ಆಯೆ ಅವರ ಆಯೆ ಇದೇ ಗೊತ್ತಿಜ್ಜಿ ಆಯೆ ಆಜಿ ತಿಂಗಳು ನೀಡಿತ್ತು ಆಜಿ ತಿಂಗಳು ಭೂಮಿದ ಬಿತ್ತು ಇತ್ತೆ ಭೂಮಿದ ಬಿತ್ತು ಬೈದೆ ಆಯೆ ನೆಟ್ಟುಪ್ಪು ಶಿಪ್ಪುಡು ಮಲ್ಲ ಶಿಪ್ಪುಡುಪ್ಪುನು ಅವಳು ಉಪ್ಪು ನೀರು ಬರ್ಪಿರತ್ತೆ ಅವಳು ಕಲ್ಲಾತೀನಿ ಮಂಗೆ ಅಂದ ದೀಪು ಸತ್ಯ ಬನ್ನಿ ನಿನ್ನ ಬಂದಿದ್ದು ಕಲ್ಲುಪ್ಪು ನಂದ ಸ್ಟೋನು ಹುಷಾರಿಜ್ಜದಿತ್ತೆ ಸ್ಟೋನ್ ಆತೀನಿ ಪಂಡದು ಬೇಲೆ ರಜೆ ಬಾರ್ದೆ ದೀಪುನ ಮಂಡ್ಯದ ತಾಳುಂಡು ತಾಳು ಲೈಸೂರು 500 ಇಂಚಿ ಅವೆ ಕೊಂಜಿ ಸ್ಕೋ ತಿಕ್ಕವಡು ಒಂದ ಯಾನಿ ನೀ ತೂಯಿನಾರಿ ಲೈವ್ಡು ಬರೋಂದಿತ್ತೆ ಫಸ್ಟ್ ಇಲ್ಲ ಆಯ್ ಆಜು ತಿಂಗಳು ಹೊರ ಬರ್ತೀನಿ ಅಂದ ಮರ್ರೆ ವಾ ಪೈನ್ ಡೆಲಿವರಿ ಟೈಮ್ಡು ಅಂಚ ಪೈನ್ ಒಂದು ಲೇಡೀಸಿಗ ನಮೂನೆ ಪೈನ್ ಓ ಮಂಗ ದೀಪು ಈ ನಿಕ್ಕಲ್ನ ಕಲ್ಲದ ಪೈನ್ಗ್ಲ ಡೆಲಿವರಿ ಪೈನ್ಗ್ಲ ಓಲಿಸವ ಚವ ಈ ನಿನ್ನ ಈ ಪೇನ್ ನಿಕ್ ತಡೆತನೊಲಿ ಆ ಡೆಲಿವರಿ ಪೇನ್ ಉಂಡತ ನಮ್ಮ ಅಡೆಗ್ ಓಡೆ ನಮ್ಮ ದೇವರನ ಪಾದకు ಪೋದು ರಿಟರ್ನ್ ಬರ್ಪ ಗೊತ್ತಾಯ್ಡ ಅಂಚಿ ನಮ್ಮ ಸೈತದ ಸ್ವರ್ಗ ತೂದು ರಿಟರ್ನ್ ಬರ್ಪ ಅವು ಗೊತ್ತುಂಡ ಡೆಲಿವರಿ ಬಂಡ ಪ್ರತಿ ಒಂಜಿ ಬೇನೆಗ್ಲ ಒಲ್ಲಿಸವಚ್ಚಿ ಮಂಗ ಬಂಜಿರತ್ತಿ ಯೂರಿನ್ ಸ್ಟೋನ್ ಪಡಿಕೆಡೆ ಸ್ಟೋನ್ ಆತಿನಿಗೆ ಸರಿ ಪಡಿಕೆ ಮೈಪು ಆಜು ತಿಂಗಳು ಮಿತ್ ಬರ್ನು ಒಂದೇ ಮೀನ್ದ ಲೆಕ್ಕ ಅಂದ್ರೆ ಮೀನ್ದ ಲೆಕ್ಕಾಯೆ ಉಬ್ಬಾರ್ದ ಮೀನ್ದ ಲೆಕ್ಕ ಆಜು ತಿಂಗಳದು ಮಿತ್ತ ಪೂರ್ಣಯೆ ಡಾಕ್ಟರ್ ಕೇಳಿ ಎಂಚ ಉಂಡು ಪಂದೆ ಎನ್ನ ಬೋಡ್ಡ పోతుండు పెయింట్ ఆయన పోతుండు ఆయన పెయింట్ ಅಂದ ಅಕ್ಷಯ್ ನಮ್ಮಕ್ ಈರೆ ಪಲ್ಲೆ ಅಕ್ಷಯ್ ಡಾಕ್ಟ್ರೆ
ನಮ್ಮ ಡೆಲಿವರಿ ಪೇಯ್ನ್ ಎಂಚ ಮೊಕಲ್ನ ಈ ಎಲ್ಲಿ ಪೇಯ್ನ್ ಎಂಚ ಮೊಕಲ ಕಾಲು ಇಷ್ಟೊಂದು ಪಡಿಕೆಡು ಒಂಜಿ ಸ್ಟೋನ್ ಇತ್ತಿನ ಕೀಮಲ್ಲ ಪೇನ್ ಮನ್ಪುರತ ಮಾರಾಯ ನಿಕುಲು ಅಂಚಿನ ನರಮಣಿಗೆ ಒಂಜಿ ಅಪ್ಪೆ ಜನ್ಮ ಕೊರ್ಪೊಲು ಅವು ಪೇಯ್ನ್ ಓಲುಂಡು ಆಂಡ್ಲ ಆ ಪೇಯ್ನ್ ಮದಪುಂಡು ಅಪ್ಪೆ ಬಾಲೆನ್ ತೂಪೆಟ್ಟಿಗೆ ಐಟೋರಿ ಬ್ಯಾಡ್ ಕಮೆಂಟ್ ಪಾಡಿಯತ್ತ ಬ್ಯಾವರ್ಸಿ ಆಯ್ ಎಂಚೈತೆ ನಾಯ್ದ ಮಗೆ ಆಕ್ಲೇ ಮಾತ ಗೊತ್ತುಂಡಯ ಬೇನೆದ ಬಂಗ ಆ ಬಂಗ ಪುರ ಐಕ್ಲಿ ಅಲ್ಪನೆ ನಾಲ್ಡು ಬರುದು ಇತ್ತೆ ಬರೆ ఆయన ಬೋದ పోతుండే ಡಾಕ್ಟರ್ ಬದಿಕೇರ್ ಬೋದ ಡಾಕ್ಟರ್ ಬದಿಕೇರ್ ಡೆಲಿವರಿ ಪೇಯ್ನ್ ಜಾಸ್ತಿ ಅಂದ್ ಮೊಕ್ಳು ಈತದೆಲ್ಲ ಪೇಯ್ನಿಗೆ ಈ ನಮ್ಮನೆ ಮನ್ಪೊರೈತೆ ಡಾಕ್ಟರ್ ಅಕ್ಷಯ್ ಅಪಗನ ನಮ್ಮ ಇಂಚಪ್ಪೊಡು ಇಜ್ಜಿದ ಡಾಕ್ಟರ್ಗೆ ಅಂದ್ 4 ಇಂಜೆಕ್ಷನ್ ಕೊಡ್ತೇವಿ ಪೈನ್ ಅಂತಾರೆ 2 ಟ್ಯಾಬ್ಲೆಟ್ ಎನ್ನ ಬೊಬ್ಬೆನೇ ಬೊಬ್ಬೆ ಮಂಗನಿ ಕೊಂಚ ಇಂಜೆಕ್ಷನ್ ಮುಳ್ಳುಕಂತ ನರಬೈದಿ ಪೈ ಕೂಡ ಇಂಜೆಕ್ಷನ್ ತಿಂದು ನಂದ ಏನ ಮಂಡೇ ಕೊಡ್ತಾడు ಇಂಜೆಕ್ಷನ್ ಬೋದ ಬರ್ರೆ ಬಲ್ಲೆ ಅದ ಬೋದ పోతుంది కదా దే ಬೋದ పోయినట్టు ఈ నమ్నే తెంచాపిని పొన్నుగెన్ను ಆಗ ಇಂಜೆಕ್ಷನ್ ಹೋಗಿ ಕೊಡ್ತೀನಿ పొన్నుಗೆನ್ನು ಇಂಜೆಕ್ಷನ್ ಕೊಡ್ತೀರಾ ಬೋದ పోతుంది ಇಂಜೆಕ್ಷನ್ ಕೊಡ್ತೀರಾ ಮಗ್ಗಿ పొన్నుಗೆನ್ನು ಬರ್ತದೆ ಆಗ ಅಟ್ಟಾಗ ಮಾತ ಬೋದ ಬತ್ತೆ ಕುಲ್ದಿನ ಅಡೆಗೆ ಬೊಬ್ಬೆಗೆ ಮಾರ್ರೆ ಬಾಕಿದ ಪೇಷಂಟ್ ಸೇರಿದು ದತ್ತು ತೊಡೀರಿಗೆ ಅವಕ್ಕೆ ಆಯ್ತಾ పొన్నులు స్ట్రాంగ్ పల్పుని అందు మీ దీపుకు దాలా గొత్తించి మంగగు ಒಂಜಿ ಡ್ರಾಪ್ ಇವ್ರು ಬರೋದಿಜ್ಜಾಂಡು ಇದಾಯಿ ಕಲ್ಲು ಸ್ಟಾಕ್ ಆತೀನಿ ಅಂದು ನಿನ್ನ ಏರ್ ಪಾಂತೀನಿ ಮಣ್ಣು ತಿಂದ್ರೆ ಆಯ್ಬೋದು ಸರಿ ಮಣ್ಣು ತಿಂತೀನಿ ಕಲ್ಲು ಉಪ್ಪಂತ ಗುಲ್ವ ಕಡಲಾಗಿದ್ದೀನಿ ಐಕೆ ಪಂಪಿನಿ ಕಡಲು ಮೀರ ಪೋಪನ ನನ್ನ ಪಿರ್ಚಿ ಕಟ್ಟೊಂದು ಐಕ್ ಬೀರ್ ಪರೋಡಿ ಖಾಲಿ ತಿನ್ನರ ಬಲ್ಲಿ ಅಂದಿಗೆ ಕೆಲವು ಪನ್ಪಿರು ಮಾರ ಬಿಯರ್ ಪಂಡ ಪೂರ ಪೋಪುಂಡುಗೆ ಪಂಡುದು ಅವು ಪಂಡ ಬಿಯರ್ ಇಟ್ಟು ಬಾರ್ಲಿಂಡುಗೆ ಕೆಲವು ಪನ್ಪಿರು ಬಿಯರ್ ಪರ್ರೆ ಬಲ್ಲಿ ಪಂದು ಪನ್ಪೇರು ಎಸ್ ಪೊನ್ನುಲು ಏಪಲ್ಲ ಸ್ಟ್ರಾಂಗ್ ಹೆಣ್ಮಕ್ಳೇ ಸ್ಟ್ರಾಂಗ್ ಗುರು అని చెప్పును ఆయన మరక్కన్నా నా అప్పు చేయగల పాత్రరాగి నెక్స్ట్ టైం ಬರ್ತೀವಿ ಬರ ಬರ ಗುಡ್ ನೈಟ್ ಯಾಪದ ಹೆಣ್ಮಕ್ಳೇ ಸ್ಟ್ರಾಂಗ್ ಗುರು ಎಪ್ಪದ ಎಪ್ಪದ ಯಾಪಂಡ ಅಂಚ ಬಂಡ ಅಪಗದ ನಿಕ್ಕುಲು ಉಪ್ಪೆರೆಯತ್ತು ಹೊಸ ಟಿಂಬತ್ತುಪ್ಪ ವನಿತಕ್ಕ ಸೋಬಕ್ಕ ಉಬ್ಬೇರ ಓಲೇರ ಅಂದಯ ನಿನ್ನ ಉಬ್ಬೆ ಓಲಿಯಾ ನಿನ್ನ ಉಬ್ಬೇರಿ ಮಕ್ಕಳೇ ಇದಿಗೂ ಹೋಗರೆ ಹೊಸತು ಬತ್ತಂಡ ಲಾಯ್ಕ್ ಆತ ಅರೆ ಹೋಗರೆ ಓಂಗಡೆ ಬಾರಿ ಹುಷಾರೆ ಆಡೆ ಟುಗೆದರ್ ಮಂದಿನಿ ಆಶಿ ಬಿ ಬತ್ತೀನಿ ಕೆಂಪು ಕೆಂಪು ಕೆಂಪುಲ್ಲೇ ಗೊತ್ತು ಇಂಗ್ಲಿಷ್ ತಕಲ್ಲಕ್ಕ ಬಿ ಪಿಡ್ಚು ನನ್ನ ಮದುವೆ ಆಯಿ ಬೊಕ್ಕ ಬರ್ಪೆ ಬರ್ಪುಡು ಬೊಕ್ಕ ಹೋಗ್ಯಾರಜ್ಜಿ ಅಶಿತಾ ಇದು
ಪರ್ಪದ್ ಗೆರ್ಪರ ಐಕೆ ಅಲ್ಪಟ್ ಬೇರ್ಪರ್ದೆ ಡಾಕ್ಟರ್ ಹರ್ಷಿತಾ ಪೋಯಲ್ ಡಾಕ್ಟರ್ ಹರ್ಷಿತಾ ಪೋಯಲ್ ಆಲ್ ಸತ್ಯನ ಬನ್ನಿ ಬಿಯರ್ ಬಂಡ ಕಲ್ಲು ಹೋಗ್ಬಿಡು ಒಂದು ಬೊಕ್ಕ ಏರು ಅತ್ತ ಆ ಬಿಯರ್ ಬರ್ನ ಕಲ್ಲು ಹೋಗ್ಬಿಡು ಒಂದು ಯಾನಾತ್ಮ ಅಲ್ಲ ಆತ್ಮ ಒರಿಜಿನಲ್ ಅಕ್ಷರ ಹರ್ಷಿತ ಪೋಯಲ್ ಬೊಡೆ ದಿನಲೇ ತಂದು ಬಲ ದೀಪು ಲೈವ್ಗೂ ನೀರು ಬರ್ತೀನಿ ಹರ್ಷಿ ಪೋಂಕ್ರೆ ಅಕ್ಕ ನಮಸ್ತೆ ಈ ಪೋಂಕ್ರೆ ಬರ್ತೀನಿ ನಮಸ್ತೆ ಓ ಆಟಿ ಅತ್ತ ಹಾಗೆಲ್ಲ ತಿನ್ನರೆ ಬರ್ತೀನ ಆಟಿನ ಆವಡು ಆಗಸ್ಟುಡಾಗ ಆಟಿ ಐದು ತುಂಬೆ ಬರ್ತೀನಿ ಇದು ಹಾಯ್ ಅಕ್ಕ ಎಂಚೊಲ್ಲರು ಸಫಾನು ಹುಷಾರುಳ್ಳೆ ಬೊಡಿದಿಲ್ಲ ತಂದು ಬತ್ತನ ನಿಕುಲು ಸೀಕ್ರೆಟ್ ಪನ್ವರಲ್ಡ ಯಾವನ್ ಬೆ ಓ ಡಾಕ್ಟರ್ ಈರ್ ಕಮ್ಮಿಡಿಜರ್ ಪೂಂಕ್ರಿ ಅಕ್ಕ ಊಟ ಮಾಡಿದ್ರಾ ಹಾಂ ಹೌದಾ ಪೋಂಕ್ರ ನಾನು ಊಟ ಮಾಡಿದ್ದೆ ಲೈಕ್ ಡನ್ ಏ ಪೋಂಕ್ರ ಲೈಕ್ ಡನ್ನ ಕೊಡ ಒಂದು ಏರಿಯಾ ಪೋಂಕ್ರೆ ಬತ್ತಿ ನರ್ಸಿ ಪೋಂಕ್ರೆಗೆ ಎಕಡೆ ಅಂಬಡೆ ಬತ್ತಿನ ಅಲ್ತ ಬೊಕ್ಕ ಕೆಲವು ಬತ್ತಿನ ಮಾರ್ರೆ ಮೂರನೇ ಅವು ಪುಂಡಿಗೆ ಹಚ್ಚಿರಂಗಪ್ಪ ಅಂಡತ ನೀಂಚಿನ ಪೋಂಕ್ರೆ ವನಿತಾ ಎಂಗಲವನ ಸಾಂಡ್ ಎಂಚಿನ ಅವಂಚಿನ ಎಂದು ಎಂಚಿನಯ ಚೋರು ಉಂಡರದಾದ ನಾನು ಉಂಡಲ್ಲ ನೀನುಂಡೆ ಸಫನು ಐ ಥಿಂಕ್ ತಪ್ಪ ಅಂದ ಅಕ್ಕ ಮಳೆ ಇದೆಯಾ ಮಳೆ ಈಗ ಇಲ್ಲ ಸ್ವಲ್ಪ ಕಡಿಮೆ ಆಗಿದೆ ಇನ್ನು ಗೊತ್ತಿಲ್ಲ ಆಗ್ಬೋದು ಮಳೆ ಇದೋಡ ನಮ್ದು ರೈಲು ಮಾರ್ರೆ ರೈಲ್ ಜನರೇಟರ್ ಕೊನೆಯರ ಯಾನು ಉಲೈ ರೈಲ್ ಜನರೇಟರ್ ಕೊನೆಯರ ವಾಷಿಂಗ್ ಮಿಷನ್ ಕೊಂದು ಸ್ವಲ್ಪ ದೀನೇಜ್ ಕುಂಟು ತೆಪ್ಪೊಡು ಕ್ಯಾಬಿನೆಟ್ ಊಟ ಮಾಡಿದ್ರಾ ಅಮ್ಮ ಉಮ್ಮ ಕರಿಯಂದ್ರಲ್ಲ ಒಂದು ನಾಳೆ ತಿನ್ನೋಗೆಂದ್ರಲ್ಲ ಗೊತ್ತಿಲ್ಲ ಏ ತಪ್ಪ ನೀನೇನಾ ಬುಕ್ಕ ನಿಖಲ್ನೊಟ್ಟಿಗೆ ಬದುಕೋಡು ಆಂಡ ನಿಖಲ್ನ ಲೆಕ್ಕನೇ ಇಪ್ಪುಡತ್ತ ಹರ್ಷಿತಾ ಒಂದು ಮಾರ್ರೆ ಇಜ್ರ ಬದುಕ್ಯಾರ ಪೂಜೆಂದು ಗೊತ್ತಾಂಡಿತ್ತೆ ಪೋಕ್ರೆ ಇருந்து ಸಫಾನ್ ಎಂದೆ ಎಂಡೆ ಚಾನಲ್ ಸಬ್ಬ ಹಾಕು ನಂಗೆ ஒரு ಸಬ್ಬು ಬೇನು ಅರ್ಜೆಂಟ್ ಉಂಡು ಅವಂಗು ಡಾಕ್ಟರು ಡಾಕ್ಟರ್ ಪೇಷಂಟ್ ಎಂಚ ಒಳ್ಳೆರು ನಾನು ಇಲ್ಲ ಅಂತ ಒಂದು ತಿಂಗ ತೆಲ್ಲು ಪ್ರಾಬ್ಲಮ್ ಒಕ್ಕ ನೀನು ಅದೇ ಬಂತಿಲ್ಲ ನೋಕಿನ ನೀನು ಸುದ್ದಿ ಇಲ್ಲೇ ಯೋಡು ಪೋಯಿನ್ನೆ ಇಂದ್ರ ಆಯ್ತಲ್ಲ ನಿಕ್ಕು ಅಕ್ಕ ಪೋಂಕ್ರೆ ಕೂಕ್ರ ಬಾಸ್ನ ಜನ ಒನ್ನಸಾಂಡೆ ಯಾಡು ಒನಸು ಹಾಂ ಉಸಾರು ಮಾತ ಕಡುಬುಡೊಂದು ಉಲ್ಲೆ ಬರ್ಪರೇರು ಹಾಂ ಉಸಾರು ಮಂತ್ ಕಡುಬುಡೋದು ಇಲ್ಲ ಬರ್ಪರೇರು ಊಡಿಗರ್ಸಿ ದಮ್ಮ ಡಾಕ್ಟರ್ ಸದ್ಯಗೂ ಸರಿ ಇಟ್ಟುಲ್ಲ ಯಾರು ಏನಾದ್ರು ಸೀಕಡು ಮಾಡೋಚಿ ಆಕ್ಸಿಡೆಂಟ್ ಆಗಿ ಹಾಸ್ಪಿಟಲ್ ಇನ್ನೆ ಎಂದ್ರಾಯ್ತಲ್ಲ ಸಪ್ಪನು
ഇപ്പോൾ ഉസರಿല്ലേ എന്തൊരു പ്രോബ്ലം ഇല്ലേ എന്തിനാ ആക്സിഡൻ്റ് ആയോ ലൈക്ക് കൊരിയേ പൊടിക്കാപ്പുണ്ട് ബായ് ഞാൻ ബത്തുണ്ട ഞാൻ ബത്തിന് കേರ್ತಿ ಕಡಪರು ಭಾರಿ ಪಾತಿರುವನ ಬಂದು ಆಂಡಲ ಹೊರ ಬತ್ತು ಪೋಲೆ ಇಂಜೆಕ್ಷನ್ ತಪ್ಪು ಎಂಚಿನ ಮಾತ ಬಂಡ್ರುಂಡು పోలే డాక్టర్ ఉండు చెప్పలే ಕಾರ್ ಆಕ್ಸಿಡೆಂಟ್ ಆಯಮ್ಮ ಒಕ್ಕ ಇಪ್ಪತ್ತೇಳು ಪ್ರಾಬ್ಲಮ್ ಇಲ್ಲ നല്ല ഇടല്ലല്ലോ സോറി പിന്നെ നല്ലല്ലേ ഇപ്പം എന്തൊരു പ്രോബ്ലം ഇല്ലേ സൗദിയിൽ ഓ ഇപ്പം ರಾಯತ್ಗೆ ಬಂದರೆ ಸೌದಿಲೇ ಎನ್ನ ವನಸ ಆತಿಲು ಇರು ವನಸ ಮಲ್ತ್ ಬಲೆ ಪೋಗ್ರೆ ಹರ್ಷಿತ ನಮಸ್ತೆ ಡಾಕ್ಟರ್ ಮುಲ್ಲ ಪೋಂಕ್ರೆ ನಂಜೆ ಕೊನಲೆ ಕಟ್ಟಬಾಡ್ಲೆ ಆಸ್ಪತ್ರೆ ಅಮ್ಮ ಇವಲ್ಲ ಅನ್ಪನ್ ವೀಕ್ಲ ಬೋರ್ಡು ಎನ್ನ ವನಸಾತನ ಮಾರ ಡಾಕ್ಟರ್ ಶರ್ಮೇರು ಡಾಕ್ಟರ್ ಪಂತೇರು ಬೇಗ ಉನ್ನೋಡು ಪಂದೆಂಕ್ ಶರ್ಮೇರು ಪಂತೇರಿಗೆ ಅಲ್ಲ ಬೇಗ ಉನ್ನೋಡು ಪಂಡದು ಇದೇನ ಊರುಡು ಬರ್ಸೊಂಡಿ ಎಂಕಲ್ನ ಊರುಡು ಬರ್ಸೊಂಡಿ ಹೋಗ್ರೆ ಯಾನ ಸುದ್ದಿಗೆ ಬತ್ತಂಡ ಹೋಗ್ರೆ ಎನ್ನ ಸುದ್ದಿಗೆ ಬತ್ತನ ಜಾಗ್ರತೆ ಓನರ್ಡು ತದು ಪೋಸೀದ ಹೌದಾನೆ ಬೇಗನೆ ಜೋಕುಲು ಬೇಗನೆ ಮನಸ್ಸು ಮನ್ಪೊಡು ಬಂತೀರಾ ಜೋಕುಲು ಬೇಗ ಒನಸು ಮಲ್ಪಡು ಬಂತೀರಾ ಏರಿಯೋ ಪೋಂಕುರಿ ಅರ್ಷಿ ತಪ್ಪನಾ ಅರ್ಷಿತಾಗ ಬೆಚ್ಚ ಪುನ ಬೇಗನ ಅಂದತೆ ಅಂದಿ ಡಾಕ್ಟರ್ ಬೊಕ ಈ ಹಾಟ್ದಾರು ಅದ ಪಾತೆರೊಡ್ಚಿ ಬಂದೆ ತಪ್ಪತ್ತು ಬೊಕ ತಿಪ್ಪಿಯ ಹಾಟದ ಡಾಕ್ಟರ್ ಪಾತೆರೊಚ್ಚಿ ಬಂದರೆ ಯಾಕಂಡು ಡೇಂಜರಿಗೆ ಅವು ಒಂಚಮ್ಮ ಅರೆಪು ದಡ್ಡೆ ಮನ್ಪರೆ ಅಮ್ಮ ಅರೆಪು ದಡ್ಡೆ ಬಕ ದಾದ ಮನ್ಪುನು ಎಲ್ಲೊಂಜಿ ಅರೆಪು ದಡ್ಡೆ ಪಂದಿಲ್ಲ ಕಾಂಡದ ತಿನ್ನರದೆಲ್ಲ ಮಧ್ಯಾಹ್ನ ಕಜಿಪುದಲ್ಲ ಮಂಡೆ ಬೆಚ್ಚಾಪಿ ನಿಂಕು ಹೋಗ್ರಿ ಹರ್ಷಿತಕ್ಕ ಹೋಗ್ರಿ ಬ್ಯಾಡ್ ಕಮೆಂಟ್ ಪಾಡುನ ಅತ್ತು ಸಾರಿ ಇಲ್ಲಿಡ ಪಾತೆರೊಡಾಂಡ ಯಾನ್ ಡಾಕ್ಟರ್ ಬೇಲೆ ಬಿಡ್ಪೇವೆ ಬೆಚ್ಚ ಓಲಿಯೇ ಮೂಲು ಚಲಿಟ್ಟು ಸೈಪುಂಡು ನೆಟ್ಟು ಅಂದ ಅಲ್ಲಿ ನಡುಗೊಂದಿಲ್ಲ ಓ ಡಾಕ್ಟರ್ ತೂಲೆ ಡಾಕ್ಟರ್ ಬೇಲೆ ಬಿಡ್ಪೇರಿಗೆ ದಿಕ್ಕಿರಿಗೆ 100 ಆರು ಡಾಕ್ಟರ್ ಆಸ್ಪತ್ರೆ ಮಾತ್ರೆಯ ಇಲ್ಲಡ ಬತ್ತಿಬೇಕ ನರಮನಿಯೇ ದಿಕ್ಕಿಲಿಗೆ 100 ಹುಡುಗಿ ಅರ್ಸಿ ಎನ್ನ ಉಜಲ ತೆತ್ತೀನಿ ಯಾವ ಇರ್ಬೋದು ಈ ತಿತ್ತಿನ ಅಂದು ಡಾಕ್ಟರ್ ಕಮ್ಮಿಡಿಜ್ಜಿ ಅಂದು ದಿಕ್ಕಿರ್ದಲ್ಪ ಪುಚ್ಚ ചെയ്തു ഇജറ 100 ചെയ്തു ദിക്ಕಿರ್ದಲ್ಪ ಮುಲ್ಪ ಬರ್ಸ ಬತ್ತಂದಲ್ಲ ಸೆಕೆ ಮಾರೆ ಅವು ಎಂಚಿನೇ ಅವು ಪಂಡ ಅಲ್ಪ ದೊಂಬುಡು ನುಂಗುಪೋತು 100 ನಿನ್ನ ಅಂಚ ಫಸ್ಟ್ ಮಲ್ತೊಂದಿಜ್ಜಿ ಜಸ್ಟ್ ಪನ್ನ ಮಲ್ತೊಂದಿಜ್ಜಿ ಜಸ್ಟ್ ಪನ್ನಗೆ ಅಕ್ಕ ಯಾನ್ ಪೋಪೆ ಧರ್ಮಗೆ ಯಾನ್ ಪೆಟ್ಟು ತಿಂದೆ
ಓ ಪೋಂಕ್ರೆ ಇರ್ನ ಐಡಿ ಓ ಮಾರ್ರೆ ಇರ್ನ ಐಡಿ ಓ ಈರ್ ಶಶಿಕಾಂತ ಪೋಂಕ್ರೆ ಡಾಕ್ಟರ್ ಏತ ಹಾಟ್ ಒರಿಯ ಏತ ಹಾಟ್ ಒರಿಯದಲ್ಲಿ ಅರ್ಶಿಗೂಡ ಪೋಂಕ್ರೆ ಡಾಕ್ಟರ್ ಸತ್ಯ ಎನ್ನ ಗುರ್ತ ಆಂಡೆ ಪುಚ್ಚೆಗು ಬೆಡ್ಶೀಟ್ ಕೊರ್ಲೆ ಇದು ಡಿಕ್ಕೇಲಿಗು ನೂರ್ಲಿ ಸಮಾಪುಣ್ ಡಾಕ್ಟರ್ ತನ್ನ ಹಾಟಿಯೇ ತೋರಿದನು ಕೋರಿದ ಪಲ್ಲೆ ಉಂಟು ಬೋಡ ಅರ್ಶಿ ಕೋರಿದ ಪಲ್ಲೆ ಉಂಡಾವ ಡಾಕ್ಟರ್ ಹಾಸ್ಪಿಟಲ್ದ ಪಲ್ಲಿಗೆ ನೆತ್ತ ವೆಲ್ನಕ್ದ ವೆಲ್ನಕ್ ಹಾರ್ಟ್ ಹೊಸತಾತನದ ಪಿರವಡು ನಮ್ಮ ದೇವೇರ್ನ ಕಲ್ಲುಂಡದ ಮರ ಗುಳಿಗಜ್ಜನ ಅಲ್ಪ ಯಾನ್ನ ಕಬಾಬ್ ತಿಂದೆ ಗುಳಿಗಜ್ಜನ ಕಲ್ಲುಂಡದ ಹೊಸತ್ತು ವೆಲ್ಲಕ್ಕಾತನ ಪಿರವಡು ಮಲ್ಲ ಐಟ್ಗೆ ಯಾರೊಂದು ಸಮಯ ಪೋತೆ ಹೊಸತಾತು ಆಸ್ಪತ್ರೆಗೆ ಪೋದಿತ್ತೇನು ಕೇಮ್ಸಿದ ಅಂದ ಗೊತ್ತು ನಿಂಗೆ ಹಾರ್ಟ್ ಡಾಕ್ಟರ್ ವೆಲ್ನಾಕದ ವೆಲ್ನಾಕದ ಡಾಕ್ಟರ್ itu చెప్పు ఏం చెప్పా ఇవ్వు ఏం చెప్పు ఏమని పొందిపోయినా ವೆಲ್ಕಮ್ ಕೇಳಿಸಿದಾಂಡ ಗೊತ್ತುಂಡಿ ಅಂದು ವೆಲ್ನಾಕದ ಗೊತ್ತುಜ್ಜಿ ವೆಲ್ನಾಕ್ ಹೊಸತಾತನ ತಾವು ಓ ಇದೀಗ ಇಂಚ ಪರಿಚಯ ಡಾಕ್ಟರ್ ಸತ್ಯ ಮುಲ್ಲ ಇಂಗ್ಲೀಷ್ ಪಾತಿರ್ಲಿ ఇంకంచెని పరిచయ ఇంక ఇంగ్లీష್ ಬರ್ಪೂಜಿ ಅವೇಕು ತುಳುಟು ಪಾತಿರುನ ಅದು ಇಂಗ್ಲೀಷ್ ಪಾತಿರ್ಲೆ ಬರೋದಿಲ್ಲ ಡಾಕ್ಟ್ರೇ ಅಕ್ಷಯ್ ತೋರಾಯರದಲ್ಲ ಉಂಡ ಮರ್ದು ಪರ್ನ ತೋರಾಯರ ಒಂಜಿ ಅರ್ಶಿತ ಸಪೂರೊಲ್ಲಾಲ್ ಬೊಕ್ಕೊಂಜಿ ಮಗಲೆಗೆ ಅಲ್ಲ ಸಪೂರೊಲ್ಲಾಲ್ ತೋರಾವಡು ಒಟ್ರಾಸಿತ್ತೆ ತೋರಾವಡು ಜೋಕುಲು ಓ ಒಂದ ಪೊನ್ನು ಭಯಂಕರ ಭಯಂಕರ ಮಾತ್ರ ದಾದಿ ಗೊತ್ತುಂಡ ಎಂಕ್ ತೋರ ಬುರ್ಚಿ ಬಾರ ಯಾನ್ ಸರಿ ಇಲ್ಲ ಸಪರತ್ತಿನಕ್ಲೆ ತೋರಾರ ಮರ್ದುಂಡ ಓಡಲ ಅವು ಬುರ್ಚಿ ಅವೊಂಜ ರೇಟ್ ಬೊಕ್ಕ ತೋರಾಯರು ಸುರೂಟ್ ಎಂಗಳ ಮೈಗ್ರೀನ್ಗೆ ಮರ್ದುಂಡ ತಲೆಬೇನೆ ಬೆನ್ನಗ ನೈಸಿಪ್ ಪರೋಲಿಯಾ ಡಾಕ್ಟರ್ ಬೊಕ್ಕನ ಮಂಚಿನಿ ಅತ್ತ ನೈಸಿಪ್ ಪರೋಲಿಯಾ ಡಾಕ್ಟ್ರೆ ತಲೆಬೇನೆ ಓ ಮಾತ್ರ ಬರೋಡು ಓ ಮಾತ್ರ ಬರೋಲ್ಲಿ ಯಾನ್ ಜಾಸ್ತಿ ನೈಸಿಪ್ ಪರ್ಪಿನಿ ನೈಸಿಪ್ ಪರ್ದಿದ್ದ ಮತ್ತೆ ಕೆಟ್ಟು ನಾನೆನ್ನ ಅಂದೇ ಸಾವು ಎಕ್ಕಡು ಶುರು ಆತನ ತಲೆಬೇನೆ ಐಕೆ ಕೇಳಿ ಡಾಕ್ಟರ್ ಯಾನೊಂದು ಸರಿಟ್ ಒಂಜಿ ಮಾತ್ರ ಪರ್ಪೆ ಹೂ ಎಡ್ಡೆ ಅಂತ ಕೇನಾರು ಡಾಕ್ಟರ್ ಬರೆದು ಒಂಜಿ ಕಡುಪುರ ಬನ್ ಅರಿಸಿದಾಗುಂಡು ಎಂಕಲ ಉಂಡು ಮಾರ ನೆಟ್ಟು ಯಾನು ಮೂರ ನೀರು ನಟ್ಟು ಎನ್ನ ಮೋನೆ ಪೂರ ಬಾತು ಪೋದಿತ್ತುಂಡು ಯಾನು ನೈಸಿಪು ರಡ್ಡು ಮಾತ್ರ ನಡೆಯುದು 2 ಗಂಟೆ ರಕ್ಕದು ಬರ್ತೀನಿ ತರಬೇನು ತಡೆ ಒಂದಿನಕ್ಕೆ ಬೇನೆ ತಡೆ ಬರ್ತೀನಿ ಡಾಕ್ಟರ್ ಮಾತ್ರ ಕೇಳು ಮಾತ್ರ ಕೊರ್ಲಿ ಡಾಕ್ಟ್ರೆ ದಾದ ಡಾಕ್ಟ್ರೆ ಮಾತ್ರ ಪರ್ಪುನ ಎಂಕ್ಲು ಜಾಸ್ತಿ ದೆತ್ತುಂಡ ಟ್ಯಾಬ್ಲೆಟ್ ಇನ್ನು ನೈಸಿಪ್ ಅಂದ ದೆತ್ತಂಡ್ರೆ ಬಲ್ಲಿ ಪಂಟೇರ ಅಂದೆ ನೈಸ್ ಅವು ಆಂಡ ಒಂಜಿ ನೈಸಿಪ್ ದೆತ್ತನವ್ರು ಅಪ್ಪಕ್ಕೆ ನಮಕ್ ಬೇನೆ ಕಮ್ಮಿ ಅಪ್ಪು ನೆಂಚವು ಡಾಕ್ಟರ್ ಯಾನ್ ಸರಿ ಇಲ್ಲ ಯಾರನ್ನ ಮಗಳಿಗೆ ತೋರಾವೋಡಿಗೆ ಅವೇಕು ಬಲ್ಲಿ ಅರಿಸಿದಾಗು ತೋರಾವಡ ಮರ್ದುಂಡು ಸುರುಟು ತರಬೇನೆ ಮರ್ದು ಬಲ್ಲೆ ಫಸ್ಟ್ ಇರಿಗೆ ಬನ್ಪ ಅಂದು ಮಾರ ಫಸ್ಟ್ ತರಬೇನೆ ಬಲ್ಲೆ ಮಾರ ತರಬೇಡು ಸಯ್ಯೊಂದಿಲ್ಲ ಡಾಕ್ಟರ್ ಬೊಕ್ಕನಿಕ್ಕಲು ಟ್ಯಾಬ್ಲೆಟ್ ದಾಯ ಕೊರ್ಪಿನಿ ಬೊಕ್ಕದೆತ್ತಂಡ್ರೆ ಬಲ್ಲಿಂದ
ಅಂದು ದಯ ಕೊರ್ಪಿನಿ ಎಂకులు అత కొర్పిని కులే కూడా మన మాత్రం ఎదురొచ్చు ఒక ఎంచిన మనుపుని ఎంకులు అడగి పల్ని ಅಡಿಗೆ ಮೇಲೆ ಚೀಟಿ ಬರೆಯೋದು ಮೆಡಿಕಲ್ಗೆ ಒಂದು ತೋರಿಸ್ಬೋಡವ ಎಂಗ್ಲಿ ಕಾಸ ಓಡಬೇಕು ಅತ್ತೆ ಮೆಡಿಕಲ್ಗೆ ಒಂದು ತೋರಿಸ್ಬೇಡ ಚೀಟಿ ಬರೋದು ಕೊರಲಿರೋದಾನೆ ಪೇಯ್ನ್ ಕಮ್ಮಿ ಆಪುಜಿ ಅವು ಪೇಯ್ನ್ದ ನರ ಬ್ಲಾಕ್ ಮಲ್ಪುಂಡಾತಿ ತಿಗುನಿ ಕಲ್ಲು ಒಂಚಿ ಒಟ್ಟಿಗೆ ಬಿಲ್ ಪಾಡೋದು ಏತ್ ಕಾಸು ಮಲ್ಪರಿ ಪಾಪ ಅಕ್ಷಯ್ಗೆ ಮೊಲ್ಲ ಟಾರ್ಚರ್ ಅಲ್ಲೇ ಕೊಂಚ ಅಡ್ಡೆ ಮಾತ್ರ ಹಿಂಗೆ ನಿದ್ರೆ ಬರ್ಪುಜಿ ಮಾರೆ ಕರ್ಮ ನಿದ್ರೆದೆಲ್ಲ ಒಂಜಿ ಮಾತ್ರೆ ಕೊರ್ಲೆ ಮಾರ್ರೆ ಹಿಂಗೆ ಬರೆಯೋದು ಗ್ರಪ್ಪ ಒಂಜಿ ಬರ್ತ್ ಮಾತ್ರೆ ಬೋಡು ಹಿಂಗೆ ತಲೆಬೇನೆಗ್ಲ ನಿದ್ರೆದೆಲ್ಲ ಅಂಚನ ಬೆಸ್ಟ್ ಮಾತ್ರೆ ಹೋವು ನರ ಬ್ಲಾಕ್ ಮಾಡ್ಬಿಟ್ಟು ಓಕೆ ಬೆಸ್ಟ್ ಮಾತ್ರೆ ಹೋವು ತಲೆಬೇನೆಗೆ ಮೈಗ್ರೇನ್ಗೆ ಜೋರು ತಲೆಬೇನೆ ನನ್ನ ಹಾರ್ಟ್ దగ్గర వచ్చి ఇంక ಕೆಂಪುದ ಹಾರ್ಟ್ దగ్గర ಹೊಡ್చి ఉంటారు చీటు బరేందు లేరు అందు ನೆಟ್ವರ್ಕ್ ಸ್ಲೋ ಅಂಡೆ ನಮ್ಮದ್ರ ಹೊರ ಕಟ್ಟ ಹೊರ ಪೋಂಡು ಎನ್ನಿ ಏನು ಲೈ ಬನ್ನಗ